ಮಕ್ಕಳ ಮಿನದನ ಮಿನದನ ಮರಿಯದ ಮಿನದನ ಕಮ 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 ಕೊಜಂಗ ಪತ್ರೊಡೆ ಕಮ್ಮನ ಟಮಟಮ ಟಮಟಮ ಕದನ ಟಮಟಮ ಪಂಚುನದ ಕಷ್ಟದ ಕೌಜಿದ ಸಮಗಮ. ಕೋರಿದ ಬಗ್ಗೆನೇ ರಿಸರ್ಚ್ ಮಲ್ತೊಂದುಲ್ಲೇರಾರು ಕೋರಿದ ವಿಷಯ ಒಂಜಿ ಪ್ರಶ್ನೆಗೆ ಇಲ್ಲಿ ಓಲಾವು ಪ್ರಶ್ನೆಗೆ ಎಂದೈತೆ ನಾಲು ಪಾವು ಪಣ್ಣಂದಾಂಡ ಒಂಜಿ ಸೇರು ಮೂಜರೆ ಪಾವು ಪಣ್ಣಂದಾಂಡ ತುಳುಟೊಂದು ಶಬ್ದ ಉಂಡೊಂದು ಬಹುಶಃ ತುಳುನಾಡದ ಮಾತ ವಿದ್ವಾಂಸರಿಗೆ ನಿಕಲು ಫೋನ್ ಮಲ್ತು ಕೇಂಡರು ಉತ್ತರ ತಿಕ್ಕಿಜಿಂದು ಗೊತ್ತುಂಡು ಉತ್ತರ ಯಾನ್ಲ ಪನ್ಪುಜು ಬಕ್ಕ ಪನ್ಪೆ ಕೊಡೊಂಜಿ ಎಡಗಂಡಲು ಗೊತ್ತಿತ್ತಂಡ ಉತ್ತರ ಪನೊಲಿ ಗೊತ್ತುಂಡೆ ಗೊತ್ತುಂಡ ಮಲ್ಲೆಜ್ಜಿ ಶಿವ ಸಾನ್ನಿಧ್ಯ ನಮ್ಮ ಊರುಡು ಮಸ್ಸುಂಡು ದಿನಕ್ಕೆ ಮೂಜಿ ಸರ್ತಿ ಬಣ್ಣ ಬದಲು ಮಲ್ಪುನಂಚಿತ್ತಿನ ಶಿವಲಿಂಗ ಉಪ್ಪುನಂಚಿತ್ತಿನ ಕ್ಷೇತ್ರವು ವಾ ದೇವಸ್ಥಾನ ಇಡೇ ಬತ್ತು ಬನೋಡು ಇಡೇ ಬತ್ತದು ಬನೋಡು ದಿನಕ್ಕೂ ಮೂಜಿ ಸರ್ತಿ ಬಣ್ಣ ಬದಲು ಮಲ್ಪುನಂಚಿತ್ತಿನ ಶಿವಲಿಂಗ ನಮ್ಮ ತುಳುನಾಡು ಉಂಡು ಆ ದೇವಸ್ಥಾನವು ಬಾರಿ ಕಾರ್ಣಿಕದ ದೇವಸ್ಥಾನ ವಿಜಯ್ ಶೆಟ್ಟಿ ಕಾಂತಾವರ ಕಾಂತೇಶ್ವರ ದೇವ. ಎಸ್ ಸರಿಯಾಯಿನ ಉತ್ತರ ಕಾಂತಾವರದ ಕಾಂತೇಶ್ವರ ದೇವಸ್ಥಾನ. ವಿಜೇಶ್ ಮೇರೆ ವಿಜೇತರ ತಾಟಿ ವಿಜೇತ್ ಜೋರೈನ ಕೈತಾಟಿ. ಮರಿಯಲದ ಮಿನದನದ ಮುಗಿತಲದ ಲೇಸಿಗೆ ಬಿನ್ನೇರೆ ಗಣ್ಯರಿನ ವೇದಿಕೆಗೆ ಆಹ್ವಾನ ಮಲ್ತೊಂದುಲ್ಲ ಎ ಸದಾನಂದ ಶೆಟ್ಟಿ ಸ್ಥಾಪಕ ಅಧ್ಯಕ್ಷರೇ ಮುರಳೀಧರನ ಅಧ್ಯಕ್ಷರೇ ಗುರ್ಮೆ ಸುರೇಶ್ ಶೆಟ್ಟಿ ಅಂಚನೆ ಬಿನ್ನೇರೆ ಗುರ್ಮೆ ಕನ್ಯಾನ ಸದಾಶಿವ ಶೆಟ್ಟಿ ಬೆಳ್ಳಾರೆ ಜಗನ್ನಾಥ ರೈಕುಲು CS ಬಂಡಾರ್ಲು KK ಶೆಟ್ರು ಅಶೋಕ್ ಚೌಟೇರಿ ಕೆ ಪ್ರಕಾಶ್ ಶೆಟ್ಟಿ ಅಂಚನೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರಿ ನಮ್ಮೊಟ್ಟಿಗೆ ಸೇರ್ಕೊಂಡಿಲ್ಲೇರು ಆ ಪ್ರಕಾಶ್ ಅಣ್ಣೆ ಬತ್ತೇರು ಒಂಜಿ ತಾಟಿ ಬಿಟ್ಟುದು ಪ್ರೀತಿ ಗೌರವದ ಸ್ವಾಗತ ಪ್ರಕಾಶ್ ಅಣ್ಣಗೆ ಬೈಕೊಂಡಿಲ್ಲ ಆಶ್ರಯದ ಸ್ವಾಗತ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರಿ ಸ್ವಾಗತ ನಿಮಗಿದೋ ಬಂಟವೇ ಸ್ವಾಗತ ನಿಮಗಿದೋ ಬಂಟ ವೇದಿಕೆಗೆ ಸ್ವಾಗತ ಸ್ವಾಗತ ನಿಮಗಿದೋ ಸ್ವಾಗತ ಆಶ್ರಯದ ಸ್ವಾಗತ ಬಂಟ ಮಹಾನಾಯಕರು ಉಪಸ್ಥಿತರುಪ್ಪುನಂಚಿನ ದಿವ್ಯ ವೇದಿಕೆ ಒಂಜಿ ತಾಟಿ ಬಟ್ಟದು ಆಸನ ಸ್ವೀಕಾರ ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ನೀರೆಲ್ಡು ನಡಪುನ ಮರಿಯಲದ ಮಿನದನ ಕಾರ್ಯಕ್ರಮಕ್ಕೆ ಬೇತೆ ಬೇತೆ ಬಂಟ್ರ ಸಂಘದ ಗುರ್ಕಾರ್ನಕುಲು ಬೈದೇರು ಅಕೆಲ್ನ ಪ್ರೀತಿಪೂರ್ವಕವಾದ ಎದುಕೊನೊಂದಿಲ್ಲ ರವಿಚಂದ್ರ ಶೆಟ್ಟಿ ಗುರುಪುರ ಬಂಟ್ರ ಸಂಘದ ಸಂತೋಷ್ ಶೆಟ್ಟಿ ರವಿಚಂದ್ರ ಶೆಟ್ಟಿ ಗುರುಪುರ ಬಂಟ್ರ ಸಂಘದ ಸಂತೋಷ್ ಶೆಟ್ಟಿ ರಿಷಾ ಕೆ ಶೆಟ್ಟಿ लक्ष दीपार्चने दिव्य गणपति।
ಅಲ್ ರೈಕುಲು ಗುರು ಕಿರಣ್ ಖ್ಯಾತ ಸಂಗೀತ ನಿರ್ದೇಶಕರು ದಯಮಲ್ತದ ವೇದಿಕೆ ಬರೋಡು. ಮಹಿಳಾ ಅಧ್ಯಕ್ಷೆ ಶ್ರೀಮತಿ ವಿಜಯಲಕ್ಷ್ಮಿ ಬಿ ಶೆಟ್ಟಿ, ಕಾರ್ಯಾಧ್ಯಕ್ಷರು ದೇವಿ ಚರಣ್ ಶೆಟ್ಟಿ ವೇದಿಕೆಡೆ ಉಪಸ್ಥಿತರಿರ್ಬೋದು. ಇಂಟರ್ನ್ಯಾಷನಲ್ ಬಂಟ್ ವೆಲ್ಫೇರ್ ಟ್ರಸ್ಟ್ದ ಮರಿಯಳದ ಮಿನದನ ಇಂಟರ್ನ್ಯಾಷನಲ್ ಬಂಟ್ ವೆಲ್ಫೇರ್ ಟ್ರಸ್ಟ್ದ ಸಾಧಾರಣ 10 ವರ್ಷಗಳು ನಮ್ಮ ಮಸ್ತ್ ಕಾರ್ಯಕ್ರಮ ಮಲ್ತೊಂದು ಬರೋದಿಲ್ಲ. ಅವೆತ್ತು ಒಂಜಿ ಕಾರ್ಯಕ್ರಮ ಮರಿಯಳದ ಮೀನದನ ಬಾರಿ ಪೊರ್ಲುದ ಕಾರ್ಯಕ್ರಮ. ನಿಜವಾದ ಮಾತೇರ್ನಲ್ಲ ಒಂಜಿ ಇತ್ತಿಂದು ಆಟಿಡು ದಿಕ್ಕ ಬಂಡದು ದಯಬಂಡ ಮಾತ ಬಂಟ್ರ ಸಂಘದಕ್ಲೆಲ್ಲ ಆಟಿಡು ಒಂಜಿ ದಿನ ಕಾರ್ಯಕ್ರಮ ದಿಪ್ಪೇರು ಅವಾಗ ಅಕ್ಲೆಗೆ ನೆಕ್ ಮಾತ ಪಾರ್ಟಿಸಿಪೇಷನ್ ಮಲ್ಪರ ಅಪ್ಪುಜಿ ಐಗೆ ಬೋಡದು ಮರಿಯಲದ ದಿನ ಮಂಡ ಆಟಿಗೆ ದುಂಬೆ ಇಂದು ಮರಿಯಲ ಇನ್ನು ಮರಿಯಲಗೂ ಸರಿಯಾದ ಬಾರಿ ಶೋಕದ ಬರ್ಸಲ್ಲ ಬೈದಿತ್ತು ನೆಕದು ಕಾಂಡೆ ಮಧ್ಯಾಹ್ನ ಪುರ ಬಾರಿ ಜೋರದ ಬರ್ಸ ಎಂಗ್ಲು ಕೋರಿದ ಪಂತ ಮಲ್ಪುನಗಲಂಚನೆ ಬಾರಿ ಮಲ್ಲ ಬರ್ಸ ಅಂಚೆದಾಗಿ ಮರಿಯಲದ ಮಿನದನಕ್ಕೆ ಒಂಜಿ ವ್ಯಾಲ್ಯೂ ಐದು ನಿಂದು ಬನ್ನೊಲಿ ಬಾರಿ ಒಂಜಿ ಪೊರ್ಲುದ ಬಂಡ ಎಂಗ್ಲ ಸ್ಥಾಪಕ ಅಧ್ಯಕ್ಷರು ಎ ಸದಾನಂದ ಶೆಟ್ರು ಬಾರಿ ಒಂಜಿ ಮೋಕೆಡು ಮಾತ ಒಂಜಿ ಬಂಟ್ರ ಸಮಾಜದಾಗ್ಲೇನು ಒಟ್ಟಿಗೆ ಸೇರಾದು ಒಂಜಿ ಕಾರ್ಯಕ್ರಮ ಮಲ್ತೊಂದು ಒಪ್ಪಡು ಮಾತೆರೆಗಳ ಒಂಜಿ ಯೂನಿಟಿ ಬರೋಡು ನಮ್ಮ ಉಳೇಡು ಬಂಟ್ರ ಸಮಾಜ ಒಂಜಿ ಒಗ್ಗಟ್ಟು ಉಪ್ಪೋಡು ಐಗೆ ಬೋಡಾದ ಒಂಜಿ ಕಾರ್ಯಕ್ರಮ ಇಂಟರ್ನ್ಯಾಷನಲ್ ಬಂಟ್ ವೆಲ್ಫೇರ್ ಟ್ರಸ್ಟ್ ಮಲ್ತದು ಇಂಜಿನ ಕಾರ್ಯಕ್ರಮಗಳನ್ನು ನಿರಂತರವಾದ ಮಲ್ತೊಂದು ಬರೋದುಂಡು ಮಸ್ತ್ ಜನ ಎಂಗ್ಲ ನೆಟ್ಟು ಸ್ವಯಂ ಸೇವಕರಾದ ಮಸ್ತ್ ಜನ ಕೆಲಸ ಮಾಡ್ತೊಂದಿಲ್ಲ ಮಸ್ತ್ ಸಂಘದ ಮಾತ ಅಧ್ಯಕ್ಷನಕ್ಲು ಐಟಿ ಇತ್ತಿನ ಸದಸ್ಯರನಕ್ಲು ಪುರ ಬಾರಿ ಪೊರ್ಲುಡು ಬತ್ತದ ಮೂಲ ಭಾಗವಹಿಸದು ಬಾರಿ ಗಮ್ಮತ್ ಮಲ್ತೊಂದುಲ್ಲೇರು ಬಾರಿ ಖುಷಿ ಎಂಗ್ಲೆ ಕಾಂಡೆ ಒರ್ಮ ಗಂಟೆಗೆ ಶುರು ಮಾಡೋಣ ನನ್ನ 11 ಗಂಟೆ ಮುಟ್ಟ ಗಮ್ಮತ್ತದ ಗೌಜಿದ ಒನಸ್ಪುರ ಮಲ್ತದು ಮಾತೆರ್ಲ ಒಂಜಾದ ಒಟ್ಟಾದ ಎಂಗ್ಲು ದುಂಬೆ ಬಂತ ಎಂಗ್ಲ ಸದಸ್ಯರೆಲ್ಲ ಇನಿ ಇಲ್ಲಡು ಹೂವೇ ನಮ್ಮನೆದ ತಿಂಡಿ ಚಾ ಮಾತಂಡ ಒನಸ್ ಮಲ್ಪರೆಜ್ಜಿ ಕಾಂಡೆರ್ದು ಬಯ್ಯ ಮುಟ್ಟ ಮುಲ್ಪನೆ ದಯಪಂಡ ಅಗ್ಲನ ಕುಟುಂಬ ಸಮೇತ ಮುಲ್ಪ ಭಾಗವಹಿಸೋಡಾಪುಂಡು ಐಕೆ ಬೋಡದು ಮಾತೆರೆಲ್ಲ ಮೂಲು ಸೇರದು ಒಂಜಿ ಗೌಜಿನ ಮಲ್ಪುಣ ಅಂಚಿತ್ತನೆ ಎಂಗ್ಲ ಒಂಜಿ ಕಾರ್ಯಕ್ರಮ ಪೊರ್ಲು ನಡತೊಂದುಂಡು ಎಂಗ್ಲ ಇನಿ ಕಾರ್ಯಕ್ರಮದ ಇತ್ತ ಸಭಾ ಕಾರ್ಯಕ್ರಮ ಉಂಡು ಅಂಜನೆ ಎಂಗ್ಲ ಸ್ಥಾಪಕ ಅಧ್ಯಕ್ಷರು ಪ್ರತಿ ವರ್ಷಲ ಆ ವರ್ಷಡು ಏರ್ನ ಒಂಜಿ ಮುನ್ನಲಗು ಬರ್ಪೇರಿ ಏರು ಒಂಜಿ ಸಮಾಜಡು ಗುರುತಿಸಿನಂಚಿನಗಳು ಅಕ್ಲೇನು ಎಂಗ್ಲು ಮೂಲ ಎತ್ತಿದು ನಮ್ಮ ಸಮಾಜದ ಜನಕ್ಕಲೇನು ಒಂಜಿ ಗೌರವಿಸಿನಂಚಿನ ಕಾರ್ಯಕ್ರಮ ಉಂಡು ಅಂಜನೆ 4 ಜನಕ್ಕೆ ಇನಿ ತಮ್ಮನ ಬೊಮ್ಮಲ ಮಲ್ಪರುಂಡು ಅಂಚೆ ಬಾರಿ ಒಂಜಿ ಗೌಜಿದ ಕಾರ್ಯಕ್ರಮ ಆಯ್ತಾ ಇನಿ ನಮ್ಮ ಸಮಾರೋಪ ಸಮಾರಂಭ ನೆತ್ತ ಅಧ್ಯಕ್ಷತನನು ಎಂಗ್ಲ ಸ್ಥಾಪಕ ಅಧ್ಯಕ್ಷರು ಎ ಸದಾನಂದ ಶೆಟ್ರು ಅಂಜನೆ ಎಂಗ್ಲ ಅಧ್ಯಕ್ಷರಾಯಿನ ಗುರ್ಮೆ ಸುರೇಶ್ ಶೆಟ್ರು ಮುಗ್ಲು ರಡ್ಜನ್ಲ ಜಂಟಿಯಾದ ಇನ್ನು ಈ ಕಾರ್ಯಕ್ರಮನು ನಡಪದ ಕೊರೊಂದುಲ್ಲೇರು ಅಂಚೆ ಅದು ಎಂಗ್ಲ ಎ ಸದಾನಂದ ಶೆಟ್ರು ಪಂಡ ನಂಗೆ ಮಾತ್ರ ನಮ್ಮ ಬಗ್ಗೆ ಪನೋಡೊಂದಿಜ್ಜಿ ದಯ ಪಂಡ ಅವು ಪಂಡ ನಮ್ಮ ಮಾತೆಲ್ಲ ಗೊತ್ತಿತ್ತೇನೆ ಅಂಚಿತ್ತಿನ ವಿಷಯ ಅಂಚಿತ್ತಿನ ಒಂಜಿ ಎಡ್ಡೆ ಹೃದಯದ ಒಂಜಿ ಧೀಮಂತ ವ್ಯಕ್ತಿ ಕಾಲಿಯಾರು ಧೀಮಂತಾರ ಹೃದಯಲ ಅಂಚನೆ ಬಾರಿ ಎಡ್ಡೆ ಒಂಜಿ ಪ್ರತಿ ಉರಿಯಲ್ನ ಪ್ರೀತಿ ಸೌನಂಚಿತ್ತಿನ ಜನ ಆರೆಗೆ ಯಾನು ಎಂಗ್ಲ ಟ್ರಸ್ಟ್ದ ಎಂಗ್ಲ ಮಾತೆರ್ನ ಪರವಾದಲ ದಿಂಜಿನ ಹೃದಯದ ಆರೆಗೆ ಯಾನು ಸ್ವಾಗತ ಮಲ್ತೊಂದುಲ್ಲೆ ಅಂಜನೆ ಉದ್ಯಮಿಯಾದ ಒಕ್ಕ ರಾಜಕಾರಣಿಯಾದ ಇದು ವಿಧಾನಸಭೆದ ಸದಸ್ಯರಾದ ಬಂಟನ ಸಮಾಜದ ಒಂಜಿ ಗೌಜಿದ ಒಂಜಿ ಗಮ್ಮತ್ತದ ಅಂಜನೆ ಮಲ್ಲ ದಾನಿಲ ಅಂದು ಎಂಗ್ಲನ ಅಧ್ಯಕ್ಷರು ಗುರ್ಮೆ ಸುರೇಶ್ ಶೆಟ್ರು ಆರೆಲ್ಲ ಯಾನು ನಮ್ಮ ಮಾತೆರ್ನಲ ಪರವಾದ ದಿಂಜಿನಿದ ಸ್ವಾಗತ ಮಲ್ತೊಂದುಲ್ಲೆ ಅಂಜನೆ ಕೊಡೋರಿ ಎಂಗ್ಲನ ನಂಗೆ ಮಾತಲ್ಲಿ ಗೊತ್ತಿತ್ತಿಲ್ಲಕ್ಕ ನಮ್ಮ ಸಮಾಜದ ಮಲ್ಲ ಕೊಡುಗೈ ದಾನಿ ಇನಿ ಒಂಜಿ 4-5 ವರ್ಷದಿಂದ ಆರು ಏತು ದಾನ ಮಲ್ದುಪ್ಪಿರಂದ ಅರೆಗೆ ಗೊತ್ತುಪ್ಪಂದು ಪ್ರತಿ ಒಂಜಿ ಸಮಾಜಗಳ ಮಾತ ನಮ್ಮ ಜಾತಿ ಸಮಾಜಗಳ ಪ್ರತಿ ಒರಿಯಗಳ ಒಂಜಿ ಕೊಡುಗದೇನಾದ ಅಕಲ್ನ ಕಷ್ಟಗೂ ಸ್ಪಂದಿಸವನಂಚಿತ್ತಿನ ಮಹಾದಾನಿ ಎಂಗ್ಲ ಕನ್ಯಾನ ಸದಾಶಿವ ಶೆಟ್ರುಲ್ಲೇರು ಆರಿನ ಯಾನು ಮಾತೆರ್ನ ಪರವಾದಲ್ಲ ಆರೆಗೆ ಯಾನು ಸ್ವಾಗತ ಕೊರೊಂದುಲ್ಲ ಅಂಜನೆ ಕುಡೋರಿ ಇನಿ ಕಷ್ಟಡು ಪುನಕ್ಲನ ಕಣ್ಣೀರನ್ನು ಒರೆಸುನಂಚಿನಾರು ಪ್ರತಿ ವರ್ಷಲ ಏತು ಕೋಟಿನ ಮಾತ ಕಷ್ಟಡು ಪುನಕ್ಲೆಗೆ
ಓದರ ಕಷ್ಟೋಡು ಪುನಕ್ಲೆಗೆ ಅಂಗವಿಕಲರಿಗೆ ಆರೋಗ್ಯೋಡು ತೊಂದರೆ ಎತ್ತಿನಕ್ಲೆಗೆ ಸಮಾಜೋಡು ಮಾತ ಖಾಲಿ ಬಂಟ ಸಮಾಜ ಮಾತ ಸಮಾಜೋಡ್ಲ ಕೆಲಸ ಮಲ್ಪಂದು ಉಪ್ಪು ನಂಚಿನಕ್ಲೆಗೆ ಸಹಕಾರ ಮಲ್ಪನಂಚಿನ ಕೆಲಸ ಮಲ್ತಂದು ಉಪ್ಪುನ ವಾರಿ ಮಲ್ಲ ಒಂಜಿ ಕೊಡುಗೈ ದಾನಿ ನಮ್ಮ ಬಂಟ ಸಮಾಜಗೆ ಒಂಜಿ ಪೆರ್ಮೆದ ಪ್ರಕಾಶ್ ಶೆಟ್ಟಿ ಆರೆಲ್ಲ ಮಾತಿನ ಪರವಾದ ಯಾನು ಸ್ವಾಗತ ಮಲ್ತೊಂದುಲ್ಲೆ ಕುಡೋರಿ ನಮ್ಮ ದೇಶ ರಕ್ಷಣೆ ಮಲ್ತೊಂದು ಕ್ಯಾಪ್ಟನ್ ಆದಿತ್ತದೆ ಸಮಾಜ ಸೇವೆ ಮಲ್ತೊಂದು ಅಂಜನೆ ರಾಜಕೀಯಗೂ ಬರ್ತದೆ ಈ ಸರ್ತಿದ ಲೋಕಸಭಾ ಇಲೆಕ್ಷನ್ ಪ್ರಚಂಡ ಮೊಬ್ಬತ್ತೋಡು ಗೆಲ್ತಿದ್ದು ಬರ್ತದೆ ಒಂಜಿ ಯೋಗ್ಯ ಅಭ್ಯರ್ಥಿ ಅದುಲ್ಲೇರಿ ಆರು ಮುರಾನಿ ಏಪ ಗೆಲ್ತಿದ್ದು ಬೈದಾರ ಐದು ಬೊಕ್ಕ ಆರು ಒಂಜೇ ಸಲ ಈ ಸರ್ತಿ ಲೋಕಸಭೆಗೆ ಬೋದು ಮಸ್ತ್ ಮಂತ್ರಿನಗಳೇನು ಪಾತಿರ್ದು ನಮ್ಮ ಊರು ಎಂಜಿನ ಕೆಲಸ ಅವಡು ಅವೇನು ಎನ್ನರ್ ದಾಯ್ನಾಥ್ ಯಾನ್ ಮಲ್ತು ತೋಜವೇ ಪನ್ಪಿನೇನು ಒಂಜಿ ತೋಜದು ಕೊಡ್ತೇರಿ ಬಾರಿ ಎಡ್ಡೆ ಜವನೆ ಬಾರಿ ಪೊರ್ಲುದ ಜವನೆ ಅಂಜನೆ ಬಾರಿ ನಯ ವಿನಯದ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರಿಲ್ಲೇನು ಆರೆಲ್ಲ ಮಾತೇರಿನ ಬರವಾದ ಯಾನ್ ಸ್ವಾಗತ ಮಲ್ತೊಂದಲ್ಲೇ ಅಂಜನೆ ಕೊಡೋರಿ ನಮ್ಮ ಸಂಗೀತ ನಿರ್ದೇಶಕರು ಎಂಗ ಇಂಟರ್ನ್ಯಾಷನಲ್ ಬಂಟು ವೆಲ್ಫೇರ್ ಟ್ರಸ್ಟ್ದ ಸ್ಟಾರ್ಟರ್ ದಿತ್ತೆ ಮುಟ್ಟಲ್ಲ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ಬೆಂಗಳೂರದು ಬರ್ತದೆ ಎಂಗ್ಲು ಒಂಜಿ ಗೌಜಿ ಮಲ್ಪುನಾರು ಅರೆ ತೂನಗನೆ ಒಂಜಿ ಗೌಜಿ ಅರೆ ಇನಿ ನಮ್ಮ ಕರ್ನಾಟಕದ ಒಂಜಿ ಬಾರಿ ಒಂಜಿ ಪೆರ್ಮೆದ ಜನ ಬನ್ನೊಲಿ ಎಂಗ್ಲೆ ಬಾರಿ ಖುಷಿ ಹಾಕೊಂಡು ಗುರುವನ್ನ ಈರೆಲ್ಲ ಏನು ಮಾತೇರಲ್ಲ ಪರವಾದ ದಿಂಜಿನ ಸ್ವಾಗತ ಮಲ್ತೊಂದುಲ್ಲೆ ಅಂಜನೆ ಕುಡಿಯರಿ ಎಂಗ್ಲ ಬಂದು ಜವಣಿ ಬೆಲ್ಲರದ ಜಗನ್ನಾಥ್ ರೈ ಆರು ಬೆಂಗಳೂರು ಎಸ್ ಪಿ ಅದುಲ್ಲೇರು ಎಸ್ ಪಿ ಇನ್ನಿಗ್ಲಿ ಏರ್ಲ ಬೆಂಗಳೂರಿಗೆ ಏನೊಲಿ ಜಗನ್ನಾಥ್ ರೈ ಪಂಡ ಎಂಚ ಅಂದ್ ಆರು ಎ ಸಿ ಬಿ ಪುನ್ನಾಗ ಅತನ ಇನ್ಸ್ಪೆಕ್ಟರ್ ಪುನ್ನಾಗ ಆರು ಒಂಜಿ ಸ್ಟೇಷನ್ ಎಂಚ ಇತ್ತೇರು ಒಂಜಿ ಟೈಮ್ ಮೂಲು ಜಯಂತನ್ ಎತ್ತಿಲೆಕ್ಕ ಸಿಂಗಂ ಬನೋಲಿ ಅಂಜನೆ ಜಯಂತನೇ ಒಂಜಿ ಸದ್ರೂಪಿ ಬನೋಲಿ ಅಂಜಿತ್ತಿನ ಒಂಜಿ ಜವನಿ ಬೆಲ್ಲರ ಜಗನ್ನಾಥ್ ರೈಕುಲು ಬಾರಿ ಒಂಜಿ ನಿಷ್ಠಾವಂತಿ ಒಂಜಿ ನ್ಯಾಯಗೂ ಪಡೆದ ಕೆಲಸ ಮಲ್ಪನ ಅಂಚಿನಾರು ಒಂಜಿ ನ್ಯಾಯವಂತಿ ಅಂತ ಬರಲಿ ಅಂಚಿನ ಜಗನ್ನಾಥ್ ರೈಕುಲು ಆರೆಲ್ಲ ಅಂತ ಇಂಜಿನ ಸ್ವಾಗತ ಮಲ್ತೊಂದುಲ್ಲೆ ಅಂಜನೆ ಕುಡೂರು ಎಂಗ್ಲ ಕೆ ಸೆಟ್ರುಲ್ಲೇರು ಆರು ಮಲ್ಲ ಉದ್ಯಮಿ ಅಂದ್ ಆರು ಇಂಡಸ್ಟ್ರಿಯಲ್ ಕ್ಯಾಂಟೀನ್ ಕಾಂಟ್ರಾಕ್ಟರ್ ಸಾಧಾರಣ ಅಯ್ಯೋ ಅಜಿಪುರದ ಮಿತ್ತು ಇಂಡಸ್ಟ್ರಿಯಲ್ ಕ್ಯಾಂಟೀನ್ ಉಂಡಾರಡ ಅದಕ್ಕೊಂಜಿ ಭಾರತಿ ಬಣ್ಣದ ಒಂಜಿ ಸಮಾಜ ಸೇವಾ ಸಂಘ ಮಲ್ದೇರ ಅವು ನಲ್ಪ ಕಡಿಡ ಸಂಘ ಉಂಡಿಗೆ ಅವು ದಕ್ಷಿಣ ಕನ್ನಡ ಹಾಕೊಂಡು ಆರೆಗೆ ಮುರಾನಿ ಆರ್ಯಭಟ್ಟ ಪ್ರಶಸ್ತಿ ಲದಿಕೊಂಡು ಆರ್ಲ ಎಂಗ್ಲ ಇನ್ನಿತ ಒಂಜಿ ಗೆಸ್ಟ್ ಇಲ್ಲಂದು ಎಂಗ್ಲ ಬಾರಿ ಆತ್ಮೀರ್ಲಂದು ಆರೆಲ್ಲ ಯಾನ್ ಮಾತೆರ್ಲ ಪರವಾದಿಲ್ಲ ಎಂಗ್ಲ ಫಸ್ಟಿದ ಪರವಾದ ಆರೆ ನಾನು ಸ್ವಾಗತ ಮಲ್ತೊಂದಿಲ್ಲ ಅಂಜನೆ ಕೊಡೋರಿ ಎಂಗ್ಲ ಅಶೋಕ್ ಚೌಟೇರ್ಲ ದುಂಬೂರು ದಿಂತೆಲ್ಲ ಫಸ್ಟಿದ ಪ್ರತಿ ಒಂಜಿ ಕಾರ್ಯಕ್ರಮ ಉಪ್ಪುನಾರು ಮಲ್ಲ ಉದ್ಯಮಿ ಆರ ಕ್ಲಾಸಿಕ್ ಕಲ್ಲರ್ ಲ್ಯಾಬ್ ಬಂಡ ಒಂಜಿ ಟೈಮ್ ದಕ್ಷಿಣ ಕನ್ನಡ ಒಂಜಿ ಸಾಧಾರಣ ಕೇರಳ ಮುಟ್ಟ ಬಾರಿ ಫೇಮಸ್ ಇತ್ತೇನೆ ಅಂಜಿತ್ತಿನ ಅಶೋಕ್ ಚೌಟೇರಿ ಆರೆಲ್ಲ ಮಾತೇರಿನ ಪರಬದಲೆ ಯಾನು ಸ್ವಾಗತ ಮಲ್ದೊಂದುಲ್ಲೆ ಬೊಕ್ಕರಿ ಎಂಗ್ಲ ಟ್ರಸ್ಟಿದ ಸದಸ್ಯರು ಟ್ರಸ್ಟಿದ ಪ್ರತಿ ಒಂಜಿ ಕೆಲಸಗಳ ಭಾಗವಹಿಸೊಂದು ಟ್ರಸ್ಟಿದ ಮಿತ್ತು ಭಯಂಕರ ಮೋಕ್ಯಾರೆ ಅಂಚನೆ ಸದಾನಂದ ಶೆಟ್ಟಿ ನಮ್ ಬಾರಿ ಒಟ್ಟಿಗೆ ಉಪ್ಪುನಾರು ಎಂಗ್ಲ ಎಂಜಿನ ಮಾತ ಇನಿ ಮುಲ್ಪ ಗೊಬ್ಬುಲು ನಡಪುಂಡ ಪ್ರತಿ ವರ್ಷ ಎಲ್ಲ ಐನ ಪ್ರಶಸ್ತಿ ನಾರೇ ಕೊರ್ಪಿನಿ ಎಂಗ್ಲ CS ಬಂಡಾರು ಆರೆಗ್ಲ ಯಾನ್ ಮಾತೇರ್ನ ಪರವಾದಲ ಸ್ವಾಗತ ಮಲ್ತೊಂದುಲ್ಲೆ ಅಂಜನೆ ಕೊಡೂರಿ ಮಂಗಲ್ಪಾಡಿ ಶ್ರೀಧರ್ ಶೆಟ್ರ್ ಬಂಡ ಮಂಗಲ್ಪಾಡಿ ಬಂಟ್ರ ಸಂಘದ ಅಧ್ಯಕ್ಷರು 4ನೇ ಸಲದ ಅಧ್ಯಕ್ಷರು ಆರೈ ಯಾಕಡೆ ಬನ್ನಗ ಬಂದ್ಬೇರು ಕೇನು ಜೇರು ಮಾರ ಬುಡಿಯರ್ನೆ ಕೇನು ಜೇರು ಎಂದು ದಾಯಿ ಕೇನು ಜೇರು ಬಂದಾಡ ಬೇರೆ ಅಂಚೆ ಕೆಲಸ ಮಲ್ಪೇರು ಅಲ್ಪ ಬಾರಿ ಕಷ್ಟ ಬರೋದಿಲ್ಲ ಅಲ್ವದಲ್ಲ ಬಾರಿ ಮಲ್ಲ ನಮ್ಮ ಕಾಸದ ಸಮಾಜದಾಗಲು ಬಾರಿ ಕಮ್ಮಿ ಆಂಡ ಆರಡು ಹಠ ಉಂಡು ಒಂಜಿ ಮಲ್ಲ ಸಂಘ ಅಲ್ಪ ಒಂಜಿ ಮಲ್ಪೋಡು ಅಲ್ಪ ಒಂಜಿ ಬಿಲ್ಡಿಂಗ್ ಕಟ್ಟೋಡು ಸಂಘವು ಆ ಬಿಲ್ಡಿಂಗ್ ಕಟ್ಟಿದೆ ಆರು ಎನ್ನಂದ ರಿಟೈರ್ಡ್ ಆಪಣ ಅಂದಾಜುಳ್ಳೆ ರಂಜನ ಶ್ರೀಧರ್ ಶೆಟ್ರುಳ್ಳಿ ಆರ್ಲ ಅಂತ ಇಂಜಿನ ಸ್ವಾಗತ ಮಲ್ತೊಂದುಲ್ಲೆ ಬೊಕ್ಕರಿ ಎಂಗ್ಲ
ಎಂಗ್ಲನೇ ಸದಸ್ಯೆ ನೆತ್ತ ಶೇಜಿದ ಐತ ನೆತ್ತ ಕಾರ್ಯಕ್ರಮ ಏಪಲ ಆರ್ಯ ಮಲ್ಪುನು ಕಂಕನಾಡಿ ವಲಯ ಬಂಟ ಸಂಘದ ಅಧ್ಯಕ್ಷರು ನಾಗೇಶ್ ಶೆಟ್ಟಿ ಆರ್ಯಲ ಅಂಜಿನ ಸ್ವಾಗತ ಮಲ್ತೊಂದುಲ್ಲ ಬೊಕ್ಕರಿ ಎಂಕಲ್ನ ಜಪ್ಪಿನ ಮೆಗುರು ಬಂಟರ ಸಂಘದ ಪಾಪ ಐತ ಬಲ್ಲು ಐತಿದ್ದು ಮಸ್ತಿಲ್ಲ ಕ್ಯಾಚ್ ಅಂಡಾರೆ ಬಾರಿ ಬೇನೇಂದು ಎಂಗ್ಲ ಷಷ್ಠದ ಮಲ್ಲ ಸದಸ್ಯರು ಸತ್ಯಪ್ರಸಾದ್ ಶೆಟ್ಟಿ ಆರ್ಯಲ ಇಂಜಿನ ಸ್ವಾಗತ ಮಲ್ತೊಂದುಲ್ಲ ಅಂಜನೆ ಕುರುಣಿ ರವೀಂದ್ರ ಶೆಟ್ಟಿ ಅಶೋಕ್ ನಗರ ಬಂಟರ ಸಂಘದ ಅಧ್ಯಕ್ಷರಾದ ಅಶೋಕ್ ನಗರದ ಬಂಟರ ಸಂಘನು ಬಾರಿ ಮಿತ್ತಿಗೆ ಕನ ಇದೆ ಬಾರಿ ಒಂಜಿ ಸಮಾಜ ಸೇವಕಿ ಎಡ್ಡೆ ರೀತಿಯ ಕೆಲಸ ಮಲ್ಪುನಾರು ಬಾರಿ ಒಂಜಿ ಬಂಟರ ಸಮಾಜದ ಪೆರ್ಮೆದ ರವೀಂದ್ರ ಶೆಟ್ಟಿ ಯಾರೆಲ್ಲ ಸ್ವಾಗತ ಮಲ್ತಂದುಲ್ಲೆ ಅಂಜನೆ ಎಂಗ್ಲ ವಿಜಯಲಕ್ಷ್ಮಿ ಆರು ಮಹಿಳೆಯರನ್ನು ಪೂರ ಒಗ್ಗೂಡಿಸ ಬಂದು ಒಂಜಿನ ಮಾತ್ರ ಹೃದಯ ಬಂಡ ಆರ್ಯನ್ ತೂತು ಕಲ್ಪೋಡು ಆರ್ಯಕ್ಕೆ ಮಾತೆರ್ಲ ಒಂಜಿ ಆರ್ನ ಒಂಜಿ ಆರ್ಯ ಎಂಗ್ಲ ತೂನಗನೆ ಒಂಜಿ ಅಪ್ಪೆಂತು ಇಲ್ಲಕ್ಕ ಎಂಗ್ಲ ಒಂಜಿ ಇಲ್ಲದ ಒಂಜಿ ಸದಸ್ಯರೆಂತು ಇಲ್ಲಕ್ಕ ಅಂಚಿನ ಒಂಜಿ ಮಾತೃ ಹೃದಯದ ವ್ಯಕ್ತಿತ್ವ ಪುನಃ ವಿಜಯಲಕ್ಷ್ಮಿ ಶೆಟ್ಟಿಲೇರು ಆರ್ಯನ ದಿಂಜಿನ ಹೃದಯ ಸ್ವಾಗತ ಮಲ್ತೊಂದುಲ್ಲೆ ಸುರೇಶ್ ಚೌಟಿ ಅಂಜನೆ ಉಳ್ಳಾಲ ಬಂಟರ ಸಂಘದ ಆರ ಅಧ್ಯಕ್ಷೆ ದೆತ್ತೊಂದು ಬೊಕ್ಕ ಆರು ಬಾರಿ ಪಾತ್ರನು ಕಮ್ಮಿ ಕೆಲಸ ಮಾತ್ರ ಜಾಸ್ತಿ ಯಾರನ್ನ ಸುರೇಶ್ ಚೌಟಿಯರು ಬಾರಿ ಗೌಜಿದ ಜನ ಓ ಖರ್ಚಿಗಳ ರೆಡಿ ಉಳ್ಳೇರು ಯಾರು ಎಡ್ಡೆ ಬಂಟರ ಸಮಾಜ ಗೊಂಜಿ ಆನೆ ವರ್ಲ್ಡ್ ಬಂಡ್ ಕನ್ವೆನ್ಷನ್ ಮೆರವಣಿಗೆ ದೇಟಿ ಬಾರಿ ಖರ್ಚು ಮತ್ತೆ ಫಸ್ಟ್ ಪ್ರೈಸ್ ಹಾಕಿದ್ದಾರೆ ಯಾರು ಸುರೇಶ್ ಚೌಟಿಯರು ಯಾರೆಲ್ಲ ಏನು ಮಾತಿನ ಪರವಾದಲ್ಲ ಸ್ವಾಗತ ಮಲ್ತೊಂದುಲ್ಲೆ ಜನ ಹಿರಿಯಾಕ್ಳುಳ್ಳೇರು ಮಸ್ತ್ ಸಂಘದ ಮಾಜಿ ಅಧ್ಯಕ್ಷನಕ್ಳುಳ್ಳೇರು ಬಂಟ ಸಮಾಜದ ಮಲ್ಲ ಮಲ್ಲ ವ್ಯಕ್ತಿಯಲ್ಲಿ ಮಾತೊಳ್ಳೇರು ಒರಿಯನ್ ಪಂಡವ್ರೆ ಅಂಜೆ ಮಾತೆರೆಗಳ ಅಂಜನೆ ಮೂಲು ಸೇರಿದಿನ ಪತ್ರಕರ್ತರಿಗೆ ಅಂಜನೆ ಎಂಗ್ಲ ಮಾತ ಸದಸ್ಯರಿಗೆ ನೆಕ್ಕೆ ಏರು ಮಾತ ತನು ಮನ ದನಡು ಸಹಾಯ ಮಲ್ದೇರ ಆಗ್ಲಿ ಮಾತೆರೆಗಳ ದಿನ ಹೃದಯದ ಸ್ವಾಗತ ಮಲ್ದಂದು ಏನು ಸ್ವಾಗತ ವಾಸಂತವೆ ಜೈ ಜೈ ಬಂಟ ಸಮಾಜ. ಸುರತ್ಕಲ್ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರು ದೇವಾನಂದ ಶೆಟ್ಟಿ ಮಲ್ತ ವೇದಿಕೆ ಬರುಡು ಬಲೆ ಬಲೆ ಬಂಟ ಕಲೋತ್ಸವ ಪನ್ಪಿನಂಚಿನ ಒಂಜಿ ಕಾರ್ಯಕ್ರಮದ ಮೂಲಕ ಸುರತ್ಕಲ್ ಬಂಟರ ಸಂಘದ ಅಧ್ಯಕ್ಷರಾದ ಪುನಗ ದೇವಾನಂದ ಶೆಟ್ಟಿ ಮಲ್ದಿನ ಸಾಧನೆ ಅವು ಮರಿಯಲದ ಮೆನದಂಚಿನ ಕಾರ್ಯಕ್ರಮಲೆಗೆ ಒಂಜಿ ಸ್ಫೂರ್ತಿ ಕೊಡ್ತಿನಂಚಿನ ಕಾರ್ಯಕ್ರಮ ಆದುಂಡು ದೇವಿ ಚರಣ್ ಶೆಟ್ಟಿ ಸಾಲ್ಪಾಡ್ದೆ ಗೌರವ ಮಲ್ಪೇರು ಮರಿಯಲದ ಮಿನದನ ರಾಜಗೋಪಾಲ್ ರೈಕುಲು ಪಂಡೇರು ಇತ್ಯದ ಬಯ್ಯದ ಕಾರ್ಯಕ್ರಮ ಒಂಜಿ ಸಂತೋಷನ ಪಟ್ಟೊನ್ನ ಕಾರ್ಯಕ್ರಮ ನಮ್ಮ ಮರಿಯಲದ ಮಿನದನದ ಸಬ್ ಟೈಟ್ಲ್ ಪೂರ ಅವೇ ಎತ್ತಿಂಡು ತೆಲಿಕೆ ನಲಿಕೆ ಕುಸಾಲ್ ಕುಸೇಲ್ ಗೌಜಿ ಗಮ್ಮತ್ ಅಂಚನೆ ಕಟ್ಟದ ಕೋರಿದ ವನಸ್ ಸಂತೋಷನ ಪಟ್ಟೊಂಡ ಉರ್ಕರ್ದು ಬರ್ಪುಣಿಗೆ ನಂಗೆ ಬೆತವೇತೆ ಕಾರಣಗೆ ಸಂತೋಷದಾಯಕವಾಯಿನ ಮಸ್ತ್ ವಿಚಾರಲುಂಡು ವೇದಿಕೆಡಿತ್ತಿನ ಗಣ್ಯರಿನ ತೂನಗನೆ ನಾವು ನಂಗೆ ಗೊತ್ತಾಪುಂಡು ಒಂಜಿ ಗೌರವ ಅಭಿನಂದನೆ ಒಂಜಿ ಅಭಿನಂದನೆ ಬೊಕ್ಕ ಗೌರವ ಪುರಸ್ಕಾರ 4 ಸಾಧಕರಿಗೆ 4 ವಿಭಾಗದ ಈ ಗೌರವ ಸಮರ್ಪಣೆದ ಕಾರ್ಯಕ್ರಮ ಕನ್ಯಾನ ಸದಾಶಿವ ಶೆಟ್ಟಿ ಮಹಾದಾನಿಲು ಪಡೆದ ನಂಗೆ ಮಾತೆರೆಗಳ ಗೊತ್ತುಂಡು ಅರ್ನ ದಾನ 1000 ಡತ್ತು ಲಕ್ಷ ಡತ್ತು ಕೋಟಿಡು ಇನ್ನು ವಾಟ್ಸಪ್ಡು ನಮ್ಮ ಮಾತ ಸಂಭ್ರಮ ಪಡೆಪ ತೂಪ ಮಧೂರು ದೇವಸ್ಥಾನದ ಮಹಾದ್ವಾರ ನಿರ್ಮಾಣದ ಸೇವಾಕರ್ತೇರು ಅಲ್ತ ಜೀರ್ಣೋದ್ಧಾರ ಸಮಿತಿ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಪ್ರಧಾನರಲ್ಲ ಅದು ಪುನಃ ಕನ್ಯಾನ ಸದಾಶಿವ ಶೆಟ್ಟಿ ಬಂದಿದೆ ಅವೇ ನಂಗೆ ತೂನಗನೆ ನಮ್ಮ ಸಮಾಜದ ಒಂಜಿ ವ್ಯಕ್ತಿ ಇಂಚ ಒಂಜಿ ಮಹಾದಾನಿಯಾದ ಮೂಡ್ದು ಬಂದಾಗ ನಂಗೆ ಸಂತೋಷ ಆಪುಂಡು ಆ ಸಂತೋಷನ ಪಟೊಂಡ್ರೆ ಅರೆಗೊಂಜಿ ಸನ್ಮಾನ ಮಲ್ಪುನ ಪುಡ್ತು ಅಂಚನೆ ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟಿ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಗೌರವ ಡಾಕ್ಟರೇಟ್ ಪಡೆಯಿನಂಚಿನ ಸುಸಂದರ್ಭಡ್ ಅರೇನೆ ಒಂಜಿ ಗೌರವ ಅಭಿನಂದನೆ ಮಲ್ಪುನ ಒಂಜಿ ಸಂಭ್ರಮ ಕರಿನ ವರ್ಷ ನಂಗೆ ಡಾಕ್ಟರ್ ಸದಾನಂದ ಶೆಟ್ಟಿ ಪಂಡದು ಕುವೆಂಪು ವಿಶ್ವವಿದ್ಯಾನಿಲಯದ ಗೌರವ ಡಾಕ್ಟರೇಟ್ ಪಡೆಯಿನ ನಮ್ಮ ಸದಾನಂದ ಶೆಟ್ಟಿನ ಅಭಿನಂದನೆ ಮಲ್ಪರಂಕ ಅವಕಾಶ ಎತ್ತೇಂಡು ಈ ವರ್ಷ ಪ್ರಕಾಶ್ ಅಣ್ಣನ ನಮ್ಮ ಅಭಿನಂದನೆ ಮಲ್ತೊಂದುಲ್ಲ ಅಂಚನೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ ಆರೆ MP ಆದ ಸುರುಕ್ ಪಂತಿನ ಪಾತ್ರೆ ಅನ್ನೋ ಒಲ್ಲ ಸನ್ಮಾನದ ತೊಂಜಿಂದು ಅರೆಗಿನಿ ಸನ್ಮಾನತ್ ಅಭಿನಂದನೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ಮಂಗಳೂರು ಕಂಬಳ ಆ ಮಂಗಳೂರು ಕಂಬಳ ಅಂತ ಪನ್ನಗ ನಂಗೆ ಪ್ರಕಾಶ್ ಅಣ್ಣನ ನೆನಪಾಪುಂಡು ಚೌಟೇರ್ನೆಲ್ಲ ನೆನಪಾಪುಂಡು
ಅಂಚೆನೆ ಬೆಂಗಳೂರು ಕಂಬಳ ಬನ್ನಗ ಗುರುಕಿರಣ್ರಲ ನೆನಪಾಪುಂಡು, ಪ್ರಕಾಶ್ ಅಣ್ಣನ ನೆನಪಾಪುಂಡು ನಂಗೆ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ ಲೋಕಸಭಾ ಸದಸ್ಯರಾದ ಆಯ್ಕೆಯಾತಿನ ಆ ಸಂತೋಷನ ಪಟ್ಟೊಂದು ಅವರಿಗೆ ಅಭಿನಂದನೆ ಮಲ್ಪುನ ಅಂಚಿನ ಪುಡ್ತು. ಅಂಚೆನೆ ಬೆಳ್ಳಾರೆ ಜಗನ್ನಾಥ ರೈಕುಲು ನಮ್ಮ ಸಮಾಜದ ಒಂಜಿ ವ್ಯಕ್ತಿ, ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಒಂಜಿ ನಿಷ್ಠಾವಂತ ಅಧಿಕಾರಿಯಾದ ತನ್ನ ಕರ್ತವ್ಯನ ನಿರ್ವಹಣೆ ಮಲ್ಪುನಾಗ ಅರೆಗೆ ಒಂಜಿ ಬೆರಿತಾಂಗ ಕೊರ್ಪಿನಂಚಿನ ಗೌರವ ಪುರಸ್ಕಾರ ಕಾರ್ಯಕ್ರಮ ನಡಪುಂಡು. ಈತ ಕಾರ್ಯಕ್ರಮ, ಈ 4 ಕಾರ್ಯಕ್ರಮಲ್ಲ ನಮ್ಮ ಅಧ್ಯಕ್ಷರಾಯಿನ ಇನ್ನಿತ ಕಾರ್ಯಕ್ರಮದ ಸಭಾಧ್ಯಕ್ಷರು ಎ ಸದಾನಂದ ಶೆಟ್ರು ಅವ್ರನ್ನ ಸಭಾಧ್ಯಕ್ಷತೆ ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ಅಧ್ಯಕ್ಷರಾಯಿನ ಕಾಪು ವಿಧಾನಸಭಾ ಕ್ಷೇತ್ರದ ಶಾಸಕರ್ಲ ಆದುಪ್ಪುನ ಅದ್ಭುತ ವಾಗ್ಮಿಲ ಆದುಪ್ಪುನ ಸುರೇಶ್ ಅಣ್ಣೆ ಈ 4 ಜನಕ್ಲೆಗ್ಲ ಅಭಿನಂದನೆದ ಸಬಿದೇಶ ಪಾಡುಡೊಂದು ಪ್ರೀತಿಪೂರ್ವಕವಾದ ವಿನಂತಿ ಮಲ್ತೊಂದಿಲ್ಲ. ಕನ್ಯಾನ ಸದಾಶಿವ ಶೆಟ್ಟರಿಗೆ ಸನ್ಮಾನ. ಕುಳೂರು ಕನ್ಯಾನ ಸದಾಶಿವ ಶೆಟ್ರೆ ಸನ್ಮಾನ ಪೀಠದಡಿ ಬರುಡು. ಸಾಂದರ್ಭಿಕವಾದ ರಡೇ ಪಾತ್ರೆ ಯಾನ್ ಪನ್ಪಿನಿ ಹೇರಂಬ ಇಂಡಸ್ಟ್ರೀಸ್ ಪನ್ಪಿನ ಒಂಜಿ ಸಂಸ್ಥೆನೆ ಕಟ್ಟದು ಬುಲೆಪಾದು ಕಾಸರಗೋಡು ಜಿಲ್ಲೆಡೆ ಹುಟ್ಟುದು, ಕುಡ್ಲಡೆ ವಿದ್ಯಾಭ್ಯಾಸ ಪಡೆದು, ಮೈಸೂರುಡು ಉನ್ನತ ಶಿಕ್ಷಣ ಪಡೆದು, ಐದು ಬೊಕ್ಕ ಪರ ರಾಜ್ಯಡೆ ಅರ್ನ ಉದ್ಯಮನ ವಿಸ್ತಾರ ಮಲ್ದಿನ ಒಂಜಿ ಚರಿತ್ರೆ. ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಟ್ರಸ್ಟ್ದ ಗೌರವಾಧ್ಯಕ್ಷರಾದ, ಮಸ್ತ್ ಸಂಘ ಸಂಸ್ಥೆದ ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷರಾದ, ಧಾರ್ಮಿಕ ಸಾಮಾಜಿಕ ಸೇವಾ ವಲಯಡೆ ಮುಂಚು ನಡುಪುನಾರು, ಅಭಿಮತ ಪಂಪಿನಂಚಿನ ಟಿವಿ ಚಾನೆಲ್ದ ಮಹಾ ಪ್ರವರ್ತಕರಾದ, ಮಾಧ್ಯಮ ಕ್ಷೇತ್ರಡ್ಲ ಉಪ್ಪುನ ಕುಳೂರು ಕನ್ಯಾನ ಸದಾಶಿವ ಶೆಟ್ಟರಿಗೆ ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ಸನ್ಮಾನ. ಮುರಳಿ ಎ ಸದಾನಂದ ಶೆಟ್ಟರಿನ ಹಿರಿತ ನಟ, ವೇದಿಕೆದ ಗಣ್ಯರೇ, ಹೇರಂಬ ಅಂದ ಪಂಡ ಗಣಪತಿ ದೇವರು ದೈವ ಭಕ್ತೆಯಾದ, ಸಾಮಾಜಿಕ ಚಿಂತನೆ ಉಪ್ಪುನಾರು, ಸಾಂಸ್ಕೃತಿಕ ಪ್ರೀತಿ ಉಪ್ಪುನಾರು, ಬಡವರ ಮಿತ್ತೆ ಕರುಣೆ ಕನಿಕರ ಉಪ್ಪುನಾರು, ನೇರ ನಡೆ ನುಡಿತ ಕನ್ಯಾನ ಸದಾಶಿವಣ್ಣೆ ಅವರಿಗೆ ಪ್ರೀತಿ ಗೌರವದ ಸನ್ಮಾನ. ಕ್ಯಾಪ್ಟನ್ ಒಂದು ಮಾತಾರಲ್ಲ ತಾಟಿ ಬಟ್ಟುದು ಗೌರವದ ಅಭಿನಂದನೆಯನ್ನು ಕೊರ್ಕ ನನಲಾತ ಸೇವೆ ಮಲ್ಪರೆ ಭಗವಂತಿಯರಿಗೆ ಅನುಗ್ರಹ ಮಲ್ಪಡೆ ಪಡೆದು ನಟೋದು. ಪ್ರಕಾಶ್ ಅಣ್ಣೆ ಗೌರವ ಡಾಕ್ಟರೇಟ್ ಪಡೆಯಿನಾರ್. ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಗೌರವ ಡಾಕ್ಟರೇಟ್ ಪಡೆಯಿನ ಪ್ರಕಾಶ್ ಅಣ್ಣೆ ಅರ್ನ ಪುದರ್ ಕೇವಲ ಉಡುಪಿ, ಕಾಪು, ಪಡುಬಿದ್ರಿ, ಮುಲ್ಕಿ, ಕುಡ್ಲ, ಬೆಂಗಳೂರು ಮಾತ್ರ ರಾಷ್ಟ್ರೀಯ ಮಟ್ಟಡ್ ಅಂತಾರಾಷ್ಟ್ರೀಯ ಮಟ್ಟಡ್ ಮೆನ್ಕೊಂದುಪ್ಪುನ ಒಂಜಿ ಮಲ್ಲ ಸಾಧಕೆ ಪ್ರಕಾಶ್ ಅಣ್ಣೆ. MRG ಗ್ರೂಪದ ಮುಖ್ಯಸ್ಥರು, ಕೊಡುಗೈ ದಾನಿ ಅರ್ನ ಪುಟ್ಟು ಪರ್ಬದ ಸಂದರ್ಭಡ್ 6 ಕೊರ್ಪಿನಂಚಿನ ಆ ಕೊಡುಗೆ ಅವೊಂಜಿ ಮಾದರಿ ಸೇವೆಯಾದ ಒಂಜಿ ಚರಿತ್ರೆನೇ ನಿರ್ಮಾಣ ಮಲ್ದಡ್. ಅಂಚಿನ ಪ್ರಕಾಶ್ ಅಣ್ಣಗೆ ಗೌರವ ಡಾಕ್ಟರೇಟ್ ತಿಕ್ಕಿನ ಅವು ಇಡೀ ಸಮಾಜಕ್ಕೆ ತಿಕ್ಕಿನ ಗೌರವ ಪಂಡಿದ ಎನ್ನೊಂದು ಪ್ರೀತಿ ಗೌರವ ಪೂರ್ವಕವಾದ ಗೌರವ ಅಭಿನಂದನೆಯನ್ನು ಮಲ್ತೊಂದುಲ್ಲ. ಗೋಲ್ಡ್ ಫಿಲ್ಮ್ ಸಿಟಿ, MRG ಗ್ರೂಪ್, ಬಂಜರ,
ಮುಲ್ಕಿ ಸುಂದರಾಮ್ ಶೆಟ್ಟಿನ ನೆಂಪುದ ಸಭಾಂಗಣ ಬೇತೆ ಬೇತೆ ಬಂಟ ಸಂಗಲಿನ ಕಟ್ಟಡ ನಿರ್ಮಾಣಕ್ಕೆ ಪೂರ್ಣ ಸಹಕಾರ ಕೊಡ್ಪಿನ ಕೊಡುಗೆ ಇದ್ದಾನೆ. ಅಭಿನಂದನೆಗಳು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟಿರಿಗೆ ಅಭಿನಂದನೆ ಸನ್ಮಾನತ್ ಬೆಂಗಳೂರು ಲೋಕಸಭಾ ಸದಸ್ಯರಾದ ಆಯ್ಕೆಯಾದಿನ ತಿಳಿಕೆ ಮೌನದ ಜವಣೆ ಕ್ರಿಯಾಶೀಲ ವ್ಯಕ್ತಿತ್ವದ ಶುದ್ಧ ಚಾರಿತ್ರ್ಯದ ರಾಷ್ಟ್ರೀಯ ಚಿಂತನೆದ ಯುವ ನಾಯಕಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟಿರಿಗೆ ತಾಟಿದ ಸನ್ಮಾನ ಅವೇನು ಬುರ್ಚಿ ಬಂದ್ರಜ್ಜರ್ ಗೌಜಿ ಗಮ್ಮತ್ ಪಂಡರನ ಕೂಟ ಪಲ್ಲು ಗೊಪ್ಪು ರಂಗೀತ ಪಂಡರನ ನೋಟ ಪಲ್ಲು ಕುತಲ ಕುಸಲು ಗೊಪ್ಪುದ ಸಾರ ತೆಲಿಕೆ ಪ್ರಕಾಶ್ ಅಣ್ಣೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಮಕ್ಕಳ ಹಿರಿವೇರೇನ ತೂನಗ ಒಂಜಿ ಬಂಟ ಸಮಾಜದ ಒಂಜಿ ನಾಯಕನ ವಾ ನಮ್ನೆಡೆ ಕುಲೆಪಾಯರ ಪ್ರಕಾಶ್ ಅಣ್ಣೆ ಅರ್ನ ಕೊಡುಗೆ ಉಂಡು ಪನ್ಪಿನೆಲ್ಲ ನಮ್ಮ ನೆನಪು ಮಲ್ಪುನ ಕುರ್ತು ಗೌರವ ಪುರಸ್ಕಾರ ಸ್ವೀಕಾರ ಮಲ್ಪರೆ ಬೆಳ್ಳಾರೆ ಜಗನ್ನಾಥ ರೈಕುಲು ಬರುಡು ನಿಷ್ಠಾವಂತ ಅಧಿಕಾರಿಯಾದ ಸೇವೆ ಮಲ್ತೊಂದು ಪುನಃ ಪೆರ್ಮೆದ ಬಂಟೆ ಬೆಳ್ಳಾರೆ ಜಗನ್ನಾಥ ರೈಕಲಿಗೆ ಗೌರವ ಪುರಸ್ಕಾರ ಮುರಳಿ ಮರಿಯಲದ ಮಿನದನದ ಪೊರ್ಲುದ ಲೇಸಿಡೆ ಬೆಳ್ಳಾರೆ ಜಗನ್ನಾಥ ರೈಕಲಿಗೆ ಶಾಲು ಪೊದೆತ್ತದೆ ಪೇಟ ದೀದು ನೆಂಪುದ ಕಾಣಿಕೆ ಕೊಡ್ದು ಗೌರವ ಪುರಸ್ಕಾರ ಮಲ್ತೊಂದುಲ್ಲೇರಿ ಎ ಸದಾನಂದ ಶೆಟ್ಟಿ ಅಶೋಕ್ ಚೌಟಿಯರ್ ವಿಚಾರಣ ಶೆಟ್ಟಿ ದೇವಿಚಾರಣ ಶೆಟ್ಟಿ ಬಲ್ಲೆ ಎದುರು ಬಲ್ಲೆ ಇಂಟರ್ನ್ಯಾಷನಲ್ ಬಂಟ್ಸ್ ವೆಲ್ಫೇರ್ ಟ್ರಸ್ಟ್ ನೆತ್ತ ಮರಿಯಲ್ಲದ ಮಿನದನ ಕಾರ್ಯಕ್ರಮ ಕಾಣಿರಿಂಜಿ ಬಹುಶಃ ಬೇತೆ ಬೇತೆ ಗೊಬ್ಬುಲು ತೆಲಿಕೆ ನಲಿಕೆ ಒಂಜಾತು ಕುಸಲು ಐತನೊಟ್ಟು ಒಂಜಿ 4 ಜನ ಸಾಧಕರಿಗೆ ಅಭಿನಂದನೆ ಮಲ್ಪನ ಸನ್ಮಾನ ಮಲ್ಪಂಜ ಒಂಜಿ ಪೊರ್ದ ಪೊರ್ತು ಎನ್ನುವೆ ಬಂದರೆ ಬಹುಶಃ ತುಳುನಾಡದ ಆಚಾರ ವಿಚಾರ ತುಳುನಾಡದ ಪರಂಪರೆ ತುಳುನಾಡದ ಸಂಸ್ಕೃತಿ ಇಡೀ ಜಗತ್ತಡಿ ವಿಶಿಷ್ಟವನ್ನ ಸಂಸ್ಕೃತಿ ಬಂಡದು ಉಗರ್ತ ಪಾಡಿನ ಅಜ್ಜನ ಸಂಗತಿ ಬಂದರೆ ನಮ್ಮ ಹಿರಿಯರು ಕಾಡು ಕರ್ತದ ನಾಡು ಮಲ್ತೀರು ಕಲ್ಲುತ್ತಿನಲ್ಪ ಪೂಪಾಡಿಯರು ಸಾನತ್ತಿನಲ್ಪ ಕೈ ಮುಗ್ಗಿಯರು ಗುಂಡೆತ್ತಿನಲ್ಪ ಅಡ್ಡಬೂರುಂಡಿಯರು ಇಂಚ ಪ್ರಕೃತಿ ಆರಾಧಕರ ಪಂಪಿನ ಪುಗರ್ತಿ ನಮ್ಮ ಪಡೆಯನ್ನು ಬತ್ತ ಅಂಚನೆ ಇನ್ನಿ ಒಂಜಿ ಪಾತೆರಂಡು ಪರಬೇರೇನು ಬಕ್ಕ ಪರಬೇರು ನಮ್ಮ ಮಾತು ಬೋರೆ ಬಲ್ಲಿಗೆ ಅವೇನು ಬಕ್ಕ ಬಕ್ಕ ನೆನಪು ಮಲ್ಪಂಜಿ ಕೆಲಸನು ಹಿಂಗೆಲ್ಲ ಸಾಧಾರಣ ಹೆಂಗೆ ಗೊತ್ತುಂಡು ವಸ್ತು ಪೊರ್ಮುದು ಭಂಗ ಮುರಿದು ಈ ಸಂಸ್ಥೆಯನ್ನು ಕಡಿದಿರು ಆತ ಮಾತ್ರ ಅದು ಕೋಟ್ಯಾಂತರ ರೂಪಾಯಿ ಆರು ಖರ್ಚಿಲ್ಲ ಮಲ್ದೇರು ಅಂಜನೆ ವರ್ಷದ ವರ್ಷ ಪಂಪೇರದ ಒಂದು ಸಂಘ ಪುಟುಂಡ ಯಾರಂದು ಅವನ್ನು ಕಟ್ಟಡ ಕಾಯಕ ನಿರಂತರವಾದ ಉಂಪುಡಿಗೆ ಸಂಕಲ್ಪ ಶುದ್ಧಿ ಸಾಧನ ವಿಶೇಷ ఒక ಸಾಧಕನ ಸಾಮರ್ಥ್ಯಗಳು ಕೂಡಿದ ಅಲ್ಪ ಯಶಸ್ಸಿನ ಬಗ್ಗೆ ಸಂದೇಹ ಬುರ್ಚಿ ಬಂದ್ವಿ ನಾವು ಋಷಿವಾಣಿಗೆ ಅಂಚಿದ್ದಿನ
ಇನಿ ಸಾಧಾರಣ ಹಿಂಗಲ್ಲ ಹಿರಿಯರು ಹಿಂಗಲ್ಲ ತಮ್ಮಲ್ಲಿ ಲೆಕ್ಕ ದುಮ್ಮತ್ತನೆ ಬಂದ ಈ ಸಂಘಗೂ ಹಿಂಗೆ ಪುಗೆಲ್ ಕೊರ್ನಾಗ ಸಾಮಾನ್ಯ ಅದೇನು ಬಣ್ಣಿ ಯಾನು ಉಪ್ಪುನ್ ಕಾಪುಡು ಸಾಧಾರಣ ಏನಂತ ದೇಗ್ ಮಲ್ಪಾರ್ ಬಣ್ಣಾಗ ಇಜ್ಜಿ ಹಿಂಗೆ ಏನು ಎರೋದ ಲೆಕ್ಕ ಇರು ಬೋರ್ಡ್ ಬಣ್ಣಕ್ಕೆ ಹೆಂಗೆಲ್ಲ ಹೆಂಗೆ ಸ್ವಂತ ತಮ್ಮಲೆಳ್ಳಿ ಹೆಂಗೆ ಇರಲ್ಲ ಇಜ್ಜಿರು ಅಂಜಾದು ಏನು ಬಂದ್ಬಾರ ಆ ಕೆಲಸವನ್ನು ಖಂಡಿತ ಹೆಂಗಲು ಅವನು ತೆರಡು ತುಂಬ ಮಲ್ಪ ಬಂದ್ಬಿನ ಕೆಲಸವನ್ನು ಬಂಡೆ ಅಂಚೆನೆ ಯಾನು ನೆಕ್ತ ಪುಗ್ಗೆಲು ಕೊರ್ನಾಗ ಯಾಂದಾಲ ಶಾಸಕ ಅದು ಇತ್ತಜಿ ಅನ್ನ ನಿಗುಲು ನಿಗಲ್ಲ ಪರಕ್ಕೆ ನಿಗಲ್ಲ ಹಾರೈಕೆ ನಿಗಲ್ಲ ರಾತ್ರಿ ಬಾಗಿಲ ದೇವರಿಗೂ ಏನು ಎಲೆಕ್ಷನ್ ಡಿಕ್ಲೇರ್ ಆದ ನಿಗುಲು ಗೊತ್ತುಂಡು ಏತು ನಿಗುಲು ಆ ಈಗರ್ನೆಸ್ ನಿಗಳ ಇತ್ತು ಬಂದದು ಈ ಒಂಜಿ ಪೊರ್ಲು ಪೊರ್ತುಡು ಇನ್ನು 4 ಜನ ಸಾಧಕರಿಗೆ ಮುಲ್ಪ ಸನ್ಮಾನ ಆತನು ವಿಶೇಷವಾದ ಹೆಂಗಲ್ಲ ಕನ್ಯಾನ ಸದಾಶಿವಣ್ಣೆ ಇಂಚಪ್ಪ ಟೌನ್ ಹಾಲ್ಡ್ ಅರೆಗೆ ಕರಾವಳಿದ ಕರುಣೆ ಬಂಪಿನ ಬಿರುದನ್ನು ಬಹುಶಃ ಯಾನೇ ಇತ್ತೆ ಅಲ್ಪ ಆ ಒಂದಿಟ್ಟು ಬರೀ ಅರ್ಥಪೂರ್ಣ ಆಧಾರ ಕೊಡ್ತೀರು ಪನ್ಪೇರು ಹತ್ತೂರ ದೊರೆತನಕ್ಕಿಂತ ಎತ್ತೂರ ಊಳಿಗೆ ಮೇಲೆ ಬಂಡ್ಲೆಕ್ಕ ಇನಿ ಸದಾಶಿವಣ್ಣೆ ಊರ್ದ ಹೂವೇ ಒಂದು ಎಡ್ಡೆ ಕೆಲಸ ಒಪ್ಪಡು ಅವು ಧಾರ್ಮಿಕ ಒಪ್ಪಡು ಶೈಕ್ಷಣಿಕ ಒಪ್ಪಡು ಸಾಮಾಜಿಕ ಒಪ್ಪಡು ಅಲ್ಪ ಯಾನು ಒಳ್ಳೆ ಬಂಡು ತನ್ನ ಪುಗಿಲ್ ಕೊಟ್ಟು ಒಂಜಿ ಮಲ್ಲ ದಾನಿ ನಮ್ಮ ಸಮಾಜದ ಬಾರಿ ಮಲ್ಲ ಪೆರ್ಮೆ ಅಂಜಾದು ಇನಿ ಅರೆಗೆ ಮುಲ್ಪ ಸನ್ಮಾನ ತೆಗೆದನು ಯಾನು ದೇವರ ಈತೆ ನಟ್ಟುನು ಭಗವಂತ ಯಾರಿಗೂ 100 ವರ್ಷದ ಆಯುಷ್ಯನ ಕೊರುಡು ನನಾತು ಸುಖ ಶಾಂತಿ ನೆಮ್ಮದಿ ಸಮೃದ್ಧಿನ ಅರೆ ಕೊರುಡು ನನಾತು ಸಂಪಾದನೆ ಅರೆ ಕೊರುಡು ಪನ್ಪಿನ ಜನ ಈ ಒಂಜಿ ಹಾರೈಕೆಯನ್ನು ಮಲ್ತೊಂದಲ್ಲೇ ಬುಕವರಿ ಬಂಜಾರ ಪ್ರಕಾಶ್ ಶೆಟ್ರು ಇನ್ನೀ ಕಾಂಡಲೆ ಅರ್ನ ಊರುಡು ಪಡುಬಿದ್ದಿಡು ಎಂಗುಲು ಒಟ್ಟು ಇತ್ತ ಎನ್ನ ಕೈಟೆ ಸನ್ಮಾನ ಮಲ್ಪ ಇರಲ್ಪ ಅರೆಗೂ ಹೋಗಿ ಡಾಕ್ಟರೇಟ್ ಬತ್ತೊಂದು ಕರ್ನಾಟಕ ರಾಜ್ಯೋತ್ಸವ ಅವಾರ್ಡ್ ಬತ್ತೊಂದು 5 ಪಕ್ಕ ಈ ಸರ್ತಿ ಡಾಕ್ಟರೇಟ್ ಬತ್ತನು ಬಹುಶಃ 6 ಊಲ ಈ ಬಿರುದು ನಾನು ಬೋದ್ನಾರತ್ತ ಅರ್ನ ಇಲ್ಲ ಬಾಕಿಲೇ ಪೂರ ಬರ್ಪಿನಿ ಐಕ್ ಬಂದ್ಬೇರತ್ತೆ ಮನುಷ್ಯ ಮಲ್ತಿನಿ ಎಲ್ಲ ಎಡ್ಡೆ ಕೆಲಸಗಳು ಅವು ಯಾಪಣ್ಣ ಒಂಜಿ ಕೊಡಿತ್ತು ನಂಗೆ ತಿರುಗಿ ಬರ್ಪುಣಿಗೆ ಎಂಚ ಒಂದೇನು ಪೂರ ನಮ್ಮ ದುಡ್ಡು ಗುರು ಖಂಡಿತ ಕೇಳ್ದ್ರೆ ಆಪುಜಿ ಆಂಡ ಸಮಾಜ ಒಂದೇನು ಗುರುಸೋಂಡು ನಿಗಲೆ ಒಂಜಿ ಗೊತ್ತುಪಾಡು ಅರೆಗೂ ಎನ್ನ ಸೌಭಾಗ್ಯ ಎಂಕುಲೆ ಪೂರ ಸೇರು ಕಿಂಗ ಮಟ್ಟದ ಒಂಜಿ ಯಾರಿಗೆ 8ನೇ ವರ್ಷದ ಒಂಜಿ ಬರ ಬನಾಗ ಪ್ರಕಾಶ್ ಅನ್ನಿ ಬುರ್ಚಿ ಬಂಡ್ಯಾರ ಏನ್ ಮಂಡೆ ಒಂದು ವ್ಯಕ್ತಿ ಪೂಜೆ ಅತ್ತು ವ್ಯಕ್ತಿತ್ವದ ಪೂಜೆ ದೇವಣ್ಣಗ ನಿಗಲ್ನಂಚಿ 4 ಜನ ಎಂಗುಲು ಗುರುಸಾಣಂದಂಡ ಅವೇನು ತೂದು ಒಂದು ನನಂಜಿ 10 ಜನ ನಮ್ಮ ಸಮಾಜ ಪುಟಿಯರಂದಂಡ 5 ಮಲ್ಲ ಸೌಭಾಗ್ಯ ಉಲ್ ಹತ್ತು ಅಂಚಾದು ಇನಿ ಐಕಾಸರ ಎಂಗುಲು ಮಲ್ ಬಂದಾಗ ಅವು ಫೋನ್ ಒಡಿಮುಂಡ ಫೋನ್ ಬಂದಾಗ 40,000 ಜನ ಸೇರ್ದು ಒಂಜಿ ಮಲ್ಲ ಕಾರ್ಯಕ್ರಮ ನಾ ಭೂತೆ ನಾ ಭವಿಷ್ಯತ್ತಿ ಬಂದು ಒಂಜಿ ವ್ಯಕ್ತಿನ ಪಿರಾವಡು ಅದಕ್ಕ ನಮ್ಮ ಯಡಿಯೂರಪ್ಪ ಚೀಫ್ ಮಿನಿಸ್ಟರ್ ಆಗಿರ್ತಾರೆ 6 ಪಂಡ್ಯರು ಯಾನೇ ಬತ್ತು ಮಲ್ಪೆ ಅಂದದು ಆಂಡ ಮಲ್ದಿನ ಪೊರ್ತೆಂಚಿನ 1 ಕೋಟಿ ಹೆಂಗೆಲ್ಲ ಬೇಜಾರು ಶೇಖಲು ಮರಣಶಯ ಹಿಡಿತಾರೆ 1 ಕೋಟಿ ಮುಲ್ಪ ಕರ್ಫ್ಯೂ ಇತ್ತರು ಪ್ರಕಾಶ್ ಅಣ್ಣ ಏನು ಕೇಂಡೆ ಪ್ರಕಾಶ್ ಅಣ್ಣ ಇಂಚೆ ಒಂದೇನು ಮಲ್ಪಲ್ಲಿ ಆತು 1 ವಾರ 10 ದಿನ ಪಿರಾಪಾಡ್ಗನ ಮಣ್ಣಿ ಏನು ಮಾರ್ಪಂಡ್ಯರು ಏನು ಯಡಿಯೂರಪ್ಪ ಇಲ್ಲಗೆ ಪೋಪೆ ಅಲ್ಲಿ ತೆಂಗೆ ಫೋನ್ ಮಲ್ತಾರೆ ಅಲ್ಪ ಹೋಮ್ ಮಿನಿಸ್ಟ್ರಿ ಇದ್ನಾರು ನಮ್ಮ ಬಸವರಾಜ್ ಬೊಮ್ಮಾಯಿ ಇತ್ತರು ಅರೇನ್ ಲೇಪಡೆಯರು 6 ಪಣ್ಣಿ ಪಾತ್ರ ಒಂಜೆ ಪ್ರಕಾಶ್ ಶೆಟ್ಟರು ಸಂಕಲ್ಪ ಮಲ್ದೇರು ಆ ಊರು ಜನ ಸೇರಿದರು ಏನೇ ಮಾಡು ಇಂದು ಬಂದದ್ದು ಒಂಜಿ IG ಲೆವೆಲ್ದ ಒಂಜಿ ಆಫೀಸರ್ ನೀಡಿ ಡೆಪ್ಯೂಟ್ ಮಲ್ತದ್ದು ಇತ್ತದ ಬಹುಶಃ ಪೊಲೀಸ್ ಕಮಿಷನರ್ ದಯಾನಂದನ್ ಅದ ಡೆಪ್ಯೂಟ್ ಮಲ್ತಿತ್ತೇರು ಅಂಜ ಅರೇನು ಇಡೀ ಡೆಪ್ಯೂಟ್ ಮಲ್ತದ್ದು ಆ ಕಾರ್ಯಕ್ರಮ ನಾ ಭೂತೆ ನಾ ಭವಿಷ್ಯತೆ ಬಂದ್ಬೇಕಂದ ರೀತಿ ಆತನು ಚಲೋ ಆಂಡು ಬಕ್ಕ ಒಂಜಿ ಅಭಿನಂದನಾ ಸಮಾರಂಭ ಏನೇ ನಮ್ಮ ಏರಿಯರು ಬೆಂತೆರ ಮೊದಲು ಬೇತೆ ಬೇತೆ ಬಣ್ಣ ಸಂಘದ ನಮ್ಮ ಹಿರಿಯರ ನಾಯಕನ ವೇದಿಕೆ ಕುಲ್ದೇರು ಆಗಲೇ ಅಭಿನಂದನಾ ಸಮಾರಂಭ ಏನದಾಗ ಮೇರ್ ಬತ್ ಪನ್ಪೇರು ಸುರೇಶಣ್ಣ ಜನಕನ ಋಣ ಹಿಂಗೆ ಮಸ್ತ್ ಆಂಡು ನಿಗುಲ್ಪುರ ರಾತ್ರಿ ಬಗೆಲ್ ಬೆಂದರು ಮಾತೆಲ್ಲ ಕೈ ಬಾಡಿಯರು ಅಂಚಾದು ನೆತ್ತಲೆ ಕೊಡಿ ಅಂತ ಅಲ್ಲ ಮಲ್ಪಡ್ ಬಂದಾಗ 1 ಕೋಟಿ ರೂಪಾಯಿ ಹಿಡಿದು ಸುರುಮಲ್ತಿನ ವರ್ಷಗೊಂಜಿ ಸರಿ ಮಲ್ಪೇರು ಡಿಸೆಂಬರ್ 25ನೇ ತಾರೀಕು ದಾನಿ ನೆರವು ಬರ್ಬಿನ ಕಾರ್ಯಕ್ರಮ ಅಲ್ಪ ಒಂಜಿ ವಿದ್ಯಾರ್ಥಿಗಳಿಗೂ ಬಕ್ಕ ಅಶಕ್ತರಿಗೂ ಬಕ್ಕ ನಮ್ಮ ಆರೋಗ್ಯ ಏರಿಗೆ ಒಂದೊಂದು ಹಾಲೊಂದು ಅಗಲಿಗೆ ಕೊರ್ಬೇಜಿ ಒಂದು ಕಾರ್ಯಕ್ರಮ ಅವು ಇತ್ತೆ 5 ಕೋಟಿ ರೂಪಾಯಿಗೆ ಮೀಚಿ ರೀಚ್ ಆತನು ಅಂಜಾದು ಏನು ಎಕಡೆ ಬನ್ಲೆಕ್ಕ ವ್ಯಕ್ತಿ ಪೂಜೆ ಅತ್ತು ವ್ಯಕ್ತಿತ್ವದ ಪೂಜೆ ನಮ್ಮ ಮಲ್ಪೋಡು ಅಂಜಾದು ನಮ್ಮ ಸೌಭಾಗ್ಯ ಪ್ರಕಾಶ ಲೆಕ್ಕ ತಗೊಂಡು ಈ ಭಾಗದ ಕೀರ್ತಿನ ಮನೆತ್ತರಕ್ಕೆ ಏರಾದು ಇನಿ ಈ ಒಂದು ಸ್ಥಾನಮಾನನಿಗೆ ತಂದೇರು ಅಂಜಿತ್ ನಾನು ಪ್ರಕಾಶನಗಲ ಆ ದೇವರು ಸುಖ ಶಾಂತಿ ನೆಮ್ಮದಿ ಸಮೃದ್ಧಿನ ಕೊರಡು ಶತಂ ಜೀವ ಶರದೋ ವರ್ಧಮಾನ ಬಣ್ಲೆಕ್ಕ 100 ವರ್ಷದ ಆಯುಷ್ಯನ ಭಗವಂತರಿಗೆ ಕೊರಡು ಬಂದಿನ ಪ್ರಾರ್ಥನೆಯನ್ನು ನಿಗನ ಪೂರ್ವ ಪರವಾದಿ ಅನ್ಮಲ್ತೊಂದಲ್ಲೇ ಬೊಕ್ಕೋರಿ ಎನ್ನ ಮೆಗ್ಗೆ ಕ್ಯಾಪ್ಟನ್ ವಿಜೇಶ್ ಚೌಟೆ ಪನ್ಪೇರು ತೇನವಿನ ತೃಣಮಪಿ ನಾ ಚಾಲತಿ ಪಂಡದು ಪಣ್ಣಾಗ
ದೇವೇರು ಮನಸ್ಸು ಮಲ್ತೆರಡು ಊಲ ಅಸಾಧ್ಯತೆಗೆ ಅಂಜನೆ ದೇವೇರನ ಅನುಜ್ಞತ ಅಂತೆ ಒಂಜಿ ಪಜಿರ್ಲ ಬಂದುಜಿಗೆ ಅಂಜೈನಿ ನಮ್ಮ ಕ್ಯಾಪ್ಟನ್ ವಿಜಯ್ ಚೌಟೇರ್ ಇಂಡಿಯನ್ ಇನ್ಸ್ಟಿಟ್ಯೂಟ್ ಆಫ್ ಮ್ಯಾನೇಜ್ಮೆಂಟ್ ಡಿಗ್ರಿಗೆ ತಂದು ಐದು ಪಕ್ಕ 1 ವರ್ಷ ಮೆರಿಟೆಡ್ ಸೇವೆ ಮಾಡಿದ ಕ್ಯಾಪ್ಟನ್ ಆದ ಅಲ್ದ್ರ ಪಕ್ಕ ಊರು ಬತ್ತಿನಾರು ಸಂಘದ ಚಿಂತನೊಟ್ಟಿಗೂ ರಾಷ್ಟ್ರ ಧರ್ಮನು ಆರು ಅವಿನ ದೀಕ್ಷಾದಿಗೆ ತಂದು ಇನಿ ಕಿಂಗ್ಯ ಪ್ರಾಯಡೆ ಆರು ಮದ್ಮೇಲೆ ಆತ್ಜರ್ ಬದುಕು ರಾಷ್ಟ್ರ ಸಮರ್ಪಿತ ಅಂತ ಮನ್ಪೇರು ಅಂಜ ಆ ಒಂಜಿ ಹೊರ್ತುಡು ನಮ್ಮ ನಂಗೆ ಒಂಜಿ ದೇವರೆಡ್ಡೆ ಗಳಿಗೆ ಕೊರಿಯರು ಅರೆಗೆ ಎಂಪಿಟಿಗೇಟ್ ತಿಕೊಂಡು ನಿಗುಲ್ ಪೂರ ಆ ಮರ್ಯಾದೆ ಹೊರ್ತಾರೆ ಹಿಂಗೆ ಬೋಡಿಗೆ ಆವಂತನು ಬೇತೆ ನಮ್ದು ಪರೀಕ್ಷೆ ಆವಂತನು ವಿಮರ್ಶೆ ಆವಂತನು ಅಣ್ಣ ನಿಗುಲ್ ಅರೇನು ಅತ್ಯಂತ ಪೂರ್ವೈನ ಬಹುಮತೋಡು ಗೆಂದಾದರು ಮನುಷ್ಯ ಮಾರಿ ನೇರ ದಿಟ್ಟ ನಿರಂತರ ಅರೆಡ ಕಲ್ಮಶ ಹೆಚ್ಚು 60 ಪಂಡ್ಯರು ಹೆಂಗೆ ಸನ್ಮಾನ ಬುರ್ಚಿ ದೇವನ್ನಾಗ ಮಸ್ತು ಕೋಟಿ ಇದು ಮಣ್ಣ ಹಿಂಗೆ ಟೈಮ್ ಐಟೆ ಬೋಪಣದಾನೆ ಸುರೇಶ್ ಅಣ್ಣ ದೇವನ ಕೆಲವು ಕೋಟಿ ಮಲ್ವ ಏನು ಬುರ್ಚಿ ಬಂದೆ ಸನ್ಮಾನಕ್ಕೆ ಎದುರು ಜರಾರವಲ್ಲ ಅಂಚಾದು ಇಲ್ಲ ಬತ್ತು ಪಂಡ್ಯರು ಅಂಚಾದು ಅರ್ನ ಚಿಂತನೆ ಅವೇನು ಎಲ್ಲ ತಪ್ಪೇನ್ರೆ ಬಲ್ಲಿ ಖಂಡಿತವಾಗಲ್ಲ ಒಂದು ಎಡ್ಡೆಂದಿನವೇ ದೇಪನ್ನಾಗ ನಿಗಲಿ ಗೊತ್ತುಪಾಡು ಒಂದು 14ನೇ ಫಂಕ್ಷನ್ ನನ್ನ ಒಂದು 2 ಕೋಟಿ ಪೋರೆಂಡು ಅಂಜ ಆರೊಂದು MP ಅರ್ನ ವ್ಯಾಪ್ತಿ ನನ್ನಲ್ಲ ಮಲ್ಲ ಏನೋ ಕ್ಷೇತ್ರ ವ್ಯಾಪ್ತಿ ಇದ್ದಿದ್ದು ನಂದ ಅರ್ನ ವ್ಯಾಪ್ತಿ ನನ್ನಲ್ಲ ಮಲ್ಲೆ ಉಂಟು ಅಂಚಾದು ಒಂಗೆಲೆಗೆ ಪ್ರತಿ ಒಂಜಿ ಗಳಿಗೆ ಒಂಜಿ ನಿಮಿಷ ಒಂಜಿ ಗಂಟೆ ಭಾರಿ ಇಂಪಾರ್ಟೆಂಟ್ ಉಪ್ಪುಂಡು ಪೂಜಿನ ನನಗಲು ಅವನೇ ತಪ್ಪು ಬಂದ ದೇಪನ್ನಾಗ ಅವರಿಗೆ ಒಂಜಿ ಫಂಕ್ಷನ್ ಆರ್ಗನೈಸ್ ಮಲ್ಪನಾಗ ಅಗುಲ ಭಾರಿ ಭಂಗ ಬರುದು ವರ್ಷಕ್ಕೆ ಒಂದು ಸರಿ ಮಲ್ಪನಾಗ ಆಗಲ್ಲ ನಿರೀಕ್ಷೆ ಪಡು ಒಂದು ಶಾಸಕ ಬರಡು ಒಂದು MP ಬರಡು ಪಂಡದು ಅಂಚಾದು ಅರೆಗಲ ಕಿಂಗ ಪ್ರಾಯದಾರು ನಾನು ದುಮ್ಮುಗಲ ನಮ್ಮ ಇಡೀ ಕುಡ್ಲದ ಒಂದು ಲೋಕಸಭಾ ಕ್ಷೇತ್ರದ ಒಂದು ಕಾಣಿಕೆ ಅದು ಈ ರಾಷ್ಟ್ರಗೂ ನಮ್ಮ ಪೂರ ನಿಗಲ ಕೊಡುಗೆ ಅದು ಪಡು ಪಂಪಿನ ಪಾತ್ರ ಪನ್ನೊಂದು ಆ ಕಿಂಗ ಪ್ರಾಯದ ಲತ್ತು ಪ್ರಾಯದ ವಿಜಯಶಣ್ಣಗಲ ಆ ದೇವರು ನನಾತ್ ಉನ್ನತ ಸ್ಥಾನ ಕೊರಡು ಆರ್ನ ಸಾಮಾಜಿಕ ಪ್ರತಿಷ್ಠೆ ನನಾತ್ ಮಿತ್ತು ಪೋಡು ಪಂಪಿನ ಪಾತ್ರ ಪನ್ನೊಂದು ದೇವರ ಅರೆಗಲ ಸುಖ ಶಾಂತಿ ನೆಮ್ಮದಿ ಸಮೃದ್ಧಿ ಕೊರಡು ಪಂಪಿನ ಪಾತ್ರನು ಈ ಮೂಲಕ ಮಲ್ತೊಂದಲ್ಲ ಅಂಜನೆ ಎಂಗಲ SP ಜಗನ್ನಾಥ್ ರೈ ಭಾರಿ ಪೆರ್ಮೆ ಹಾಪುಡು ಎಂಗಲ ದುಮ್ಮು ಕಿಂಗು ಪನ್ನಕ್ಕೆ ಎಂಗುಲು ಜಯಂತನ ಬುದರ್ಗೆ ಅಂತ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಒಂದು ಖಡಕ್ ಆಫೀಸರ್ ಪಂಡದು ಅಂಡ ಇದ್ರೆ ಎಂಗಲ ರೈಕುಲು ಪಂಡ್ಯರು ಅನ್ನ ಪರಿಚಯ ಮಲ್ಪನ ಪಂಡ್ಯರು ಅಂಚಿತ್ನೇ ಒಂಜಿ ನಿಷ್ಠಾವಂತ ಒಂಜಿ ಅಧಿಕಾರಿ ಎಂಗಲ ಸಮಾಜವು ನಮ್ಮ ಇಂಜಿನಿಯರ್ ಆತ ಡಾಕ್ಟರ್ ಆತ ಅಜ್ಜಿ ಲಾಯರ್ ಆತ ಪೂರ ಆತ ಲೆಕ್ಚರರ್ಸ್ ಆತ ಪೂರ ಆತ ಅಂಡ ಒಂಜಿ DYSP ಆಪಿನಿ ಒಂಜಿ SP ಆಪಿನಿ ಭಾರಿ ಅಪರೂಪ ನಮ್ಮಿಟ್ಟು ಅಂಚಾದು ನಮ್ಮ ಜೋಕುಲ್ ಮಸ್ತನ ಒಳ್ಳೆರು ನಮ್ಮ ನೆಕ್ಸ್ಟ್ ಟಾರ್ಗೆಟ್ ವಿ ಹ್ಯಾವ್ ಟು ರೂಲ್ ದಿಸ್ ಕಂಟ್ರಿ ವಿ ಹ್ಯಾವ್ ಟು ರೂಲ್ ದಿಸ್ ಸ್ಟೇಟ್ ಅಂಚಾದು ಖಂಡಿತವಾದ್ಲ ಒಂಜಿನ ಒಂಜಿ ಅಧಿಕಾರಲಿತ್ತು ನನ್ನ ಎನ್ನ ಜಗನ್ನದಾಣಿ ಎನ್ನ ಪಾತ್ರ ಎನ್ನೋ ಒಂದು ರಿಕ್ವೆಸ್ಟ್ ಇತ್ತೆ ನಿಗುಲು ಒಂಜಾದು ನಮ್ಮ ಜೋಕುಲು ಸ್ಟೂಡೆಂಟ್ಸ್ ಎಲ್ಲ ಒಂದು ಪ್ರೇರಣೆ ಅವಡು ನಮ್ಮ ಬಂಟ್ ಜೋಕುಲು ಖಂಡಿತವಾದ್ಲ ಒಂದು IAS IPS ಮಲ್ತದ್ದು ಅಥವಾ KS KPS ಮಲ್ತದ್ದು ಬತ್ತಿರಂದ ಇಡೀ ಸಮಾಜ ಹೋಗಲು ಮಲ್ಲ ಆಸ್ತಿ ಆಪೇರು ಅಂಚಾದು ನೀರ್ಲ ಏನೇನೋ ನೀನು ಲೆತ್ತದು ಹಿಂಗೆಲ್ಲ ಪ್ರತಿ ಸರ್ಲ ಒಂದು ಸಮಾಜದ ಒಂದು ಏನು ಸಾಧನೆ ಮಾಡಿದಾರೆ ಆಗನ್ನ ಲೆತ್ತದು ಆಗಲೇ ಪ್ರತಿಷ್ಠೆ ಹೆಚ್ಚು ಮಾಡ್ಲ ಕೆಲಸನು ಈ ಒಂದು ಇಂಟರ್ನ್ಯಾಷನಲ್ ಬಂಟ್ಸ್ ವೆಲ್ಫೇರ್ ಟ್ರಸ್ಟ್ ಹಿಂಗೆಲ್ಲ ಸಾಧಾರಣ ಇಡೀ ತಂಡ ಹೆಂಗೆ ಗೊತ್ತೊಂದು ಸಂಘಟನೆ ಸಂಕಟ ಆ ಸಂಘಟನೆ ಮಲ್ತೆ ಮಾತ್ರ ಅರ್ಥ ಆಪನಿಗೆ ಅಂಚೆ ಇಡೀ ತಂಡ ಮಲ್ತೊಂದು ಅಂಚೆ ಇದೇಗಲ ನನಾತ್ ಕೀರ್ತಿ ಶಾಲೆ ಆವಡು ದೇವರು ನನಾಥನ್ನ ಕೈಪತ್ತಡು ಅಂಜನೆ ಇರ್ನ ಸಂಸಾರಗಳು ಆ ದೇವರು ಎಡ್ಡೆಪ್ಪನ ಮಲ್ಬಿಟ್ಟು ಪಾತ್ರಕ್ಕೆ ಏನೊಂದು ಇರಿಗೇನು ಶುಭ ಹಾರೈಕೆ ಮಲ್ಪೆ ಅಂಜನೆ ಇನಿ ವೇದಿಕೆಡು ಗುರುಕಿರಣ್ ಇಡೀ ಎಂಗಲ ರಾಜ್ಯದ ಹೆಮ್ಮೆ ತಮ್ಮೆಲ್ಲ ಮೆತ್ತು ಯಾರು ಇದೆಲ್ಲ ಪನ್ಪಿನಿಂಡು ಹೆಂಗೆ ರೋಲ್ ಮಾಡೆಲ್ ಇರ್ ಬಂದಾಗ ಎನ್ನ ಮಾಮ ಅನ್ಪಿನ ಒಂದು ಪಾತ್ರನ ವ್ಯಾಪಾರ ಪನ್ನು ಉಪ್ಪಿಯಾರ ಅಂತ ಅಂಚೆ ಎಂಗಲ್ಲ ಇಡೀ ಒಂಜಿ ಕರ್ನಾಟಕದ ಹೆಮ್ಮೆ ಯಾರು ಒಂಜಿ ಬಾಲ್ಯ ಮನಸ್ಸದ ಗುರುಕಿರಣಣ್ಣೆ ಇರೆಗೆ ಒಂಜಿ ಗೊತ್ತುಪಾಡು ಎಂಗಲು ಅರ್ನ ಬರ್ತ್ಡೇ ದಾನಿ ಅರ್ನ ಇಲ್ಲಡುತ್ತೇನು 1:30 ಗಂಟೆ ಮುಟ್ಟ ಎಂಗುಲು ಪುನೀತ್ ರಾಜ್ಕುಮಾರ್ ಪೂರ ಒಟ್ಟಿಗುತ್ತೆ ಎಂಗುಲು ಕಾಂಡೆ 10 ಗಂಟೆಗೆ 1:30 ಗಂಟೆಗೆ ಗುರುಕಿರಣ್ ಬುಲ್ತೊಂದಿರು ಅಣ್ಣ ಅಪ್ಪು ಬಂದಿಲ್ಲ ಹೆಂಗೆ ಅರ್ಥ ಆಜಿ ಇವಾಗ ಪುನೀತ್ ರಾಜ್ಕುಮಾರ್ ಬಂದು ಏನು ಅನ್ಕೊಂಡೆ ಇಜ್ಜಿ ಮೋಸ್ಟ್ಲಿ ಈ ಸಾರ್ ಕೈ ತತ್ತು ಪೈರು ಬಂದು ಪಾತ್ರ ಬಂಡಿ ಅಂದನ ಇಂಜಿತ್ತಿನ ಒಂಜಿ ಆ ಮಲ್ಲ ಕೂಟದೊಟ್ಟಿತ್ತನಲ್ಲ ಆರು ಯಾಪಲ ನೆಲಬುರ್ತಿನ ಮನುಷ್ಯತ್ತು ಹೆಂಗೆ ನೀಕೆಲ್ಲ ನೆನಪುಂಡು ಅಂಜನೆ ಹೆಂಗಲ್ಲ ಡಿಕ್ಸ್ದ ದೇವಣ್ಣೆ ಅಂಜನೆ ಹೆಂಗಲ್ಲ ಅರ್ನ ಚೌಟೇರು ಅರ್ನ ಬಿಲ್ಡಿಂಗ್ ನ್ಯಾನಿಗೆ ಗೊತ್ತು ಹಿಂಗೆ ಅದು ಆ ಕಾಲೋಡಿ ಕೊಂಚ ಬಾಡಿಗೆ ಕೊಡ್ತಿನಾರು ಅರ್ನ ಅರೆಗಲ ಅಂಚನೆ ದೇವರು ಎಡ್ಡೆ ಮಲ್ಪಟ್ಟು ಬಂದು ಪಾತ್ರ ಬಂದಂತು ಅಂಜನೆ ಈಗಲ್ಲ KK ಶೆಟ್ರು ವೇದಿಕೆಯಲ್ಲಿರು ಇಂಜ
ನಮ್ಮ ಬೇತೆ ಬೇತೆ ಬಂಡ್ ಸಂಘದ ಮಲ್ಲ ಶಕ್ತಿ ಪನ್ನಗ ಈಗೆಲ್ಲ ಬೇತೆ ಬೇತೆ ಬಂಡ್ ಸಂಘದ ಅಧ್ಯಕ್ಷರನಗಲು ಪದಾಧಿಕಾರಿಗಳು ದೇವಿ ಅಂಜನೆ ಈಗೆಲ್ಲ ರೈಕುಲು ದೇವಿ ಆ್ಯಕ್ಚುಲಿ ಏನ ಮಿಗ್ಗೆ ಸಮಾನ ಏನೆಲ್ಲ ಬಂಟೆಂಡು ನಮ್ಮ ಒಂಜಿ ಅಪ್ಪೆ ಬಂಜಿರು ಪುಡ್ಜಿ ಇಲ್ಲ ಈಗೆಲ್ಲ ಚಿಂತನೆ ಪೂರ ಒಂಜಿ ನಮನೆ ಉಂಡು ಅಗುಲು ಮೆಗ್ಗೆ ಪಲೆ 4 ಜನ ಎಂಗುಲು ಒಂಜಾತ ಅನ್ಯೋನ್ಯತೆ ಉಲ್ಲ ಪನ್ಮೇನ ಪಾತ್ರ ಬಂದಿಲ್ಲ ಅಂಜನೆ ಅಕ್ಕ ದೂರಡು ಕುಲ್ದೇರು ಮರಣಿ ಅಣ್ಣೆ ಒಂದು ಪೈನಲ್ಲಿ ಏನಾದ್ರು ಬಾರಿ ಪೊತ್ತಿಗಿದೆ ಜಯಲಕ್ಷ್ಮಿ ಅಕ್ಕ ಅಂಜನೆ ಪೂರ ಸೇರಿದಿನ ಬಂದುಲು ನಮ್ಮ ವರ್ಷದೋಷಲ ಏನು ಜಾಸ್ತಿ ಪಾತ್ರ ಪೋಪುಜಿ ವರ್ಷದೋಷಲ ಇಂಚನೆ ಕಾರ್ಯಕ್ರಮ ನಡೆದು ಪಡು ನಮ್ಮ ಸಂಬಂಧಲು ಗಟ್ಟಿ ಔಟ್ ಪಂಪಿನ ಪಾತ್ರಕ್ಕೆ ಅನ್ನೊಂದು ಇತ್ತೇನೆ ಕೋರದ ಕಟ್ಟ ಆತಂದು ಬಹುಶಃ ಕೋರಿ ಬೇಯೊಂದುಂಡು ಬೇತೆ ಬೇತೆ ವ್ಯವಸ್ಥೆ ಆವೊಂದುಂಡು ಅಂಚಾದು ಖಂಡಿತವಲ್ಲ ಏನು ಜಾಸ್ತಿ ಪಾತ್ರ ಪೋಣದಂಡ ಆ ಪಾತ್ರ ನಿಗಲಿ ಅಪತ್ಯವು ಪಂಪಿನ ಪಾತ್ರಕ್ಕೆ ಅನ್ನೊಂದು ಬಕಾರ ಈ ಒಂದು ಪೊರ್ಲು ಪೊರ್ತುಡು ನಿಗಲಿ ಪೂರ ಬೆರಿ ಬಗ್ಗದು ತರ ತಗ್ಗದು ಎನ್ನೆರಡು ಪಾತ್ರ ಬಂದ್ಮೇಲೆ ನಮಸ್ಕಾರ. ಕುಳೂರು ಕನ್ಯಾನ ಸದಾಶಿವ ಶೆಟ್ಟಿರ್ದು 2 ಪಾತ್ರ. ಮಾತಾ ಬಂಟ ಬಾಂಧವರಿಗೆ ನಮ್ಮೆಲ್ಲ ನಮಸ್ಕಾರ. ಶಕ್ತಿ ಇಲ್ಲ, ಆ ದೇವಿ ಶಕ್ತಿ ಇಲ್ಲ. ಯಾನ್ ನಮ್ಮನ ಶಿವದೂತ ಗುಳಿಗೆ ಕಲ್ಲುಟ್ಟಿ ಮಂಜೂರಿಲ್ಲಿ ಸ್ಮರಣೆ ಒಂದೊಂದು 4 ಪಾತ್ರ ನಿಜ ಪಾತ್ರ ರುಚಿ ದಯಬಂಡ ಗಣ್ಯಾತಿ ಗಣ್ಯರು ಘಟಾನುಘಟಿಗಳು ಸ್ಟೇಜಿರುಳ್ಳರು ಅಂಜನೆ ತೀರ್ಥಲ ಉಳ್ಳರು ಎಂಕಿನಿ ಭಾರಿ ಸಂತೋಷ ದಯಬಂಡ ಈತ್ ಮಲ್ಲೊಂಜಿ ಸನ್ಮಾನ ಮಲ್ತಾರೆ ಇಂಟರ್ನ್ಯಾಷನಲ್ ಬಂಡ್ ಸಂಘದ ಪರವಾದ ಇನಿ ಇಂದು 2ನೇ ವರ್ಷದ ಈ ಇಂಟರ್ನ್ಯಾಷನಲ್ ಬಂಡ್ ಸಂಘಡು ಭಾಗವಹಿಸಿನ ಒಂಜಿ ಅವಕಾಶ ಇನಿ ಅವಳ ಸನ್ಮಾನ ಮಲ್ಪೆರಲ್ಲ ಇದ್ದಾರೆ ಸದಾನಂದಣ್ಣ ಇರೆಗೆ ಮಸ್ತ್ ಮಸ್ತ್ ಧನ್ಯವಾದ ಸನ್ಮಾನ ಮಲ್ದಾರೆ ಪೂರ ತಂಡದ ಕಲೆಗೆಲ್ಲ ಏನು ನಮಸ್ಕಾರ. ಇಂಥ ದಿನ ವಿಶೇಷವಾದ ಈ ಮರ್ಯಾದ ಕಾರ್ಯಕ್ರಮದ ಇದ್ದಾರೆ ತುಳುನಾಡದ ಆ ಸಂಸ್ಕೃತಿನ ಮಿತ್ತುವತ್ತುನ ನನದ ಜನಾಂಗವು ಯಂಗ್ಸ್ಟರ್ಸ್ಗೆ ಜವಣರಿಗೆ ಜೋಕ್ಲೆಗೆ ನಮ್ಮ ತುಳುನಾಡದ ಸಂಸ್ಕೃತಿ ಆ ಬಂಟೆರ್ನ ಸಂಸ್ಕೃತಿನ ಆಯ್ನ ತೆರಿಪಾವನಂಚಿನ ಅಕ್ಲೆಗೆ ಆಯ್ತಾ ಒಂಜಿ ಅನುಭವ ಕೊಡ್ಪನಂಚಿನ ಒಂಜಿ ಭಾರಿ ಅಡ್ಡ ಒಂಜಿ ಕಾರ್ಯಕ್ರಮ ಮಲ್ತಾರೆ. ಹಲವಾರು ಬಂಟ ಸಂಘ ಉಂಡು ತೇನು ಬೊಂಬೈಡ್ ಬಂಟ ಸಂಘ ಪೋಪೆ ಏರಿಯಾ ವೈಸ್ ಬಂಟ ಸಂಘ ಉಂಡು ಪೂನಾಡು ಬಂಟ ಸಂಘ ಉಂಡು ಬೆಂಗಳೂರು ಬಂಟ ಸಂಘ ಉಂಡು ಎನ್ನ ಹೆಂಗೆ ನೋಡಿ ಏತು ಬಂಟ ಸಂಘ ಅಂಡ ಅತೆಡ್ಡೆ ದಯಮಾಡಿ ಆತಿ ಕಡೆ ಹೆಂಗೆ ಹೋದವಳು ಸನ್ಮಾನ ಇರಿತ ಇನ್ನ ಈ ಬಂಟ ಸಂಘ ಐದಲೆಡ್ಡೆ ದಯಮಂಡ ಯಾರು ದಾಲ ಡೊನೇಷನ್ಗೆ ಎಂದಿದ್ದಾರೆ ಇನಿ ಮುಟ್ಟ ಅಂಚೆ ಅದು ಸದಾನಂದನ್ನ ಈರ್ನ ಬಂಟ ಸಂಘ எனக்கு ಮಸ್ತ್ ಖುಷಿಯಾണ് ದಯಮಂಡ ದಾಲ ಡೊನೇಷನ್ಲ ಕೊರಡೊಂದಿಜ್ಜಿ ಸನ್ಮಾನದ ಕಡೆ ಬತ್ತದ ಮೂಲು ಭಾರಿ ಖುಷಿಯಾണ് ಯಾನ್ ಬಣ್ಣಗ ಇಡೀ ಬಂಟೇರ್ನ ಸಮಾಜನು ಇತ್ತಂಚೂರು ಆಕ್ಟಿವೇಟ್ ಮಲ್ಪನ ಇನ್ನೊಂಜಿ ಪ್ರೋತ್ಸಾಹ ಕೊಡ್ಪನಂಚಿನ ಒಂಜಿ ಕೆಲಸಗಳು ಎಲ್ಲ ತೊಡಗಿದೆ ಎನ್ನಿದ್ದಾಪನ ಒಂಜಿ ಅಳಿಲು ಸೇವೆ ಬಂಟ ಸಮಾಜವು ದಯಬಂಡ ವಿ ಆರ್ ಆಲ್ ಪ್ರೌಡ್ ಟು ಬಿ ಬಂಟ್ಸ್. ನಾವು ಬಂಟೇರ್ನ ಅನ್ಕೊಂಡು ಒಂಜಿ ಅಭಿಮಾನದ ಸಂಗತಿ ನಮಗೂ ದಯಮಂಡ ಇಡೀ ನಮ್ಮ ತುಳುನಾಡದ ಕ್ಷೇತ್ರಡು ಬಂಟ ಸಮಾಜ ಬಂಡ ಹಿಂದೂ ಸಮಾಜಡು ಒಂಜಿ ಬಲಿಷ್ಠವಾಯಿನ ಮಾತಾ ಫೀಲ್ಡ್ಲ ನೆರವೊಂದಿತ್ತನ ಶಕ್ತಿಶಾಲಿ ಸಮಾಜ ಬಂಡ ಅವು ಬಂಡ್ ಸಮಾಜ ಕೋಡೆನೆ ಇಂಕ್ಲ ಒಂಜಿ ಕಾಸರಗೋಡದ ಬಂಡ್ ಸಮಾಜನು ಅಂದು ಮಲ್ತದ ಒಂಜಿ ಮಲ್ಲೊಂಜಿ ಕಾರ್ಯಕ್ರಮ ಮಲ್ತದೆ ಅವಳ ಇರ್ನ ಕ್ವಾಲಿಟಿ ರೆಸ್ಟೋರೆಂಟೇ ಮಲ್ತದೆ ಬಂಡ್ ಸಮಾಜದ ಒಂಜಿ ಭವನ ಕಟ್ಟೋಡು ಕಾಸರಗೋಡು ಅನ್ಕೊಂಡು ಒಂಜಿ ಉದ್ದೇಶಡು ಎಂಕ್ಲ ಜೈದ ಕೋಡೆ ಭಾರಿ ಎಡ್ಡೆ ಕಾರ್ಯಕ್ರಮ ಆತನೆ ಐಟ್ ಸಂಪೂರ್ಣ ಮಾತೆಲ್ಲ ಸಹಕಾರದೊಟ್ಟಿಗೆ ಕಾಸರಗೋಡು ಒಂಜಿ ಬಂಟರ ಭವನ ಸ್ಥಾಪನೆ ಆಯ್ರ ಉಂಡು ನಿಘಂಟ ಅದ ಅವಂದುಂಡು ಅಂಚ ಹಲವಾರು ನಮ್ಮ ಒಗ್ಗಟ್ಟು ಮಲ್ಪನಂಚಿನ ಕೆಲಸ ಎಣ್ಣೆ ತಾಪನ ಕೆಲಸ ಏನು ಮಲ್ತೊಂದುಲ್ಲೆ ಅವು ಕಾಸರಗೋಡು ಆವಡು ದಕ್ಷಿಣ ಕನ್ನಡ ಜಿಲ್ಲೆ ಆವಡು ಉಡುಪಿ ಆಡು ಎಂಗೆಲ್ಲ ಚಂದ್ರಗಿರಿ ಸುದೇದ ಬತ್ತನ ಇಡೆ ಬೈಂದೂರು ಮುಟ್ಟ ಪೂರಾ ಕ್ಷೇತ್ರದ ಪೂರಾ ಏರಿಯಾಡ್ಲ ನಮ್ಮ ತುಳುನಾಡದ ಸಂಸ್ಕೃತಿ ನಮ್ಮ ಬಂಟ ಸಮಾಜದ ಸಂಸ್ಕೃತಿ ಐನು ಎಡ್ಡೆ ಮಲ್ಪನಂಚಿನ ಬಂಟ ಜನತೆನು ಸಮಾಜನು ಸ್ಟ್ರಾಂಗ್ ಬಲಿಷ್ಠವಾದ ಮಲ್ಪನಂಚಿನ ಒಂಜಿ ಸಾಮೂಹಿಕವಾದ ಒಂಜಿ ರೂಪರೇಷೆ ಕೊರದು ಎಡ್ಡೆ ಮಲ್ಪನಂಚಿನ ಕಾರ್ಯಡು ಒಂಜಿ ಎನ್ನೆದ ಅಪ್ಪನೊಂಜಿ ಇಲ್ಲ ಸಹಕಾರ ಏನು ಮಲ್ತೊಂದುಲ್ಲೆ ಅವು ದಾನ ಧರ್ಮ ಅರ್ಪಂಡೇರು ಸುರೇಶ್ ಅಣ್ಣೆ ಮಂಡ್ಲೆ ಅವು ಕರುಣೆ ಎಂಚಿನ ಬಿರುದು ಕೊಡ್ತಾರಿಗೆ ಎನ್ನೆದ ಅಪ್ಪನಂಚಿನ ಮಲ್ತೊಂದುಲ್ಲೆ ಐಕ್ ಒಂಜಿ ನಮ್ಮ ಮನಸ್ಸು ಮುಕ್ಕೊಂಜಿ ಬಂಡ ಒಂಜಿ ಪಾತ್ರ ಉಂಡು ಇಂಗ್ಲೀಷ್ ಬಿಹೈಂಡ್ ಎವ್ರಿ ಸಕ್ಸಸ್ಫುಲ್ ಮ್ಯಾನ್ ದೆರ್ ಈಸ್ ಎ ವುಮನ್. ಪ್ರತಿ ಮನುಷ್ಯನ ಸಕ್ಸಸ್ದ ಯಶಸ್ವಿದ ಮೆತ್ತು ಪಿರವಡೊಂಜಿ ಒಂಜು ನಿರ್ನ ಧರ್ಮಪತ್ನಿ ಉಳ್ಳೇರಂದು ಅಂಚನೆ
ಪ್ರತಿ ಮಹಾಮಲ್ಲ ದಾನಿನಕಲ್ನ ಪಿರವುಡ್ಲ ವೇ ಪೊಂಜೋಗು ದಾಯಬಂಡ ಮಸ್ತ್ ಜನಕ್ಕೂ ಕೊರೆಯರ ಮನಸ್ಸುಪ್ಪುಡು ಆಂಡ ಇಲ್ಲಕ್ಲು ಕೊರೆಯರ ಬಿಡುಪಿಜಾರು ಕೊಂಜೋಳು ಕೊರೆಯರ ಬಿಡುಪಿಜಾರು ಈಜಿನ ಜೋಕುಲು ಕೊರೆಯರ ಬಿಡುಪಿಜಾರು ಎಂಕಿಲ್ಲ ಎಂಕ ಒಂಜಿ ಸಂಪೂರ್ಣ ಸಹಕಾರ ಉಂಡು. ಸೊ ಬಿಹೈಂಡ್ ದ ಸಕ್ಸಸ್ಫುಲ್ ದಾನಿ ದರ್ ಇಸ್ ಎ ವುಮನ್ ಹೂ ಡಸಂಟ್ ಅಬ್ಜೆಕ್ಟ್. ಕೊಂಜೋದಾಲ ಅಬ್ಜೆಕ್ಷನ್ ಮಲ್ತೊಂದಿಜ್ಜೇರು ಅಕ್ಲೆದಾಲ ಅಂದು ಮಲ್ತೊಂದಿಜ್ಜೇರು ಅಬ್ಜೆಕ್ಷನ್ ಮಲ್ತೆರ್ನ ನಮ್ಮಡ ಈಗ ಉತ್ತರಲ್ಲ ಉಂಡು ದಯಮಾಡಿ ನಮ್ಮ ಪಿತ್ರಾರ್ಜಿತ ಸೊತ್ತುನು ನಮ್ಮದಾಲ ಪಟ್ಟೊಂದಿಜ್ಜ ಯಾನ್ ದಾಲ ಬೊಂಬೈಗೆ ಹೋನಾಗ ಯಾನು ಪನ್ಪೇನ್ ಎಲ್ಲಿ ಕಿಂಚು ದಾಲ ಇಜ್ಜಂದೆ ಬರೀ ಕೈಟ್ ಹೋದು ಅವಳು ನಮ್ಮನೆ ಸಂಪಾದನೆ ಮಲ್ತನ ದುಡ್ಡು ಒಂಜಿ ಅಂಶ ಒಂಜಿ 10% 15% ನಮ್ಮ ಸಮಾಜಕ್ಕೆ ಕೊರೊಂದಿಲ್ಲ. ಐಟ್ ಇಯರ್ಲ ಅಬ್ಜೆಕ್ಷನ್ ಮಲ್ಪಲೆಗೆ ಹಚ್ಚಿ ಮಲ್ತೊಂದಿಲ್ಲ ಇಚ್ಚೇರು ಅಕ್ಲೆ ಸಂಪೂರ್ಣ ಸಾಕಾರ ಮಲ್ತೊಂದಿಲ್ಲೇರು. ಸೊ ಐ ಆಮ್ ಥ್ಯಾಂಕ್ಫುಲ್ ಟು ಮೈ ಫ್ಯಾಮಿಲಿ ಫಾರ್ ಸಪೋರ್ಟಿಂಗ್ ದಿಸ್. ಬೊಕ್ಕ ಬಂಟ ಸಮಾಜ ಖಾಲಿ ಈತೆ ಅನ್ ಬಂದ್ಬಿಟ್ಟು ಉದ್ದ ಭಾಷಣ ಏನು ಮಲ್ಪರ ಬಾಬುಜಿ ಈತೆ ಬಂದ್ಬಿಟ್ಟು ನಮ್ಮ ಒಗ್ಗಟ್ಟಾದ ಉಪ್ಪುಗ ನಮಡ ಹಗ್ಗ ಜಗ್ಗಾಟ ಕೋರದಗಟ್ಟ ಖಾಲಿ ಈತೆ ಮೂಲೆ ಸೀಮಿತ ಆದುಪ್ಪಡು ನಮ್ಮ ಆ್ಯಸ್ ಎ ಬಂಟ ಸಮಾಜ ನಮಕು ಹಗ್ಗ ಜಗ್ಗಾಟ ಬಡ್ಚಿ ನಮಕು ಕೋರಿ ರಡ್ಡು ಪುಂಜೆರ್ ತಾಂಟತ್ತ ಬುರ್ದು ಬಾಳ ಕಟ್ಟದು ತಾಂಟತ್ತ ಬುರ್ದು ಒಂಜಿ ಸೈಪುನ ಬಡ್ಚಿ ಬಂಟ ಸಮಾಜ ಅವು ಕೋರ್ದಾಟ ನಮ್ಮ ಸಂಸ್ಕೃತಿ ಉಪಡು ನಮ್ಮ ಪ್ರಾಕ್ಟಿಕಲ್ ಆದ ಹಗ್ಗ ಜಗ್ಗಾಟಲ ನಮ್ಮಲ ಬಡ್ಚಿ ಆ ಕೋರ್ದಾಗಟ್ಟಲ ಬಡ್ಚಿ ಅವು ಕೋರ್ದಾಗಟ್ಟ ಕಟ್ಟುನ ಪೂಂಜೇರ್ಲೇನು ಪೆರಡೇನು ಕಟ್ಟುಜೇರು ಹೌದಾಯ ಪೆರಡೇನು ಕಟ್ಟುಜೇರು ಪೂಂಜೇರ್ಲೇನು ಕಟ್ಟುವರು ಕಟ್ಟದು ಒಂಜಿ ಸೈಯೋಡು ಅಂಚಿನ ಫೈಟಿಂಗ್ ನಮ್ಮಡ ಬಡ್ಚಿ ಸಾಂಕೇತಿಕವಾದ ನಮ್ಮ ಕೋರ್ಲೆಗೆ ಉಪ್ಪಡು ಹಗ್ಗ ಜಗ್ಗಾಟ ಮೂಲೆ ಉಪ್ಪಡು ನಮ್ಮ ಪ್ರಾಕ್ಟಿಕಲ್ ಆದ ಬಂಡ್ ಸಮಾಜದ ಅಂಚಿನ ಹಗ್ಗ ಜಗ್ಗಾಟ ಬಡ್ಚಿ ನಮ್ಮ ಒಂಚಾದ ಕೋಟನೆ ಗಣ್ಯ ವ್ಯಕ್ತಿಗೆ ಅನ್ಪಂಡೆ ಎಂಚೋಗು ಅಣ್ಣ ನಮ್ಮ ಆಯ್ನಾಥ ಸಮಾಧಾನ ಆಯ್ನಾಥ ನಮ್ಮ ಕೋಆಪರೇಟಿವ್ ಆದ ನಮ್ಮ ಉಪ್ಪಡು ನಮ್ಮ ವೈಯಕ್ತಿಕ ಅಹಂ ಅತ್ತನ ಎನ್ನ ಪೋಸ್ಟ್ ಎನ್ನ ಕುರ್ಸಿ ಅವು ಮುಖ್ಯದ್ದು ಸಮಾಜ ಮುಖ್ಯ ಸಮಾಜಕ್ಕೆ ಪಡೋದು ನಮ್ಮ ಸ್ಯಾಕ್ರಿಫೈಸ್ ಮಲ್ಪಡಾಪುಂಡು ಖಾಲಿ ದಾನ ಒಂಜಿ ದಾನದೊಟ್ಟಿಗೆ ನಮ್ಮ ತ್ಯಾಗ ಭಾವನೆ ನಮకు ಬೋಡು ನಮ್ಮ ವೈಯಕ್ತಿಕವಾಯಿನ ಒಂಜಿ ಮಲ್ಲ ಇನ್ನೂ ನಮ್ಮ ಉಪ್ಪಿರಲಿ ಅಹಂ ಉಪ್ಪಿರವಲ್ಲಿ ಅಂಚಾದ ಇನ್ನು ಎನ್ನ ಒಂದೇ ಸಂದೇಶ ಲೆಟ್ ಅಸ್ ನಾಟ್ ಡೂ ದಿಸ್ ಹಗ್ಗ ಜಗ್ಗಾಟ ಆ್ಯಂಡ್ ಕೊಡದಗಟ್ಟ ಏನು ಪ್ರಾಕ್ಟಿಕಲ್ ಮಲ್ಪಣ ಪಡ್ಚಿ ಮಾತೆಲ್ಲ ಒಗ್ಗಟ್ಟಾದ ಉಪ್ಪುಗ ಅವು ನಮ್ಮ ಮೂಲೆ ಉಪ್ಪಾಡು ಕೋರಿದ ಗಜಪತಿನೇದ ಸೀಮಿತ ಆದ ಉಪ್ಪಾಡು ಮಾತೆಲ್ಲ ಒಟ್ಟಿಗೆ ಆದ ನಮ್ಮ ಇಡೀ ಬಂಟ ಸಮಾಜ ಒಂಜಿ ಆದ ಸಮಾಜನ ಎಡ್ಡೆ ಮಲ್ಪಡು ಬಂಟ ಸಮಾಜ ಎಡ್ಡೆ ಅಂಡ ಅವು ಹಿಂದೂ ಸಮಾಜದ ಮಲ್ಲೊಂಜಿ ಘಟಕ ಅವು ಬಂಟ ಸಮಾಜ. ಈ ಬಂಟ ಸಮಾಜ ಈಸ್ ಸ್ಟ್ರಾಂಗ್, ಹಿಂದೂ ಸಮಾಜ ವಿಲ್ ಬಿ ಸ್ಟ್ರಾಂಗ್. ದ್ಯಾಟ್ ಮಚ್ ಐ ಕ್ಯಾನ್ ಟೆಲ್ ಯು. ಸಮಾಜನ ಎಡ್ಡೆ ಮಲ್ಪಡು ನಮ್ಮೆಟ್ಟು ಎತ್ತೋ ಪಾಪದಾಕ್ಲು ಉಳ್ಳೇರು ಮಸ್ತ್ BPL ಲೆವೆಲ್ದಾಕ್ಲು ಉಳ್ಳೇರು ಅಕ್ಲೆಗೆ ಉಪಕಾರ ಆಪನಂಚಿನ ಕೆಲಸ ನಾವು ಮಲ್ಪಡು ಸಮಾಜಕ್ಕೆ ಎಡ್ಡೆ ಆಪನ ಕೆಲಸ ಮಲ್ಪಡು ಬಂಟ್ರ ಭವನ ಕಟ್ಟಗ ಬಂಟ್ರಿಗೆ ಮಸ್ತ್ ಎಂದು ಮಲ್ಪಗ ಇಂಚಿನ ಕಾರ್ಯಕ್ರಮಗಳೇನು ಇದು ನಮ್ಮ ಈ ಸಂಸ್ಕೃತಿನ ನನದ ವರ್ಪನ ಪೀಳಿಗೆ ನನದ ಯಂಗ್ಸ್ಟರ್ಸ್ಗೆ ಆ ನಮ್ಮ ಸಂಸ್ಕೃತಿನ ಪಾಸ್ ಆನ್ ಮಲ್ತದೆ ಅಕ್ಲೇನ್ಲ ನಮ್ಮ ಬಂಟೇರ್ ನಂಬಿ ಆ ಭಾವನೆ ನಮ್ಮ ಯಂಗ್ಸ್ಟರ್ಸ್ಗೆಲ್ಲ ಬೋಡು ಅಂಚಾದ ಸಮಾಜದ ಫ್ಯೂಚರ್ ಎಲ್ಲ ಗಟ್ಟೆ ಆವಡಂಡ ದುಬೋಡು ಹಲವಾರು ವಿಷಯ ಉಂಡು ಇತ್ತೆ ಪಾತೆರ್ನ ಸಂದರ್ಭತ್ತು ನನೊಂದು ಸರ್ತಿ ಬಂಟ ಸಮಾಜದ ಬಗ್ಗೆ ಸುದೀರ್ಘವಾಯಿನ ಭಾಷಣ ಮುಖಮಂತ್ರೆ ಅಂಚಾದ ಈತ ಪಂಡದೆ ಇನಿ ಪುನಃ ಸದಾನಂದನಗಲ ಇಡೀ ಇಂಟರ್ನ್ಯಾಷನಲ್ ಬಂಡ್ಸ್ ಸಮಾಜ ಸಂಘಗೂ ಧನ್ಯವಾದಗಳು ಎನ್ನ ನಾಲ್ ಪಾತ್ರ ಅಂತಾವೆ. ಜೈ ಬಂಡ್ಸ್ ಆ್ಯಂಡ್ ಲೆಟ್ ಅಸ್ ಬಿ ಪ್ರೌಡ್ ಆಫ್ ಬೀಯಿಂಗ್ ಬಂಡ್ಸ್. ಥ್ಯಾಂಕ್ ಯು ವೆರಿ ಮಚ್. ಸುರತ್ಕಲ್ ಬಂಟರ ಸಂಘದ ಅಧ್ಯಕ್ಷರು ಲೋಕೇಶ್ ಶೆಟ್ರೆ ದಯಮಲ್ತ ವೇದಿಕೆ ಬರೋಡು ಅಂಚನೆ ಗುರುಪುರ ಬಂಟರ ಸಂಘದ ಅಧ್ಯಕ್ಷರು ಸಂತೋಷ್ ಶೆಟ್ರೆ ವೇದಿಕೆ ಬರೋಡು. ಭಾರತ ರಡ್ಡೆಟ್ಟು ವಿಶ್ವ ಬಂಟರ ಸಮ್ಮೇಳನ ಮಲ್ದಿನಿ ಎ ಸದಾನಂದ ಶೆಟ್ರು ಆರು ಬಂಟರ ಯಾನೆ ನಾಡವರ ಮಾತೃ ಸಂಘದ ಅಧ್ಯಕ್ಷರಾದ ಪುನಗ ಆ ಸಮ್ಮೇಳನ ಮಲ್ತದು 21 ಲಕ್ಷ ರೂಪಾಯಿ ಒರಿಪಾದ ಒಂಜಿ ಮಾದರಿ ಸಮ್ಮೇಳನ ನಡಪಾದಿನ ಹಿರಿಯಾರು ಎ ಸದಾನಂದ ಶೆಟ್ರು ಅರ್ನ ಹಿರಿತನದ ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ಕರಿನ ಒಂಜಿ ದಶಕಡ್ದು ಸಮಾಜಮುಖಿ ಚಟುವಟಿಕೆಯಲ್ಲಿ ನಡಪ ಒಂದುಂಡು. ಇನ್ನಿತ ಈ ಲೇಸಡ್ ನಮ್ಮ ವಿಶೇಷ ಗೌರವ ಅಭಿನಂದನೆಯನ್ನು ಸ್ವೀಕಾರ ಮಲ್ದಿನ ಪ್ರಕಾಶಣ್ಣೆ ಇಡೀ ಬಂಟ ಸಮಾಜ ಅರ್ನಂಚಿ ತುವೊಂದುಂಡು ಮಾತೃ ಸಂಘಗೆ ವಾನಮ್ಯದ ಕಾಯಕಲ್ಪನೆ ಪ್ರಕಾಶಣ್ಣೆ ಕುರುವೇರೆ ಪನ್ಪಿನಂಚಿನ ನಿರೀಕ್ಷೆಡ್ ಇಡೀ ಬಂಟ ಸಮಾಜ ಉಂಡು. ಪ್ರಕಾಶಣ್ಣ ಇದನ್ನ ಪಾತ್ರ ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಅಸೋಸಿಯೇಷನ್ನ ಈತ ಈ ಗೌಜಿ ಗಮ್ಮತ್ತದ
ಪುರ್ಲುದ ಕಾರ್ಯಕ್ರಮ ಸಭಾ ಕಾರ್ಯಕ್ರಮದ ಚಾವಡಿ ಕುಳ್ಳಿನಂಚಿನ ನಮ್ಮ ಸಮಾಜದ ಹಿರಿಯರು ಎನ್ನ ಮಾರ್ಗದರ್ಶಕರು ಬನ್ಸ್ ವೆಲ್ಫೇರ್ ಅಸೋಸಿಯೇಷನ್ನ ಸಂಸ್ಥಾಪಕರು ಆಯ್ನಂಚಿನ ಸದಾನಂದ ಶೆಟ್ರೆ, ನಮ್ಮ ಸಮಾಜದ ನನ್ನೊಂದು ಹಿರಿಯರು ಕೊಡುಗೈದಾನಿ ಕನ್ಯಾನ ಸದಾಶಿವ ಶೆಟ್ರೆ, ಕಾಪು ಕ್ಷೇತ್ರದ ಜನಪ್ರಿಯ ನಾಯಕರಾಯಿನ ದುರ್ಮೆ ಸುರೇಶ್ ಶೆಟ್ರೆ, ಯುವ ಬಂಟ ಮುಂದಿನ ಪೀಳಿಗೆಗೆ ನಮ್ಮ ರಾಜಕೀಯ ನಾಯಕರು ನಾಯಕ ಸ್ಥಾನವನ್ನು ಜೀವೊಂದು ಓಲು ಮನುಷ್ಯರ ವಿಷನ್ ಉಂಡು ಅಲ್ಪ ಆ್ಯಕ್ಷನ್ ಕೂಡ ಬೋರ್ಡು ಬಂದ್ಪೇರು ವಿಷನ್ ಆ್ಯಕ್ಷನ್ ರಡ್ಲ ಇತ್ತಿನಂಚಿನ ಎನ್ನ ಸಹೋದರಿ ಬ್ರಿಜೇಶ್ ಟೌಟರೆ ಅಂಚನೆ ವೇದಿಕೆಯಲ್ಲಿ ಕುಲ್ಲಿನಂಚ ಮಾತ್ರ ಗಣ್ಯರೇ ಸುರೇಶನ್ನೇ ಮಾತ್ರ ಪುದರ್ ಪನಂ ಪೋಯರು ಯಾನು ಪನೊಂದಿಜ್ಜಿ ಮಾತ್ರ ಗಣ್ಯರೇ ಸಂಘದ ಮಾತ ಪದಾಧಿಕಾರಿಗಳೇ ಅಂಜನೆ ವೇದಿಕೆದ ಕೀರ್ತಿತ್ತಿನ ದೊಂಪೋಡು ಕುಲ್ಲಿನಂಚಿನ ಮಾತ ನಮ್ಮ ಎನ್ನ ಸಮಾಜ ಬಾಂಧವರೇ ಇಲ್ಲಿ ವೇದಿಕೆ ನಿಗಲ್ ಎದುರು ಕುಳ್ಳದು ಇಂಕ ಸನ್ಮಾನ ಮಲ್ತೇರು ಸನ್ಮಾನ ಭಾರಿ ಖುಷಿಟ್ಟು ಸಂತೋಷೋಡಿ ಅನ್ನು ಸ್ವೀಕಾರ ಮಾಡ್ತಿದೆ. ಈ ಸನ್ಮಾನ ಒಂದು ಎನ್ನ 25ನೇ ವರ್ಷದ ಬದುಕಡು ಯಾನು 2014ನೇ ಇಸವಿಡು ಒಂಜಿ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಬರ್ತದೆ. ಈ 2024 ಎನ್ನೇ ಊರು ಆಯ್ನ ವಿಶ್ವವಿದ್ಯಾಲಯ ಮಂಗಳೂರು ವಿಶ್ವವಿದ್ಯಾಲಯಡು ಇಂಕ ಗೌರವ ಡಾಕ್ಟರೇಟ್ ತಿಕ್ಕನಕ್ಕೆ ನಿಗಲು ಸನ್ಮಾನ ಮಾಡ್ತಾರೆ. ಮಾತೆರನ ಪರವಾಗಿ ಸನ್ಮಾನ ಸ್ವೀಕಾರ ಮಾಡ್ತಾರೆ. ನಿಗಲ ಮಾತೆರನ್ನ ಉಡಲ್ ಜಿಂಜಿನ ಸೊಲ್ಮೇಲೆ ಪರೊಂದು ಈ ಸಂದರ್ಭ ಪರೊಂದಿಲ್ಲ ಬಂದುಲ್ಲ. ನಮ್ಮ ಇಲ್ಲಿ ಬಾರಿ ಪೊರ್ಲುದ ಒಂಜಿ ವಾತಾವರಣ ಬರ್ಸ ಬರೋದುಂಡು ಕಾಣಿಡ್ದು ಶುರುವಾಯಿನ ಬಯ್ಯಮಠ ಇಲ್ಲಿ ಗೌಜಿ ಗಮ್ಮತ್ತದ ಕಾರ್ಯಕ್ರಮ ಆವೊಂದುಂಡು. ಈ ಒಂಜಿ ಪೊರ್ಲುದ ಪ್ರಕೃತಿಯ ಸೌಂದರ್ಯಡು ನಮ್ಮ ಈ ತುಳುನಾಡು ಪುಟುದ ಅಂದು ಪಂಡ್ರೆದಂಗೆ ಹೆಮ್ಮೆ ಒಂದುಂಡು. ಅವಳ ನಮ್ಮ ಮಾತ ಬಂಟೆರು ಯಾನ್ಲೂರಿ ಬಂಟೆ ಪಂಡ್ರೆಗೆ ಹೆಮ್ಮೆ ಒಂದುಂಡು. ನಮ್ಮ ಬಂಟ ಸಮಾಜಡು ಹುಟ್ಟುದು ಇಲ್ಲಿ ಊರುಡು ಬುಲೆತದು ನಮ್ಮ ಜನ್ಮಭೂಮಿ ಹಿಡಿದು ನಮ್ಮ ಕರ್ಮಭೂಮಿಗೆ ನಮ್ಮ ಇಲ್ಲಿ ಎಷ್ಟೋ ಜನ ಪರ ಊರು ಪರದೇಶ ಹೋದು ನಮ್ಮವೇ ಕಾರ್ದ ಮಿತ್ತು ನಮ್ಮವೇ ಆಯ್ನ ಒಂಜಿ ಪ್ರತಿಭೆನ ಸಾರನ್ನು ಬೈದಿ ನಗಲು ನಮ್ಮ ಇಲ್ಲಿ ವಾಕ್ಷೇತ್ರೋಡು ಉಲ್ಲ ಅಂತ ಪಂಪಿಡಿದು ವಾಕ್ಷೇತ್ರೋಡು ಇಜ್ಜಿನ ಪಲ್ಲೆ ತುಕ ಬಾರಿ ಸಾಧ್ಯನೇ ಇಜ್ಜಿ ನಮ್ಮ ಓಲ್ಪೋಣದ ನಮ್ಮೇ ಒಂಜಿ ಗೌರವ ಘನತೆ ಇಡೀ ದೇಶ ವಿದೇಶಡು ನನಗೆ ತಿಕ್ಕೊಂದುಂಡು. ಒಂದು ದಯಗೆ ನಮ್ಮ ಮಣ್ಣದ ಆ ಒಂಜಿ ಮಣ್ಣದ ಗುಣ ಬೊಕ್ಕ ನಮ್ಮ ದೈವ ದೇವರನ್ನ ನಮ್ಮ ಸಾವಿರಾರು ವರ್ಷ ಇತ್ತಿನ ಕಾಣಿಕ ಜಾಗದ ದೈವ ದೇವರನ್ನ ನಮ್ಮ ಅನುಗ್ರಹ ನಮ್ಮ ಪಪ್ಪ ಅಮ್ಮ ನಮ್ಮ ಜನ್ಮ ಕೊಡ್ತಿನ ಪಪ್ಪ ಅಮ್ಮನ ಅಗಲ ಆಶೀರ್ವಾದ ಮುಂಜಾನೆ ನಮ್ಮ ಓಲು ಪೋಣಲ್ಲ ನಮ್ಮ ಸಕ್ಸಸ್ ಆಯ ಬಂದಬೇಕು. ನಮ್ಮ ಎದುರುಡೆ ಕೆಲವು ಉದಾಹರಣೆಗಳು ಇಲ್ಲ ನಮ್ಮ ಇನಿ ಅಂಚಾದಪ್ಪ ನಮ್ಮ ಕರ್ಮಭೂಮಿ ಓಲೆ ಉಪ್ಪಡು ಜನ್ಮಭೂಮಿ ಮದತ್ತು ಜನಮ ಇನ್ನು ಮಾತ ಬಂಟ ಸಂಘಗಳು ದೇಶ ವಿದೇಶ ಓಲು ಉಳ್ಳೇರು ಅಲ್ಪ ಒಂಜಿ ಬಂಟರ ಸಂಘ ಬಂತದ್ದು. ಇಲ್ಲಿ ನಮ್ಮ ಎಂಚಿನ ಬಂಟರಿಗೆ ದಾದ ಬೋಡು ಅಗಲಿ ಆರ್ಥಿಕವಾದ ಹಿಂದುಳಿದವರಿಗೆ ಅಗಲಿ ಪಿರಬುಡ್ತಿನಗಲಿ ದಾದ ಓಡು ಅಗಲಿಗೆ ವಿದ್ಯೆ ಒಪ್ಪಡು ಅಗಲಿ ಆರೋಗ್ಯ ಒಪ್ಪಡು ಅವನೊಂಜಿ ಸಹಾಯ ಮಲ್ಪನ ಕೆಲಸವನ್ನು ನಮ್ಮ ಮಲ್ತೊಂದುಲ್ಲ. ಇಲ್ಲಿ ಅಲ್ಪ ನಮ್ಮ ಬಂಟ ಸಮಾಜ ಸೇರಿದು ಮಲ್ತೊಂದುಲ್ಲ. ಇದು ನಮ್ಮ ಹಿರಿಯರು ಸದಾನಂದ ಶೆಟ್ಟರು ಅರ್ನೊಂಜಿ ಸಂಕಲ್ಪ ಇತ್ತು. ಈ ಒಂಜಿ ಇಂಟರ್ನ್ಯಾಷನಲ್ ಬಂಟ್ಸ್ ವೆಲ್ಫೇರ್ ಅಸೋಸಿಯೇಷನ್ ಅವಾರ್ಡ್ ಪಂಡದು ಇಡೀ ಬಂಟ್ರ ಸಮಾಜ ಅದನ್ನು ಒಪ್ಪುದು ಅದನ್ನು ಅಪ್ಪುದು ಅದಕ್ಕೆ ಇನ್ನು ಆ ಸ್ಥಾನಮಾನ ಕೊಡುದು ಇಂಚ ಪ್ರತಿ ವರ್ಷನೂ ಇಂಚ ಮರೆಯಲದ ಒಂಜಿ ಈ ಒಂಜಿ ಗೌಜಿದ ಗದ್ದಲದ ಒಂಜಿ ಸಮಾರಂಭವನ್ನು ಮಲ್ತೊಂದುಲ್ಲೇರು ಅದಕ್ಕೆ ನನಾತು ಆಯುಷ್ಯ ದೇವರು ಕೋಡು ಪಂಡದು ಮಾತ್ರ ಬೈದಿನಗಲಿ ಮಾತಿರಗಳ ದೇವರನ್ನ ಅನುಗ್ರಹ ಉಪ್ಪಡು ನಿಗಲಿ ಆರೋಗ್ಯ ಆಯುಷ್ಯ ಉಪ್ಪಡು ಪಂಡದು ದೇವರು ಕೋಡು ಪಂಡ ಕೇಂದ್ರ ಎರಡು ಪಾತ್ರ ಮುಗಿಪ. ಜೈ ಹಿಂದ್. ಸಲ್ಮೇಲ್ ಪ್ರಕಾಶ್ ಅಣ್ಣ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರಿ ಹಿಡ್ದು ರಡ್ಡು ಪಾತೆರ ಬಂದುಲೆ ನಮ್ಮ
ಹೊಸ ಸಂಸದೆ ನಮ್ಮ ಸಮಾಜ ಬಾಂಧವೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟಿಯರಿಗೆ ಒಂಜಿ ತಾಟಿ ಪೊಟ್ಟಲೆ. ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ಈ ಒಂದು ವಿಶೇಷವಾದ ಕಾರ್ಯಕ್ರಮ ನಮ್ಮ ಸಮಾಜದ ಬಂಧುಲೇನು ಮಾತಾ ಒಟ್ಟು ಸೇರಿಸಾರಿಗೋಸ್ಕರ ಮರೆಯಲ್ಲದ ಮಿನದನ ಪಂಚಿನ ಈ ವಿಶೇಷ ಕಾರ್ಯಕ್ರಮದ ವೇದಿಕೆ ಇಡುಪುನಂಚಿನ ಆತ್ಮೀಯರು ಹಿರಿಯರಾಯನಂಚಿನ ಸದಾನಂದ ಶೆಟ್ರೆ, ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ಅಧ್ಯಕ್ಷರಾಯನಂಚಿನ ಆತ್ಮೀಯರು ಕಾಪು ಭಾಗದ ಶಾಸಕರಾಯನಂಚಿನ ಗುರುಮೆ ಸುರೇಶ್ ಶೆಟ್ರೆ, ಇನ್ನು ಮಾರ್ಗದರ್ಶಕರು ಹಿತೇಶಿ ಎಂಕ್ ಸದಾ ಒಂದು ಬೆನ್ನೆಲುಬುಲ್ಲಕ ಇತ್ತಿನಂಚಿನ ಡಾಕ್ಟರ್ ಪ್ರಕಾಶ್ ಶೆಟ್ರೆ, ಗುರುವಣ್ಣ ಕನ್ಯಾನ ಸದಾಶಿವ ಶೆಟ್ರೆ, ವೇದಿಕೆ ಇಡುಪುನಂಚಿನ ಮಾತಾ ಪ್ರಮುಖರೇ ರಾಜಗೋಪಾಲ್ ರೈಕುಲೆ, ವೇದಿಕೆದ ದುಮ್ಮುಪ್ಪುನಂಚಿನ ಮಾತಾ ಆತ್ಮೀಯ ಬಂಧುಲೆ. ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಾತೆರ್ಲ ಸೇರ್ದು ಆಯ್ಕೆ ಮಂತದ್ದು ಎನ್ನ ಪಾರ್ಟಿ ಒಂದು ಅವಕಾಶ ಕೊಡ್ತೀನಂಚಿನ ಸಂದರ್ಭ ಒಂದು ಖಂಡಿತವಾದ್ಲೆ ನನ್ನ ಜವಾಬ್ದಾರಿ ಓವೇ ಸನ್ಮಾನದ ತೊಂದರೆ ಆಯ್ತು. ಖಂಡಿತವಾದ್ಲೆ ಸನ್ಮಾನದ ದಾದಾಣ್ಲ ಇತ್ತಂಡ 5 ವರ್ಷ ಕರಿಬೇಕು ಒಂದು ದಾದಾಣ್ಲ ಒಂದು ಎಡ್ಡೆ ಬೇಲೆ ಮಂತಂಡ ಐಕ್ ಸನ್ಮಾನ ತಿಕ್ಕಂಡ ಅವು ಎಂಗ್ಲೇಲ ಖುಷಿ ನಿಕ್ಲೇಲ ಖುಷಿಯಿಂದ ಈ ಸಂದರ್ಭ ಬಂದರೆ ಬಯಸೊಂದಿಲ್ಲ. ಅಂಚಾದ್ರ ಸೇರಿದಿನ ಮಾತ ಬಂಧುಲೆಗ್ಲ ನಾನು ವಿಶೇಷವಾದ ಚುನಾವಣೆ ಕರೆದು ಒಂದು ತಿಂಗಳು ಆತುಪ್ಪನಂಚಿನ ಸಂದರ್ಭ ನಿಕ್ಲಿಕ್ಕೆ ಧನ್ಯವಾದ ಖಂಡಿತವಾದ್ಲ ಪನೋಡು ದಯಪಂಡ ದಕ್ಷಿಣ ಕನ್ನಡ ಜಿಲ್ಲೆ ಧರ್ಮ ಬೊಕ್ಕ ಅಧರ್ಮದ ಮಧ್ಯೆ ಒಂದು ರೀತಿಯ ಚುನಾವಣೆ ನಡೆತಿಲೆಕ್ಕ ಆದಿತ್ತು. ಅಂಚ ಧರ್ಮಗೆ ಈ ನೆಲಟ್ಟು ಏಪಲ ಗೆಲ್ಪು ಒಂದು ಪಂಪನ ವಿಶ್ವಾಸ ಹೆಂಗಿತ್ತು. ಈ ನೆಲ ಸತ್ಯ ನ್ಯಾಯ ಬೊಕ್ಕ ಧರ್ಮದ ನೆಲ. ಅಂಚಾದ್ರ ಮೂಲು ಐಕೆ ಈ ಸರ್ತಿಲ ಗೆಲುವು ಆತಂದು ಒಂಜಿ ಜವನಿಯಾಗ ಅವಕಾಶ ತಿಕ್ಕಿನಂಚಿನ ಸಂದರ್ಭ ಸಮಾಜದ ನಿಖಿಲ್ನ ಇಲ್ಲದವರಿ ಹುಡುಗ ಒಂಜಿ ಜವನ್ಯಾಗ ಸೈನ್ಯಡ್ ಬೇಲೆಮಂತಿನಾಗ ಅವಕಾಶ ತಿಕ್ಕಿನಂಚಿನ ಸಂದರ್ಭ ನಮ್ಮ ಸಮಾಜದ ಮಾತ ಬಂದುಲ್ಲ ಮಲ್ಲ ರೀತಿ ಎಂಕ್ ಬೆಂಬಲ ಕೊಡ್ತೇವೆ, ಪ್ರೀತಿ ಅಭಿಮಾನ ತೋಚ್ಪದೇರು, ಸಹಕಾರನ ಕೊಡ್ತೇವೆ. ಅಂಚಾದ್ರ ಏರ್ ಬೆಂಬಲ ಕೊಡ್ತಿದ್ದಾರೆ ಅಕ್ಲಿಗೆ ಮಾತೆರಗ್ಲೆ ನಾನು ವಿಶೇಷವಾದ ಈ ಸಂದರ್ಭದ ಧನ್ಯವಾದನ ಪಂಡ್ರೆ ಬಯಸೊಂದಿಲ್ಲ. ಆತ್ಮೀಯ ಬಂಧುಲೆ ಯಾನ್ ಪ್ರಕಾಶಣ್ಣಗೆ ಅಭಿನಂದನೆ ಕೊರ್ಪನಂಚಿನ ವೇದಿಕೆ ಉಪನಯನ ಸೌಭಾಗ್ಯ ಈ ಸಂದರ್ಭ ಪಂಡ್ರೆ ಬಯಸೊಂದಿಲ್ಲ. ಈ ಕಾರ್ಯಕ್ರಮಕ್ಕೆ ಯಾನ್ ಬರೋಡು ಸದಣ್ಣನ ಮಿತ್ತದ ಒಂಜಿ ಅಭಿಮಾನದ ಕಾರಣಕ್ಕೆ ಬೈದಾರ್ನ ಪ್ರೀತಿದ ಕಾರಣಕ್ಕೆ ಬೈದಾರ್ ನಡೆ ಪೋಯ್ನಪ್ಪ ಏಪಲ ಆರು ಪಿರ ಕಡಪುಡು ದಿನಾರತ್ತು ಇನಿಯತ್ತು ಕಾಲೇಜ್ ಉಪ್ನ ಸಮಯ ಹಿಡ್ದಿಂಚೆ ಕಾಲೇಜ್ ಉಪ್ನಾಗ ಅರೆಗೆ ಗುರ್ತಪ್ಪಂದು ಎಲೋಶಸ್ರ ತೆಂಕಲು ಬರೋದಿತ್ತು. ಆ ಸಂದರ್ಭದ್ದು ಐದು ಬೊಕ್ಕ ಸೈನ್ಯ ಬಿಡ್ದು ಯಾನ್ ಹೂವೇ ಕಾರ್ಯಕ್ರಮ ಹೂವೇ ಕೆಲಸ ಸಮಾಜದ ಮಧ್ಯೆ ಮನ್ಪನಾಗ ಸದಣ್ಣ ಕೊಂಜಿ ಎದುರು ಪಿರ ತೂವಂದೆ ಬೆಂಬಲ ಕೊಡ್ತೀನಿ ಅಂಚಿನ ವ್ಯಕ್ತಿ. ಅಂಚಾದ್ರೆ ಆರ್ಲ ರಾಜಗೋಪಾಲ್ ರೈಕುಲು ಲೆಪ್ಪನಾಗ ಬರಂದ ಕುಲಿಯರಂತೂ ಸಾಧ್ಯನೇ ಇಜ್ಜ. ಅಂಚ ವಿಶೇಷವಾದ ಈ ಕಾರ್ಯಕ್ರಮದ ನಿಕುಲು ಪ್ರೀತಿ ಅಭಿಮಾನ ಲೆತ್ತದು ಎಂಕ್ ಆ ಪ್ರೀತಿನ ತೊಚ್ಪಾಯನೇಕನೆ ವಿಶೇಷವಾದ ಸದಣ್ಣಗ ಬೊಕ್ಕ ಇಡೀ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ಪೂರ ಪದಾಧಿಕಾರಿಗಳಿಗೆ ಧನ್ಯವಾದ ಪನ್ನೊಂದು ನಿಕ್ಲೆ ಮಾತೆರೆಗಳ ವಿಶೇಷವಾದ ಧನ್ಯವಾದ ಪನ್ನೊಂದು ನಿಕ್ಲ ಪ್ರೀತಿ ಸಹಕಾರ ಮಿತ್ತ ನಿರಂತರವಾದ ಉಪ್ಪಡದೆ ಪಣ್ಣ ಎಂಕ್ ವಿಶ್ವಾಸ ಉಂಟು. ತುಳುನಾಡದ ದೇವರನ ಆಶೀರ್ವಾದ ಎತ್ತಂಡ ನಿಖಲ್ನ ಪ್ರೀತಿ ಸಹಕಾರ ಎತ್ತಂಡ ವಾ ಕೆಲಸಡ್ಲ ಪಿರತುಪ್ಪನ ಪ್ರಶ್ನೆ ಇಜ್ಜಿಂದ ಪನ್ನ ವಿಶ್ವಾಸದ ಪಾತ್ರ ನಿಕ್ಲಂದು ಪನಂದ ಎನ್ನ ಪಾತ್ರ ಮುಗಿಪೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಆಂಡ ಬುಡು ಉಡಲೆಡೆ ಅರಡ ಇತ್ತಿನ ರಾಷ್ಟ್ರೀಯತೆ ಐತ ಒಟ್ಟಿಗೆ ನಮ್ಮ ಸಮುದಾಯದ ಮಿತ್ತಿತ್ತಿನ ಪ್ರೀತಿ ಅಂಚನೆ ಸಮಾಜದ ಹಿರಿಯರನ ಮಿತ್ತಿತ್ತಿನ ಗೌರವನ ಅರ್ನ ಪಾತ್ರ ನಮ್ಮ ತೆರೆಯೊಂಡ ಅಭಿನಂದನೆಲು 5 ವರ್ಷ ಕಾಪಾಡೊಂದಿಜ್ಜಿ ಬರ್ಪಿ ವರ್ಷದ ಮರೆಯಲದ ಮಿನದ ನಡು ಇದನ್ನ 1 ವರ್ಷದ ಸಾಧನೆಗೆ ಎಂಕಲೆಗೊಂಜಿ ಇದನ್ನ ಅಭಿನಂದನೆ ಮಲ್ಪರೆ ಅದೇ ಈಗ ತಾಟಿ ಬಿಟ್ಟು ತಯಾರಾದೇ ಉಲ್ಲ ಬರ್ಪಿ ವರ್ಷದ ಮರಿಯಲದ ಮಿನದ ನಡು ಇರು ಎಂಕಲೆಗೆ ಇಂಕ ಆ ಗೌರವ ಬೊರ್ಚಿ ಬಂದ್ರೆ ಇಜ್ಜಿ ಒಂದೇ ವರ್ಷದ ಆ ಗೌರವವನ್ನು ಇರು ಸ್ವೀಕಾರ ಮಲ್ಪಡೋದಕ್ಕೆ ಏನೊಂದಿಲ್ಲ ಬಂದಿಲ್ಲ. ಇನಿ ನಮ್ಮ ಗೌರವ ಪುರಸ್ಕಾರ ಸ್ವೀಕಾರ ಮಲ್ತಿನ ಬೆಳ್ಳಾರೆ ಜಗನ್ನಾಥ್ ರೈ ಅರೆಡ್ದು ರೆಡ್ ಪಾತೆರ ಬಂಡ್ಸ್ ಇಂಟರ್ನ್ಯಾಷನಲ್ ವೆಲ್ಫೇರ್ ಟ್ರಸ್ಟ್ದ ಸಂಸ್ಥಾಪಕ ಅಧ್ಯಕ್ಷರಾಯಿನ ಹಿರಿಯರು ಕೊಡುಗೈ ದಾನಿಲಾಯಿನಂಚಿನ ಸದಾನಂದ ಶೆಟ್ರೆ, ಅಧ್ಯಕ್ಷರಾಯಿನಂಚಿನ ಗುರುಮೆ ಸುರೇಶ್ ಶೆಟ್ರೆ, MRGದ ಚೇರ್ಮನ್ ಆಯ್ನ ಡಾಕ್ಟರ್ ಪ್ರಕಾಶ್ ಶೆಟ್ರೆ, ಯುವ ನೇತಾರಾಯ್ನ ಬ್ರಿಜೇಶ್ ಚೌಟೆರೆ, ಕನ್ಯಾನ ಸದಾಶಿವ ಶೆಟ್ರೆ ಅಂಚ ವೇದಿಕೆಡಿತ್ತಿನ ಮಾತ ಹಿರಿಯರೇ, ವೇದಿಕೆದ ಎದುರುಡಿತ್ತಿನ ಸಮಾಜ ಬಾಂಧವರೇ, ಇನ್ನಿತ್ತ ಈ ದಿನ ಎಂಕಲ ಒಂಜಿ ಅವಿಸ್ಮರಣೀಯವಾಯಿನಂಚಿನ ಒಂಜಿ ದಿನ. ಎನ್ನಂಚಿನ ಒರಿ ಎಲ್ಯ ಸರ್ಕಾರಿ ನೌಕರನು ಈತ ಮಲ್ಲ ಸಮಾಜದ ಗುರಿಕಾರನ ಎದುರು ಲೆಪಡದು ಸನ್ಮಾನ ಮಲ್ತನವು ಎಂಕೊಂಜಿ ಒಂಜಿ ಮುಕುಟ ಮನೆ ಇತ್ತ ಲೆಕ್ಕ.
ಅಂಚ ಮಲ್ತನಂಚಿನ ಸನ್ಮಾನ ಮಲ್ತನಂಚಿನ ಮಾತ ಹಿರಿಯರು ನಿಗಲ್ನ ಆಶೀರ್ವಾದ ಏಪಲ ಇಪ್ಪಡು ಪಂಡದು ಎನ್ನ ಪಾತ್ರ ಮುಗಿಪೆ. ನಮಸ್ತೆ. ಇನ್ನಿತ ಕಾರ್ಯಕ್ರಮಕ್ಕೆ ಒಂಜಿ ಬಿನ್ನೆರಾದ ಬೈದಿನಾರು ಕೆ ಶೆಟ್ರು ಇಂದ ಮೂಲಕ ಸಾವಿರಾರು ಜನಗಳಿಗೆ ಉದ್ಯೋಗ ಕೊಡ್ತಿನಾರು. ಅಹಮದ್ ನಗರ ಬೊಕ್ಕ ಪೂನಾ ಅರ್ನ ವೃತ್ತಿ ಕ್ಷೇತ್ರ ಅರ್ನ ಸಾಧಕ ಕ್ಷೇತ್ರ ಆಂಡ ಧಾರ್ಮಿಕವಾದ ಒಂಜಿ ಅಯ್ಯಪ್ಪ ಮಂದಿರನ ಅಯ್ಯಪ್ಪ ದೇವಸ್ಥಾನನ ಕಟ್ಟಾದಿನಾರು. ಈ ಸುದೆ ಪರತೊಂದು ಬರ್ಪಿನಿ ಪೊಳಲಿ ರಾಜರಾಜೇಶ್ವರಿ ಕ್ಷೇತ್ರ ಇರುದು. ಪುರಲ್ದ ರಾಜರಾಜೇಶ್ವರಿ ಕ್ಷೇತ್ರಗೊಂಜಿ ಸುತ್ತು ಪಾರ್ದು ಬರ್ಪಿನಂಚಿನ ಸುದೆ ಒಂದು ಪಲ್ಗುಣಿ ಇಂದು ಸುದೆ. ಆ ರಾಜರಾಜೇಶ್ವರಿನ ಒಂಜಿ ದೇವಸ್ಥಾನನ ಒರಿಯೇ ಕಟ್ಟಾದಿತ್ತಿನ ಆ ಬಂಟೆ ಏರಿಂದು ಕೆಂಡ ಕೆ ಶೆಟ್ರು ರಡ್ಡು ಪಾತ್ರೆ. ನಮಸ್ಕಾರ. ಏನನ್ನು ಈ ಇಂಟರ್ನ್ಯಾಷನಲ್ ಬಂಡ್ಸ್ಗೆ ಲೆತ್ತನೆಕ್ ಸದಾನಂದನ್ ನಗಲ ಬೊಕ್ಕ ದೇವಿಗಳ ಮಸ್ತ್ ಧನ್ಯವಾದ. ಬೊಕ್ಕ ಯಾನೊಂತ ದೂರದ ಯಾರು ಬಂಡಿರಿ ಯಾನೊಂತೆ ಕಾಸರಗೋಡು ಹಂಚಿದೆ ಐದು ಹತ್ರ ಏನ ಹೆಚ್ಚು ಜನಕ್ಲೆ ಮೂಲ ಗುರ್ತ ಹೆಚ್ಚಿ ಆಂಡ ಈತು ಪೊರ್ಲದ ಕಾರ್ಯಕ್ರಮ ಎಂಕು ಗೊತ್ತಿಜ್ಜಾಂಡು ಈಕಲ್ನ ಬಲ್ಲದ ಒಯ್ಪುಣಿಂದ ತೂನಗ ಎಂಕಲ್ನ ಆ ಜವ್ವನದ ನೆಂಪಾಂಡು ಎಂಕಲ್ನ ನೆಟ್ಟೊಂಜಿ ಪಾಟ್ ಗೆತ್ತೋಡು ಬಂಡದ ಒಂಜಿ ಆಸೆ ಆದಿತ್ತು. ನಿಜವಾದ ಯಾನ್ ಪನ್ಪಡಿ ಅಜ್ಪೋಸರದ ಮಿತ್ತದಕ್ಲೆಗಲ ಈ ಒಂಜಿ ಕಾರ್ಯಕ್ರಮ ದಿಯೋಡು ಬಂಡದು ಯಾನ ನಿಗಲ ಕೇಳೋಂಡೆ ಭಾರಿ ಖುಷಿ ಆಂಡು ಇಂಚಿನ ಕಾರ್ಯಕ್ರಮ. ಯಾನಿನಿ ಹೆಚ್ಚ ಪಾತೇರು ಜಿದಾಯ ಬಣ್ಣದಂಡ ನಲ್ಲ ಮಸ್ತ್ ಜನ ಪಾತೇರಿಯರು ಲೇರು ಏನನ್ನು ಈ ಕಾರ್ಯಕ್ರಮ ಲೇಯ್ದಾರು ಐಕಾತ್ರ ಯಾರು ಮಾಂತ್ರಿಗಳ ಧನ್ಯವಾದ ಮಂತದ್ದು ಏನಾರ ಪಾತ್ರೆ ಉಂತ ಒಂದಲ್ಲೇ. ಥ್ಯಾಂಕ್ ಯು. ಮಾತೆರ್ಗಳ ಸೊಲ್ಮೇಲೆ ವೇದಿಕೆ ಪ್ರಪಂಚಿನ ಮಾತಾ ಬಿನ್ನೆರಿಗೆ ಗಣ್ಯರಿಗೆ ಸೊಲ್ಮೇಲಿನ ಸಂದೇತ ಬಂತೊಂದು ವೇದಿಕೆದ ದುಂಬುದ ಮಾನಾದಿಗೆ ನಮ್ಮ ಪೋಂದುಲ್ಲ ಸಾಮಾನ್ಯವಾದ ಇತ್ತೆ ಸೋಷಿಯಲ್ ಮೀಡಿಯಾದ ಯುಗ ಅಂದು ಪಡೆದು ನಾವು ಮಾತಾಡ್ತೀರಿ ಒಂದ ಓಲು ಇಂಚಿನ ದಾದಾವಡೊಂದು ಬಂದು ತಿರೋದೊಂದಾಂಡ ನಮ್ಮ ಕೈನು ತೂಣು ನನಗ ಮಂಡಲಾಕಾರಡ್ ಮೊಬೈಲ್ಡ್ ಅಥವಾ ಸೋಷಿಯಲ್ ಮೀಡಿಯಾಡ್ ತುಯ್ಯರ ತಿಕ್ಕು ನಾವು ಬೇತೆ ವಿಚಾರಗಳು ವಿಷಯಗಳು ಸಾಮಾನ್ಯವಾದ ಯುವಕಿಯರು ಬತ್ತದ ಸೋಷಿಯಲ್ ಮೀಡಿಯಾಡ್ ನಾನಾ ನಮ್ನದ ಕಾರ್ಬಾರನ್ನ ಮಲ್ಪುವೇರು ಆಂಡ ಪ್ರಾಯ ಎನ್ಪ ಕರಿಂಡಲ ಈ ಪ್ರಾಯಡ್ಲ ಯುವಕಿಯರ್ನ ಜೋಕುಲ್ನ ಮಲ್ಲಕಲ್ನ ವಯೋವೃದ್ಧರ್ನ ಮನಸ್ಸನ್ನು ಕಂಟಿನಂಚಿನ ಒಂಜಿ ಪೆರ್ಮೆದ ಸಾಧಕಿ ನಮ್ಮೊಟ್ಟುಗುಳ್ಳಿರು ಅರ್ನ ಪುದರ್ ಸಾಂಬ ದೊಡ್ಡ ಅಂದು ಪಣದು ಆರ್ ಏರು ಇಂಚಿನ ಪಣದು ಎದುರದ ಸ್ಕ್ರೀನ್ ತೂಕ ಅರ್ನ ವಿಡಿಯೋ ಪ್ಲೇ ಹೊಂದಿತ್ತಿಲ್ಲ ಕನೆ ಮಿತ್ತ ಚಾವಡಿದ ಆ ಭಿನ್ನಾದಿಗದ ಪೀಠನ್ ಆರ್ ಅಲಂಕಾರ ಮಲ್ಪೋಡು ಪಣದಕ್ಕೇನೋ ತಾಟಿದ ಮಾನದೊಟ್ಟಿಗೆ ಎದ್ಕೊಳ್ಳೆ ಸಾಂಬ ದೊಡ್ಡನು ಪೂರ ಸುರ್ಮಲ್ತೆ ತೇತ ಕಟ್ಟಾರೆ ಜಾರೋಡು ನಿಕುಲ್ದ ಪೂರ ಪುಂಜೋಲ ಬುತ್ತದ ಪುಂಜೋಲು ಪೂರ ಗೇಮ್ಯ ತುಪ್ಪಂಕುಲು ಹೋಯ್ತು ಮಿಸ್ಟರ್ ಬೆಂಚಿನ ಅಂತೆ ಮೊಬೈಲ್ ಬೇ ಏತು ಸಾವಿರ ಜನ ತೂಪೇರ ತಾನ್ನ ಅವು ಎನ್ನ ಪುಲ್ಲಿ ಬಂಡ ಮಿಸ್ಟರ್ ಗ್ರಾಮು ಎನ್ನ ವಿಡಿಯೋ ನಿಕುಲ್ ತೂಂದುಲ್ಲಾರು ಭಾರಿ ಖುಷಿ ತೂಪುಲೆ ಎಡ್ಡಾಲೆ ನಿಕುಲ್ ಮಗ ದೇವರಲ್ಲಿ ಎಡ್ಡ ಮಲ್ಪ ಎನ್ನ ಪುಲ್ಲಿ ಮಲ್ಪ ನನ್ಕೊಂತ ದೇವರು ಮಲ್ ಕೊರ್ತಿ ಎಡ್ಡ ಅವೇನು ತೂಪ ಇರಬೇಕು ಇಂಥ ದಿನದ ಇದನ್ನು ಅವೇನು ಇಲ್ಲಿ ಲೋಕ ತೋಗುಂಬೆ ಜನ ತೂಪಿನ ಜನ ಬಂದು ದೇವರೇ ನಾಚಿಗೆ ಅವೆನ್ನು ಪುಲ್ಲಿ ಅಂತ ಮುಗಿಸಿ ನಾನು ಅಲ್ಪೇರ್ನ ಸಂಘ ಮಲ್ಪರ್ ಬಲ್ಲಿ ಅಲ್ಪೇರ್ನ ಸಂಘ ಮಾತ್ರ ಅಭಿಮಾನ ಭಂಗ ಬಂಡ ನಂಗೆ ಮರ್ಯಾದೆ ನಮ್ಮ ಮೋಕೆದ ಈ ಒಂಜಿ ವೇದಿಕೆಗೆ ಅಪ್ಪೆನ ಒಂಜಿ ಪೊರ್ಲುದ ಸೊಬಗ ಬತ್ತಿಲ ಕಾಂಡ್ ಅಂಚಾದ ಅಪ್ಪೆ ಮರ್ಯಾದದ ಸಾಂಬ ದೊಡ್ಡನ ಮೋಕೆಡೆ ಎದುಕೊಂಡ್ಗ ಇನ್ಸ್ಟಾಗ್ರಾಮ್ ಶ್ರೇಯಸ್ನ ದೊಡ್ಡ ಅಂದ ಪಂದು ಬಾರಿ ಮುಗಾರ್ತಿನ ಪಡಿನಾರು ಈ ವಿಡಿಯೋ ದೆಪ್ಪುನಾರಿಯರಂದು ಪನ್ನಗ ಆ ಅಜ್ಜಿನ ಮೋಕೆದ ಪುಳ್ಳಿ ಶ್ರೇಯಸ್ ಶೆಟ್ರ್ ಬೊಕಾರ್ನ ಸಹಧರ್ಮಿನಿ ರಕ್ಷಿತ ದಯಮಲ್ತದ ರಡ್ಡ ಜನಲ ವೇದಿಕೆ ಬರಡು ಯಾರಿಗೆ ಪೊರ್ಲುದ ಮಾನಾದಿಗೆನ ಮಾತ ವೇದಿಕೆ ಪುನಂಚಿನ ಸಾಧಕರ ಒಂಜಾದ ಕೊರಡು ಪಂದಕೇನೋನ ದೊಡ್ಡ ಇದು ಪುಳ್ಳಿ ಅಲ್ಲೂ ವೇದಿಕೆ ಡಿರೆ ಕೊರ್ಪುನಂಚಿನ ಮರ್ಯಾದೆ ಪಂದಿ ಎನ್ನೊಳ್ಳೆ ಇರ್ನ ಆಶೀರ್ವಾದ ಮಾತ್ರ ನಮ್ಮ ಬೈಕು ನಾವು ಅಂಚಾದ ತಾಟಿದ ಒಟ್ಟುಗೂ ಆ ಆಶೀರ್ವಾದ ನಮ್ಮ ಆ ದೊಡ್ಡ ಯಾಚನೆ ಮಲ್ಪುಗ ಶಾಲ್ನ ಪೊದೆತದ ಮಾಲಿನ ಸಮರ್ಪಣೆ ಮಲ್ತದ ಒಂಜಿ ಪೊರ್ಲುದ ಸೀರೆ ಬೊಕ ಒಳ್ಳಿದ ಬಟ್ಟೆಲ್ಡ್ ದೀಪ ಅರಿಶಿನ ಕುಂಕುಮ ಬೊಕ ಹರಿವಾನದ ಒಂಜಿ ಮಾನಾದಿಗೆಲ್ಲಾರಿಗೆ ನಡಪೆರೊಂಡು ಮರಿಯಲೋದ ಮಿನದನ ತುಲೆ ಮೂಲು ಪಂಕರ ದೊಡ್ಡ ನದುಯ ಶ್ರೇಯಸ್ನ ದೊಡ್ಡ ಪಂದ ಪುದಾರ್ ಬಗಡ ನಂಚಿನ ಶ್ರೇಯಸ್ ಶೆಟ್ರ್ ಬೊಕರ್ನ ಸಹಧರ್ಮಿನಿ ಜೋರ ನಂಚಿನ ತಾಟಿ ಬರಡು ನಾವು ಮಾತ್ರ ಮೋಕೆದ ಸಾಂಬ ದೊಡ್ಡ ಮೇರೆಗೆ ಇಂಟರ್ನ್ಯಾಷನಲ್ ಬನ್ಸ್ ವೆಲ್ಫೇರ್
ಸಮುದಾಯ ಟ್ರಸ್ಟ್ ಈ ಪೊರ್ಲುದ ವೇದಿಕೆ ಮೋಕೆಡ್ ಕೊಡೋರ ದೊಡ್ಡಗೆ ಸೊಲ್ಮೇಲೆ ಸಂದೈತ ಮಂತೊಂದುಲ್ಲ ಸನ್ಮಾನ ಮಲ್ತಿನ ಕ್ಲೆಗ್ಲ ಸೊಲ್ಮೇಲೆ ಸರ್ವದೇ ಗುರು ಕಿರಣ್ ರಡ್ಡು ಪಾತೆರ ನಮ್ಮ ಅಧ್ಯಕ್ಷರಾದ ಸುರೇಶನ ಸದಾಶಿವ ಕನ್ಯಾನ ಪ್ರಕಾಶ್ ಶೆಟ್ರೆ ಚೌಟರೆ ಜಗನ ದೇವನ ಮಾತ ವೇದಿಕೆ ಇಡ್ತಿನ ಮಾತರೇಗಿಲ್ಲ ಬೊಕ್ಕ ಮೂಲಿತಿನ ಹೆಣ್ಣಕ್ಲೆಗೆ ಎನ್ನ ಉಡಲ್ ದಿಲ್ಜಿ ಸೊಲ್ಮೇಲು ಇನಿ ಸ್ಪೆಷಾಲಿಟಿ ಬಣ್ಣ ಇನಿ ಅಭಿನಂದನಾರ್ಹರು ನಿಜವಾದ ಖುಷಿ ಆಪುಂಡು ಆಕುಲ್ ಪೊಸತ್ತ ತಕೊಲು ದುಂಬೆ ಸಾಧಕೇರು ನಮ್ಮ ಕನ್ಯಾನ ಸದಾಶಿವ ಶೆಟ್ರು ಪ್ರಕಾಶ್ ಅಣ್ಣ ಇರುವರೆಗಿಲ್ಲ ಸಾಧಕೇರ ಅಂಡ ವಿಶ್ವವಿದ್ಯಾಲಯ ಮಂಗಳೂರು ವಿಶ್ವವಿದ್ಯಾಲಯ ಅಕ್ಲೇನು ಗುರುತಿಸಾದ ಗೌರವ ಡಾಕ್ಟರೇಟ್ ಕೊಡ್ತೇರು ಸೊ ಅಕ್ಲೆಗೂ ಅಭಿನಂದನೆಲು ನಮ್ಮ ಇತ್ತಿನೈಟ್ ನನ್ನ ಏನಲೆ ಕೊಡು ಜವನಿ MP ಫಸ್ಟ್ ಟೈಮು ಒಂಜಿ ಜವನಿ MP ದಿಕ್ಕಿದೇರು ನಂಗೆ ಅರೆಗೆ ಅಭಿನಂದನೆಲು ಒಂಜಿ ಖುಷಿ ಎಂಗಳು ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ದೀತ ಅನ್ಲ ಪನೋಡಾಪುಂಡಾರಿಡ ಆರ್ ಕೂಡ ಇನಿ ಒಂಜಿ ಪ್ರೂವ್ ಮಲ್ತೇರು ಹೆಂಗೆ ಸನ್ಮಾನ ಬಚ್ಚಿ ಬೇಲೆ ಮಲ್ತಿ ಬೊಕ ಸನ್ಮಾನ ಮಲ್ಪಿಲೆ ಬಂದು ಸೊ ಇನಿತ ಒಂಜಿ ವೇದಿಕೆ ಇಡಿ ಅನ್ ಪನ್ಪುಂಡ ಇನಿತ ಸಾಧಕೇರ್ನ ವಿಷಯ ಎಲ್ಲಿಯ ವಿಷಯ ಇಡ್ ಪನ್ಪುಂಡ ಸದಾ ಶೆಟ್ರ ಅವಡು ಪ್ರಕಾಶ್ ಎಣ್ಣೆ ಅವಡು ಇದೇ ಮಸ್ತ್ ಪ್ರತಿಯೊಂಜೇಕ್ ದಾನ ಧರ್ಮ ಮಲ್ಪೇರು ಮಾತೆರಡಲ ದುಡ್ಡು ಉಪ್ಪುಂಡು ಅಂಡ ಕೊರ್ರೆ ಮನಸ್ಸು ಬೋಡು ಆ ಮನಸ್ಸು ಮೊಕ್ಲೆಗುಂಡು ಇನಿ ವೇದಿಕೆ ನೆಲೆ ಕೊಡು 4 ಜನ ಉಲ್ಲೇರು ಒಂಜಿ ಸದಾಶಿವ ಶೆಟ್ರು ಪ್ರಕಾಶ್ ಅಣ್ಣೆ ಸದಾಮ ಸುರೇಶ್ ಅಣ್ಣೆ ಮೊಕುಲ್ 4 ಜನ ಮಲ್ತಿನ ದಾನ ಧರ್ಮದ ಪುಣ್ಯ ಇಡೀ ಕುಡ್ಲಾಗ ಪಟ್ಟೋಲಿ ಆತ ಮಲ್ತಿದ್ದೇರು ಈ 4 ಜನ ಒಟ್ಟಿಗೆ ಉಪ್ಪುನೇಗಲೆ ಒಂಜಿ ವರ ತಾಟಿ ಒಟ್ಟಾಪುಂಡು ಸ್ಟೇಜ್ ಇಡು ಸೊ ಪ್ರತಿಯೊಂದು ಅನ್ಪನ್ಬಾರ್ ಪ್ರಕಾಶ್ ಅಣ್ಣ ಲಾಸ್ಟ್ ಟೈಮ್ ನಾನು ಇಂಕಲು ಕಂಬಳಾಗ ಸಮಿತಿದ ಪರವಾದ ಬೋದು ಕೇಣಿಬೆಟ್ಟಿಗೆ ಒತ್ತುದು ಅಧ್ಯಕ್ಷರ ಯಾರು ಒತ್ತುದು ಫಸ್ಟಿಗೆ ಬರ್ತದು ಒಂಜಿ ಮಲ್ಲ ಬಂಡಲ್ ಎಂಕ್ಲೆ ಕೊಡ್ತೇರಿ ಯಾನ್ಲ ಫಸ್ಟ್ ಟೈಮ್ ಈಗಲ ಬೋದಿತ್ತುಜಿ ಫಸ್ಟ್ ಟೈಮ್ ಬೋತೀನಿ ಪ್ರತಿಯೊಂದಿಗೆ ಅಂಬನ್ ಪುಂಡ ಪ್ರತಿಯೊಂದಿಗೆ ಮಾತೆರಲ್ಲ ಸಪೋರ್ಟ್ ಮಲ್ಪೇರು ಆ ಸಪೋರ್ಟ್ ಮಲ್ಪನ ಮನೋಭಾವ ಇತ್ತಿನ ಇಡ್ತಾ ಹತ್ರ ಮಸ್ತ್ ಜನ ಮಿತ್ತು ಬರ್ಪೇರಿ ಅಂದ್ರೆ ಕೊಡು ನಾನೆಲ್ಲ ಇತ್ತಿನ ಇನಿ ಜಗಣ್ಣೆ ಇಲ್ಲರ ಮೂಲು ನಮ್ಮ ಪ್ರಕಾಶ್ ಭಂಡಾರಿ ಅವಡು ಜಯಂತ್ ಅಣ್ಣೆ ಮೂಲು ಮೇರ್ ಅಲ್ಪ ಒಂಜಾತ್ ಪಿಲಿಕುಲುಲ್ಲ ನಾನಲ್ಲ ನಮ್ಮ IAS IPS ಮೊಕ್ಲೆಗ್ ನಮ್ಮ ಬಂಡ್ಸ್ ಇಂಟರ್ನ್ಯಾಷನಲ್ ಒತ್ತಿಡ್ದು ಡೆಫಿನೆಟ್ ಅದು ಏರು ಯೋಗ್ಯರು ಅಕ್ಲೆ ಸ್ಕಾಲರ್ಶಿಪ್ ಕೊಡ್ದು ಅಕ್ಲೆ ಸಪೋರ್ಟ್ ಮಲ್ಪೋಡು ಏಪಲ ಬಂದ್ಬಿ ನಮ್ಮ ಸಮಾಜ ಐತೆ ಬಂಟಂದತ್ ಒಂಜಿ ಸಮಾಜ ಸುರುಕ್ ಎಂಕುಲು ಮಾತ ಇಲ್ಲಾಡು ಒಟ್ಟಿಗೆ ಒಪ್ಪೋಡು ನೆಕ್ಸ್ಟ್ ಸಮಾಜ ಒಟ್ಟಿಗೆ ಆವಡು ಐದು ಬೊಕ್ಕ ಊರು ಒಟ್ಟಿಗೆ ಆವಡು ದೇಶ ಒಟ್ಟಿಗೆ ಆವಡು ಬಜಿ ಸಮಾಜ ಒಂಜೆ ಒಟ್ಟು ಗಂಡಲ ಪ್ರಾಬ್ಲಮ್ ಉಂಡು ಇಂಚ ಪತೂತ ಇಯರ್ ಪೂಡಪಾರ ಏದು ಕಾತೊಂದು ಪೇರು ಇನಿ ನನತ್ ಪ್ರತಿಯೊಂದು ವೇದಿಕೆ ಚೌಟೇರ್ ಪೋನಾಗ ಪೂರ ಸೆನ್ಸರ್ ಪಾಡೊಂದು ಪಾತೆರೋಡಾಪುಂಡು ಪಣ ನಮ್ಮ ಸಮಾಜ ಅಂದ ಪಂಡಲ ಪ್ರಾಬ್ಲಮ್ ಒಪ್ಪುಂಡು ಸೊ ಸಮಾಜ ಎಂಕುಲ್ ಸಮಾಜ ನೆಂಚದಿ ಹೊಂಡು ಪಂಡಾಗ ನಮ್ಮ ಮಕ್ಕಳಿಗೆ ನಮ್ಮ ಸಪೋರ್ಟ್ ಮಲ್ಪೋಡು ಗ್ರೂಪಿಸಮ್ದ ಬಗ್ಗೆ ಪಾತೆರ್ನತ್ ಬತ್ರೆ ಉಂದಿತ್ತೆ ಈ ಸಂಘ ಬಂಟ್ ಇಂಟರ್ನ್ಯಾಷನಲ್ ಎಡ್ಡೆ ಬೇಲೆ ಮಲ್ತೊಂದಿಲ್ಲ ದಾದ ಪಂಡಲ ಪ್ರತಿ ವರ್ಷ ಒಂಜಾತ್ ಮಸ್ತ್ ಜನಕ್ಕೆ ಇಲ್ಲಿ ಕಟ್ಟದ ಕೊರಿಯರು ಎಡ್ಡೆ ಬೇಲೆ ಮಲ್ತೊಂದಿಲ್ಲೇರು ಸೊ ಈ ಬೇಲೆ ನಲ್ಲ ಮಲ್ಪಾಡು ಈ ಮರಿಯಾಲದ ಮೀನಿನ ಏಪಲ ಸ್ಪೆಷಲ್ ದಯ ಬಂದ ಮರಿಯಾಲ ಬಣ್ಣ ಮೂಲ ಎಂಕ್ಲೆ ಮರಿಯಾಲ ಉಂಡು ಅರೆಗಾಲ ಉಂಡು ಚಳಿಗಾಲ ಒಂತ ಕಮ್ಮಿ ಅಂಚೆ ಎಂಕಲ್ ಚಳಿ ಬುಡ್ದು ಪೂರ ಕೆಲಸ ಮಲ್ಪ ಬ್ಯಾಂಗ್ಳೂರು ಅಂತೆ ಈ ಸರ್ತಿ ಮರಿಯಾಲ ಬಣ್ಣ ದಾದಾನ ಬಣ್ಣ ಬ್ಯಾಂಗ್ಳೂರು ಬಣ್ಣ ಗೊತ್ತಾವು ನೀರಿಜ್ಜಿ ಕಾರು ಅಲ್ಲ ನೀರಿಡ್ದು ದೆಕ್ಕ 9,000 ಫೈನ್ ಕಟ್ಟೋಡು ಏರ್ಲ ತೂಂಡ ಕಾರ್ ದೆಕ್ಕುನ ಪುಲಿಯ ಕಾಂಡೆ ಕಾರ್ ದೆಕ್ಕರ್ಲ ಬಲ್ಲಿ ಪಣಗ ಪರ್ಪಿನ ನೀರು ವೇಸ್ಟ್ ಮಲ್ಪ ಫೈನ್ ಪಾಡುವೇರು ನಮ್ಮ ಈ ಮಣ್ಣಿಡು ಪುಟ್ಟೋಡಂಡ ಎತ್ತೋ ಪುಣ್ಯ ಮಲ್ದ ಒಕ್ಕ ಏಪಲ್ಲ ಮರಿಯಾಲ ಬಂಡಿಸತಿಗೆ ಮರಿಯಾಲೋಡು ಮಾತೆರ್ಲ ಬತ್ತು ಸೇರ್ವೇರು ಬೇಲೆ ಕಮ್ಮಿ ಚೆನ್ನೈ ಮನೆ ದೆಪ್ಪುನೆ ಮರಿಯಾಲವು ಮಾತೆರ್ಲ ಕನೆಕ್ಷನ್ ಸೋಷಲ್ ಕಾಂಟ್ಯಾಕ್ಟ್ ಆಪಿನಿ ಜಾಸ್ತಿ ಮರಿಯಲೋಡು ಅಂಚೆನೆ ಪನ್ಪಿನಿ ಸರ್ತ ನಮ್ಮ ಸೇರುವ ಇಂಚಿನ ಸಭೆ ಸಮಾರಂಭ ಮಲ್ಪುವ ನಮ್ಮ ನನಲ ಮುಟ್ಟಾಪ ಇಂಚಿನ ಸಮಾರಂಭ ಮಲ್ತೊಂದೆ ಪ್ಲೇಂಗುಲು ಬರೋಂದೆಪ್ಪುವ ಥ್ಯಾಂಕ್ ಯು CS ಬಂಡಾರ್ಲು ಆರಂಭದ ದಿನರ್ದೆ ಮರಿಯಲದ ಮಿನದನದ ಆಟೋಟ ಸ್ಪರ್ಧೆಲೆದ ಬಹುಮಾನದ ಪ್ರಾಯೋಜಕರು CS ಬಂಡಾರ್ಲೆಂದೆ ಸದಾನ್ ಶೆಟ್ರು ಬಲೆ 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 ಪಂಕರೆ
ಮರಿಯಲದ ಮಿನದನ ತುಲೆ ಮೂಲು ಬಂಟರ ಗ್ರ್ಯಾಂಡ್ ಬೇ ಅಭಿನಂದನೆಗಳು CS ಬಂಡಾರ್ಲೆಗೆ. ಕೆನ್ಲೆ ಮೂಲು ಮಂಟರ ಸುದೆಭರಿತ ಗ್ರ್ಯಾಂಡ್ ಬೇ ಈ ಸಭಾಂಗಣ ಒಂದಿನ ಮರಿಯಲದ ಬಿನದನಗೆ ಕರಿನ ವರ್ಷದ ಪೂರ ಅಟ್ಟಣೆ ಮಲ್ದಿನಾರು ಮರಿಯಲದ ಮಿನದನ ಆರಂಭ ಆತಿನೇ ಪಡು ಚಿತ್ತಣ್ಣನ ಇಲ್ಲಡೆ ಚಿತ್ತರಂಜನ್ ರೈಕುಲು ಅರ್ನ ಸುಪುತ್ರೆ ಸುಪ್ರೀತ್ ಅರ್ನ ಈ ಗ್ರ್ಯಾಂಡ್ ಬೇ ಒಂದೇನು ಈ ಕಾರ್ಯಕ್ರಮಗಾರ ಒದಗಾದು ಕೊಡ್ತೇರೆ ಅರೇನು ಪ್ರೀತಿ ಗೌರವಪೂರ್ವಕವಾದ ಅಭಿನಂದನೆ ಮಲ್ಪುವ ಸುಪ್ರೀತ್ ಉಲ್ಲೆರ ಅಂಚೆನೆ ನಾನೊಂಜಿ ಕುಶಿತ ಸಂಗತಿನೆಂಕುಲು ಈ ಮರಿಯಲದ ಮಿನದನ ಪಟ್ಟುನ್ನ ಪೊರ್ತು ಕಂಕನಾಡಿ ಬಂಟರ ವಲಯ ಸಂಘ ಒಂದು ಆರಂಭದ ದಿನದಲ್ಲ ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ಪ್ರತಿಯೊಂದು ಚಟುವಟಿಕೆಡ್ಲ ಪಾಲ್ಪಡೆ ಹೊಂದಿತ್ತಿನ ಸಂಸ್ಥೆ ರಾಮಚಂದ್ರ ಆಳ್ವೇರು ನೆತ್ತ ಒಂಜಿ ಪ್ರಧಾನ ವ್ಯಕ್ತಿ ಆದಿತ್ತದು ಬೊಕ್ಕರ್ನ ಶ್ರೀಮತಿ ಆರತಿ ಆಳ್ವ ಈ ದಂಪತಿಲಿನ ಒಂಜಿ ಪೂರ್ಣ ಸಹಕಾರ ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ಗೆ ಆರಂಭದ ದಿನದೇ ಉಂಡು ರಾಮಚಂದ್ರ ಆಳ್ವೇರು ಕಾವುಬೈಲು ಪಂಚಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಾದ ಆಯ್ಕೆ ಆತಿರು ಅವರಿಗೆ ಶುಭ ಹಾರೈಕೆಯನ್ನು ಮಲ್ತೊಂದುಲ್ಲ ಅವರ ವೇದಿಕೆಗೆ ಬರ್ತದೆ ವೇದಿಕೆದ ಗಣ್ಯರು ಹಿಡಿದು ಆರೆ ಒಂಜಿ ಗೌರವನ ಸ್ವೀಕಾರ ಮಲ್ಪೋಡು ಬ್ರಹ್ಮಕಲಶೋತ್ಸವದ ಜವಾಬ್ದಾರಿ ಅರೆಗುಂಡು ಕರಿನ ಒಂಜಿ 2 ದಶಕದ ಕಾವು ಪಂಚಲಿಂಗೇಶ್ವರ ದೇವಸ್ಥಾನದ ಅವಳು ನಡೆತಿನ ನಾಗಮಂಡಲ ಉಪ್ಪು ಗಾಯತ್ರಿ ಯಾಗ ಉಪ್ಪು ಬೇತೆ ಬೇತೆ ಕಾರ್ಯಕ್ರಮದಲ್ಲಿ ಸಕ್ರಿಯವಾದ ಪಾಲ್ಪಡೆದು ಇತ್ತಿನ ರಾಮಚಂದ್ರಣ್ಣೆ ಇತ್ತೆ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಾದ ಒಂಜಿ ಹೊಸ ಜವಾಬ್ದಾರಿನೇ ಆರು ವಹಿಸೊಂದೇರು ಈ ದಂಪತಿಗಳಿಗೆ ಸದಾನ್ ಶೆಟ್ರು ಸದಾಶಿವ ಶೆಟ್ರು KK ಶೆಟ್ರು ತುಲೆ ಧಾರ್ಮಿಕ ಕ್ಷೇತ್ರದ ಹಿರಿಯರನ್ನ ಉಪಸ್ಥಿತಿ ಇಟ್ಟು ಪ್ರಕಾಶಣ್ಣ ಆಟ ಉಂಟು ಕೂಟ ಉಂಟು ಕೆನ್ಲೆ ಮೂಲು ಬಂಟರ ರಂಗ ರಂಗೆ ನಾಗೇಶಣ್ಣ ಬಲೆ ಇಲ್ಲ ವ್ಯವಸ್ಥಾಪನಾ ಸಮಿತಿಯ ಸದಸ್ಯರಾದ ಒಟ್ಟಿಗೆ ಬಲೆ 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 ಕಂಕನಾಡಿ ವಲಯ ಬಂಟರ ಸಂಘದ ಅಧ್ಯಕ್ಷರು ನಾಗೇಶಣ್ಣೆ ನಾಗೇಶ್ ಶೆಟ್ರು ಆರ್ಲ ವ್ಯವಸ್ಥಾಪನಾ ಸಮಿತಿದ ಸದಸ್ಯರಾದ ರಾಮಚಂದ್ರ ಆಳ್ವೇರ್ನೊಟ್ಟಿಗೆ ಮರಿಯಲದ ವಿನದನ ತುಲೆ ಮೂಲು ಬಂಟರ ರಂಗ ರಂಗಿ ಕುಸಾಲ ಕುಸಲ್ ಉಂಡು ಮೂಲು ಬಂಟರ ಬಲೆ ಬಲೆ ನನ್ನ ಭಾಷಣ ನನ್ನ ನಿಖುಲು ಮಾತ ನಿರೀಕ್ಷೆ ಮಲ್ತೊಂದು ಪುನಃ ಕಾಂಡೆಡ್ದು ಬಯ್ಯ ಮುಟ್ಟ ನಡತಿನ ಪಂತಲೆದ ಬಹುಮಾನ ವಿತರಣೆ 5 ಬೊಕ್ಕ ಕೋರಿ ಸೋಡ್ತಿ ಉಂಡು ನನ್ನ ಅಕೇರಿಗೆ ಒಳ್ಳೆರೆ ಒಂತೆ ಚೀಟು ಒರಿದಿನಿಗೆ 100 ರೂಪಾಯಿದ ಕೋರಿ ಉಂಡು ಮರಿಯಲದ ಮಿನದನ 2024 ಜೋಕುಲೆಗೆ ಕೆನೆ ಕಿರ್ತಲೆರ್ದು ಪರುತಾಲನ ಪರಬೆರುಮುಟ್ಟ ನಡಪಾಯಿ ನಂಚಿತ್ತಿನ ಒಂಜೆ ಪಂತುಲೆಡ್ ಬಹುಮಾನನ ಪಡೆವೊಂದೇರು ಮಿತ್ತ ಚಾವಡಿತಿನ ಮಾತ ಹಿರಿಯ ಕಲೆಗೆ ಪುಡ್ಯನ ಪಾಡೊಂದು ತಿರ್ದ ಚಾವಡಿತಿನ ಮಾತೆರೆಗ್ಲ ಪುಡ್ಯನ ಪಾಡೊಂದು ಸುರುಕು ಜೋಕುಲೆಗೆ ನಡಪಾಯಿ ನಂಚಿತ್ತಿನ ಗೊಬ್ಬುದ ಇನಾಮುದ ಪುದರುಲೆತ್ತು ಪನೊಂದುಲ್ಲೆ ಪುಸ್ತಕದಲ್ಲಿ ಚೆಂಡು ಹಿಡಿದು ಓಟ ಸುರುತ ಇನಾಮು ರವಿ ಬಜ್ಪೆ ದೈದಿದ್ ಮಿತ್ತೆ ಚಾವಡಿಗೆ ಬರಡು ಪನ್ಪು ನಂಚಿತ್ತಿನ ಬೆನ್ನಯ ಮಿತ್ತೆ ಚಾವಡಿತ್ತಿನ ಬಿನ್ನೇರು ಆ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ನಡಪಾದು ಕೊರಡು ಬಂದು ಬೆನ್ನೈತೊಂದುಲ್ಲ ರೆಡ್ಡನ ಇನಾಮು ದೀಪಾಲಿ ಆಳ್ವ ವಿಜೇತರೆಂದು ಪುಸ್ತಕದಲ್ಲಿ ಚೆಂಡು ಹಿಡಿದು ಓಟ ಪ್ರಥಮ ಬಹುಮಾನ ರವಿ ಬಜ್ಪೆ ದ್ವಿತೀಯ ಬಹುಮಾನ ದೀಪಾಲಿ ಆಳ್ವ ದೈದಿದು ಮಿತ್ತ ಚಾವಡಿಗೆ ಬಲೆ ಪಿಲಿನಲಿಕೆ ಪ್ರಥಮ ಪ್ರೇಕ್ಷಾ ಶೆಟ್ಟಿ ದ್ವಿತೀಯ ಧಾರ್ಮಿಕ ಅಜಿಲ್ ತೃತೀಯ ರವಿ ಶೆಟ್ಟಿ ಪ್ರಣವಿ ಪಿ ಶೆಟ್ಟಿ ತೃತೀಯ ರೆಡ್ ಪಟ್ಟದ ಪೋತುಂಡು ಪುಸ್ತಕದಲ್ಲಿ ಚೆಂಡು ಹಿಡಿದು ಓಟ ದೀಪಾಲಿ ಆಳ್ವ ರೆಡ್ಡನೇ ಇನಾಮು ಕಪ್ಪೆ ಓಟ ಪ್ರಥಮ ಬಹುಮಾನ ಪ್ರಮುಖ್ ಶೆಟ್ಟಿ ಅಡ್ಯಾರ್ ದ್ವಿತೀಯ ಬಹುಮಾನ ಕಾರ್ತಿಕ್ ಶೆಟ್ಟಿ ಮರವೂರು ತೃತೀಯ ಬಹುಮಾನ ಧೃತಿ ಬಜ್ಪೆ ದೈದಿದಲ್ಪ ಚಾವಡಿದ ಬಲ್ತಮರ್ಗಿಳ್ ಬತ್ತುಂತುಣ್ಲೆ ಬಹುಮಾನ ದೆತ್ತೊಂದು ಇಂಚಿರ್ ಜತ್ತೊಂದು ಬೋಲೆ ಕುತ್ತಟ್ಟೆಡ್
ಪ್ರಥಮ ಪ್ರೇಕ್ಷೆ ಶೆಟ್ಟಿ ಉಂದುತ್ತೆ ದ್ವಿತೀಯ ಧಾರ್ಮಿಕ ಜಿಲ್ಲದೆ ತೊನೊಂದುಲ್ಲೇರು ತೃತೀಯ ರವಿ ಶೆಟ್ಟಿ ಬೊಕ್ಕ ಪ್ರಣವಿ ಪಿ ಶೆಟ್ಟಿ ತಯಾರಾದಿಪ್ಪುಲೆ ಅಲ್ಪ ಐದು ಬೊಕ್ಕ ಕಪ್ಪೆ ಓಟ ಸ್ಪರ್ಧೆ ಫಿಲಿತ ಪ್ರಥಮ ಬಹುಮಾನ ಪ್ರೇಕ್ಷೆ ಶೆಟ್ಟಿ ಪಿಲಿನಲಿಕೆ ಇಂಚಿರ್ದುವಲೆ ಕಪ್ಪೆ ಓಟ ಸುರುತ ಬಹುಮಾನ ಪ್ರಮುಖ್ ಶೆಟ್ಟಿ ಅಡ್ಯಾರ್ ಕಪ್ಪೆ ಓಟ ದ್ವಿತೀಯ ಕಾರ್ತಿಕ್ ಶೆಟ್ಟಿ ಮರವೂರು ತೃತೀಯ ಧೃತಿ ಶೆಟ್ಟಿ ಬಜ್ಪೆ ಮಲ್ಲಕಲೆಗ್ ನಂಬರ್ ಗೇಮ್ ಮಲ್ದ ಐಟ್ ಸುರುತ ಬಹುಮಾನ ನಯನ ದ್ವಿತೀಯ ಬಹುಮಾನ ಮಮತಾ ನಂಬರ್ ಗೇಮ್ ಪ್ರಥಮ ಬಹುಮಾನ ನಯನ ದ್ವಿತೀಯ ಬಹುಮಾನ ಮಮತಾ ಸಂಗೀತ ಕುರ್ಚಿ ಮಹಿಳೆಯರ ವಿಭಾಗ ಪ್ರಥಮ ಸಾವಿತ್ರಿ ಜಯನ್ ಶೆಟ್ಟಿ ಸಂಗೀತ ಕುರ್ಚಿ ಸಾವಿತ್ರಿ ಜಯನ್ ಶೆಟ್ಟಿ ಪುರುಷರ ವಿಭಾಗ ಸಂಗೀತ ಕುರ್ಚಿಡು ಪ್ರಥಮ ಬಹುಮಾನ ಕರುಣಾಕರ್ ಶೆಟ್ಟಿ ಜಪ್ಪು ಸಂಗೀತ ಕುರ್ಚಿಡು ಪ್ರಥಮ ಬಹುಮಾನ ಕರುಣಾಕರ್ ಶೆಟ್ಟಿ ಜಪ್ಪು ದ್ವಿತೀಯ ಬಹುಮಾನ ಅಭಿನವ್ ಭಂಡಾರಿ ರಿಂಗ್ ಪಾಸಿಂಗ್ ಸುರುತ ಇನಾಮ್ ಸುಷ್ಮಿತಾ ಸಾಯಲ್ ರಿಂಗ್ ಪಾಸಿಂಗ್ ಪುರುಷರ ವಿಭಾಗ ಜಯರಾಮ್ ಶೆಟ್ಟಿ ಜಪ್ಪಿನ ಮಗರು ರಚನ್ ಶೆಟ್ಟಿ ಜಪ್ಪು ಬಂಟರ ಸಂಘ ದ್ವಿತೀಯ ರಿಂಗ್ ಪಾಸಿಂಗ್ ಪ್ರಥಮ ಬಹುಮಾನ ಸುಷ್ಮಿತಾ ಸಾಹೇಲ್ ರಿಂಗ್ ಪಾಸಿಂಗ್ ಪುರುಷರು ಪ್ರಥಮ ಬಹುಮಾನ ಜಯರಾಮ್ ಶೆಟ್ಟಿ ಜಪ್ಪಿನ ಮಗರು ದ್ವಿತೀಯ ರಚನ್ ಶೆಟ್ಟಿ ಜಪ್ಪು ಬಂಟರ ಸಂಘ ಬುಕ್ ಆನ್ ದಿ ಬಾಲ್ ಪುರುಷರ ವಿಭಾಗ ಪ್ರಥಮ ಸಂತೋಷ್ ಶೆಟ್ಟಿ ಗುರುಪುರ ಬಂಟರ ಸಂಘ ದ್ವಿತೀಯ ತಾರ್ನಾಥ್ ಬೋಳಾರ್ ವರ್ಷದ ಮೆಕ್ಕಿನ ಕಲ್ಲ ಪಾಸಿಂಗ್ ದ ಬೆಲೂನ್ ಐಟ್ ಸುರೂತ ಇನಾಮು ರಾಜ್ ಶೆಟ್ಟಿ ಜಪ್ಪು ಬಂಟರ ಸಂಘ ರಾಜ್ ಶೆಟ್ಟಿ ಜಪ್ಪು ಬಂಟರ ಸಂಘ ಕುಡೊಂಜಿ ಪಂತ ಇತ್ತಂಡು ಹೆಡ್ ಶೋಲ್ಡರ್ ನೀ ಟರ್ನ್ ಕ್ಯಾಚ್ ಪಂದು ಐಟ್ ಸುರೂತ ಇನಾಮು ಕರುಣಾಕರ್ ಶೆಟ್ಟಿ ಜಪ್ಪು ಬಂಟರ ಸಂಘ ದ್ವಿತೀಯ ಯುಕ್ತ್ ಸತೀಶ್ ಶೆಟ್ಟಿ ಇನ್ ಔಟ್ ಲೆಫ್ಟ್ ರೈಟ್ ಪಂಡದು ಒಂಜಿ ಪಂತ ಇತ್ತಂಡು ಪುರುಷರೆಗ ಅಂಜೋಲ್ ನಕಲೆಗ ಸುರೂತ ಇನಾಮು ಸುಜನ್ ಶೆಟ್ಟಿ ದ್ವಿತೀಯ ಇನಾಮು ರವಿ ಶೆಟ್ಟಿ ಇನ್ ಔಟ್ ಲೆಫ್ಟ್ ರೈಟ್ ಪಂದ್ ಒಂಜಿ ಪಂತ ಇತ್ತಂಡು ಐಟ್ ಸುರೂತ ಇನಾಮು ಪ್ರಥಮ
ಸುಜನ್ ಶೆಟ್ಟಿ, ದ್ವಿತೀಯ ರವಿ ಶೆಟ್ಟಿ. ಬಾರಿ ಪೊರ್ಲುದ ಒಂಜಿ ಪಂತ ಇತ್ತುಂಡು ಮುಸುಂಟು ಬಾಪೆಲೆ ನೆಟ್ ಮುಸುಂಟು ಬಾಪೆಲ್ದಿ ಸುರುತ ಇನಾಮು ನಯನ ಜಪ್ಪು, ದ್ವಿತೀಯ ಮಮತಾ ಕೋಡಿಕಲ್, ಮುಸುಂಟು ಬಾಪೆಲ್ದಿ ಸ್ಪರ್ಧೆಡ್ ಸುರುತ ಇನಾಮು ನಯನ ಜಪ್ಪು ಮೆರೆಗ್, ದ್ವಿತೀಯ ಮಮತಾ ಕೋಡಿಕಲ್, ಮೊಕಲೆನ ತೆಲಿಪೈನಾರ್ ಪ್ರದೀಪ್ ಆಳ್ವ ಏರ್ ಮಿತ್ತು ಚಾವಡಿಗೆ ಬತ್ತದ ಇನಾಮುನು ದೆತೊನಡು ಪಂದ್ ಬಿನೈತೊಂದುಲ್ಲ. ಮಡಕೆ ಹೊಡೆಯುವ ಸ್ಪರ್ಧೆ ಸುರುತ ಇನಾಮ್ ಸುನಿಲ್ ಶೆಟ್ಟಿ ಜಪ್ಪು ಬಂಟರ ಸಂಘ. ಎರಡನೇ ಇನಾಮು ನೇಹಾ ಹರಿಪ್ರಸಾದ್ ಶೆಟ್ಟಿ. ಸುರುತ ಇನಾಮು ಸುನಿಲ್ ಶೆಟ್ಟಿ ಜಪ್ಪು ಬಂಟರ ಸಂಘ. ಎರಡನೇ ಇನಾಮು ನೇಹಾ ಹರಿಪ್ರಸಾದ್ ಶೆಟ್ಟಿ. ಬಾಂಬೆ ಇನ್ ದ ಸಿಟಿ ಈ ಪಂಥದ ಸುರುತ ಇನಾಮು ಕ್ಷಿತಿ ಶೆಟ್ಟಿ. ಬಾಂಬೆ ಇನ್ ದ ಸಿಟಿ ಈ ಪಂಥದ ಸುರುತ ಇನಾಮು ಕ್ಷಿತಿ ಶೆಟ್ಟಿ. ಎರಡನೇ ಇನಾಮು ತನ್ಮಯ್ ಶೆಟ್ಟಿ. ದಂಪತಿ ಸ್ಪರ್ಧೆ ಮಲ್ತುತ್ತ ಐಟ್ ಸುರುತ ಇನಾಮು ಪಡೆವನ್ನಕಲು ಜಗನ್ನಾಥ್ ಚಂದ್ರಿಕಾ ಶೆಟ್ಟಿ ದಂಪತಿಲು ದೈದಿದು ಮಿತ್ತೆ ಚಾವಡಿಗೆ ಬರುಡು ದಂಪತಿ ಸ್ಪರ್ಧೆಡ್. ಎರಡನೇ ಇನಾಮು ಜಗನ್ನಾಥ್ ದಂಪತಿ ಜಪ್ಪು ಬಂಟರ ಸಂಘ. ಸುರುತ ಇನಾಮ್ ಜಗನ್ನಾಥ್ ಚಂದ್ರಿಕಾ ಶೆಟ್ಟಿ ದಂಪತಿ. ದ್ವಿತೀಯ ಬಹುಮಾನ ಜಗನ್ನಾಥ್ ದಂಪತಿ ಜಪ್ಪು ಬಂಟರ ಸಂಘ. ನನ್ನೆಲ್ಲ ಬಹುಮಾನಗಳುಂಡು. ಕಾರ್ಯಕ್ರಮದ ಅಕೇರಿದ ಮುಟ್ಟು ನಮ್ಮ ಮಾತೆರ್ಲ ನಿರೀಕ್ಷೆ ಮಲ್ತೊಂದು ಪುನು ಸದಾನ ಶೆಟ್ಟಿ ದಾದ ಪನ್ಪೇರೆಂದು ಇಂಟರ್ನ್ಯಾಷನಲ್ ಬನ್ಸ್ ವೆಲ್ಫೇರ್ ಟ್ರಸ್ಟ್ ದ ಮಾತ ಸದಸ್ಯರಿಗ್ಲ ಬಾರಿ ಒಂಜಿ ಪ್ರಿಯವಾಯಿನ ಕಾರ್ಯಕ್ರಮ ಅಂದ ಪಟ್ಟ ಸದಾನ ಶೆಟ್ಟಿನ ಪಾತೆರ ಅವು ನೇರ ದಿಟ್ಟ ಬೊಕ್ಕ ನಿರಂತರ. ಸದಾನ ಶೆಟ್ಟಿನ ಅಧ್ಯಕ್ಷೀಯ ಭಾಷಣ ಬಂದುಲ ಅಧ್ಯಕ್ಷನ ಭಾಷಣ ಬಂದ ಹೆಣ್ಮ ಗಂಟೆ ಮುಗಿಯೋದು ವೈದ್ಯನಾಗ ಬಿನ್ನೆರಾಗ ಇತ್ತ ಹೆಣ್ಮರ ಗಂಟೆ ಕರಿಂಡು ಎಂಕ್ಲೆ ಪೋಡೆ ಒಂದೊಂದುಲ್ಲೇರು ಯಾನು ಉಂಡುದು ಬೋಲಿ ಬಂಡೇಕ ರಿಕ್ವೆಸ್ಟ್ ಮಾಡಿಕ ಉಂಟು ಅಂದ್ ಬಂಡೇರು ಆಂಡಲ ಈ ಕಟ್ಟದ ಕೋರಿದ ಕಮ್ಮೆನೋಡು ಮಾತಾಡಲು ಭಾಷಣ ಎರೆಗೆ ಓಟುಂದು ಭಾಷಣ ಕೇಳ್ಕೆಂದು ಬಚ್ಚಿಜ ಅಂಚೆನೆ ಇನ್ನೇ ಮಸ್ತ್ ಜನ ಪ್ರಕಾಶ್ ಅಣ್ಣಗೆ ಕನ್ಯಾನ ಸದಾಶಿವ ಶೆಟ್ರಿಗೆ ಕೆ ಶೆಟ್ರು ಅಂಚನೆ ಜಗನ್ನಾಥ ರೈಕ್ಲು ಅಗ್ಲಿ ಮಾತೊಂದು ಸನ್ಮಾನ ಮಲ್ತ ಅಂಚನೆ ಗುರುಕಿರಣ್ 10 ವರ್ಷ ಎಲ್ಲ ಬರೋದಲ್ಲಿ ಆಗ ಸ್ಪೆಷಲ್ ಥ್ಯಾಂಕ್ಸ್ ಮನೋಲಿ ದಯವಣ್ಣ ಆನಿಡ್ದಿನಿಟ್ಟೆಲ್ಲ ತಪ್ಪಾದಿಸಿ ಅಂಚನೆ ಮಾತ ನಮ್ಮ ಜವನಿಯರು ಮಾತ ಬಣಸಂಘದ ಅಧ್ಯಕ್ಷರ ನಕಲು ಮಾತ ಕ್ರೀಡಾಪಟುಗಳು ಕ್ರೀಡೆಡು ಭಾರಿ ಒಂದು ಹಗ್ಗ ಜಗಟ ಭಾರಿ ಜೋಡು ನಡತಾನೆ ಕೆಲವರೇ ಗಾಯ ಆತಜಿ ಗಾಯ ಆಯ್ದು ಮಾತ ಉಂತೇರು ಮಾತಾಡಲು ಎಡ್ಡೆ ಬಲ್ಲು ಹೋಯ್ತದೇರು ಅಂಚನೆ ಎಡ್ಡೆ ಜೋಕುಲ್ನ ಕಾರ್ಯಕ್ರಮ ಆತನು ಮಾತ ನಮ್ಮ MC ನಕಲು ನವನೀತ್ ಶೆಟ್ಟಿ ಅವಾರ್ಡು ಸಾಹಿಲ್ ರೈ ಅವಾರ್ಡು ಪ್ರದೀಪ್ ಆಳ್ವಿ ಅವಾರ್ಡು ಕರ್ನಾಕರ್ ಶೆಟ್ಟಿ ಅವಾರ್ಡು ರಾಜಗೋಪಾಲ್ ರೈ ಅವಾರ್ಡು ಮಾತಾಡಲ ಅಂಜನೆ ದೇವಿಚಾರನ್ ಬಂಡ ಕಾಂಡ ದಿನೊಟ್ಟು ಎನ್ನ ಒಟ್ಟಿಗೆ ಉಪ್ಪುನು ಎನ್ನ ಕೆಲಸ ಪೂರ ಆಯನೆ ಮಲ್ತೊಂದುಲ್ಲಿ ಅಂಚ ಆಗ ಸ್ಪೆಷಲ್ ಥ್ಯಾಂಕ್ಸ್ ರಾಜಗೋಪಾಲ್ ರೈಗೆ ಸ್ಪೆಷಲ್ ಥ್ಯಾಂಕ್ಸ್ ಮಾತಾಡಲ ಸ್ಪೆಷಲ್ ಥ್ಯಾಂಕ್ಸ್ ಅಂತ ಬಂಪ ಅಂಚನೆ ಮಾತೆರಳ ಇಡೀ ಬೈದಿನ
ಪ್ರಕಾಶ್ ಅಣ್ಣನ ಯಾನ ವಾನಮ್ನೆಡು ಥ್ಯಾಂಕ್ಸ್ ಪಂಡ್ರಜಿ ಎನ್ನ ವಾ ಫಂಕ್ಷನ್ ಎತ್ತಂಡಲ್ಲ ಬರ್ಪೂಜಿಂದ ಬಂತಜರು ಎಂಕ ಆರ್ನನೇ ಒಂಜಿ ಆಧಾರ ಎತ್ತೆ ಆರ್ನನೇ ಧೈರ್ಯ ಎಲ್ಲ ಬಂಗಡಪೂರ್ನೆಲ್ಲ ತೂಪಿನಾರೆ ಅಂಚ ಅಂಚ ಅವಲತ್ತೆ ಕನ್ಯಾನ ಸದಾಶಿವ ಶೆಟ್ರು ಅಂಚನೆ ಕೆ ಶೆಟ್ ಮಾತಾಡಲ್ಲ ಶ್ರೀಧರಣ್ಣ ಎತ್ತರು ದಾನ ಧರ್ಮದ ಉಡಲವು ಏಪಲ ಅಮೃತವರ ಪುಣ ಕಡಲು ಅವು ಏಪಲ ಧರ್ಮ ನಮ್ಮನ್ನು ಕಾಪಾಡ್ನು ಅಂಚಾದ ದಾನ ಧರ್ಮ ಮಲ್ಪುರೇನು ಬುಡೊಡ್ಚಿನಿಕಲು ಅಂಚನೆ ನನ ತಗ್ಲೆ ಪ್ರೇರಣೆ ದಾನ ಧರ್ಮ ಮಲ್ಪನಕ್ಲು ಏರ್ಲ ಹಾಳಾತಿಜೇರು ಮಾತಾಡ್ಲ ಎಡ್ಡೆ ಎಡ್ಡೆ ಮನಸ್ಸು ದಾನ ಧರ್ಮ ಮಲ್ಪಲಿ ಮಾತಾಡ್ಲ ಎಡ್ಡೆಪ್ಪಾರು ಅಂಚಾದ ಏಪ ಬತ್ತಂಡಲ್ಲ ಪ್ರಕಾಶನ ಎಂಡನಿಗೆ ಎಂಡಿರು ದಾಲ ಪಂಡ್ರೆ ಎತ್ತಿನ ಪಂಡ್ಲಿ ದಾಲ ಎಂಗೆ ಕೇನ್ನ ಅಭ್ಯಾಸ ಇಜ್ಜೆ ಅಂಚದಪ್ಪನಾಗ ಅಂಚಿನಕಲು ಎಂಡಪ್ಪ ಉಲ್ಲೇರತ್ತ ಬಂದ್ಬೇಡ ಹೆಂಗೆ ಭಾರಿ ಸಂತೋಷ ಮಾತಾಡಲಿ ನಾನು ಉಡಲ್ ಜಿಂಜಿನ ಸೊಲ್ಮೆನ್ ತಂದಾಕ್ಲಿ ರಟ್ಟು ಒನ್ಸ್ ಮಲ್ಪ ಬೇಗ ನನ್ನ ದುಂಬುದ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಮುಂದುವರಿತೊಂದುಲ್ಲ ಲಕ್ಕಿ ಚೇರ್ ಒಂದು ಇನಾಮು ತಿಕ್ಕಿನಾರು ಪೂರ್ಣಿಮಾ ಶೆಟ್ಟಿ ಜಪ್ಪು ಬಂಟ್ರ ಸಂಘದ ಐದಿದೈರ ಮಿತ್ತೆ ಚಾವಡಿಗೆ ಬರುಡು ಒಂಜಿ ರಸಪ್ರಶ್ನೆನ ಕೇಂದೆತ್ತ ಮರಿಯಲಡ್ ಕಂಡಡ್ ದಕ್ಕಿನಂಚಿತ್ತಿನ ಆ ಬಿತ್ತುದಾದ ಉಂಡ ಆ ಕುಬೆ ಮುಟ್ಟ ಆ ಪೊಲಿನ ಕನ್ಪುನಂಚಿತ್ತಿನ ಬರ್ಸ ಓ ಪಂಡದಂದು ಐಕ್ ಉತ್ತರನ ದಯಾಮನಿ ಎಕ್ಕಾರ ಮೇರ್ ಕೊರ್ದುತ್ತೇರು ಬಹುಮಾನ ವಿತರಣಾ ಕಾರ್ಯಕ್ರಮನ ಗುರ್ಮೆ ಸುರೇಶ್ ಶೆಟ್ಟರ್ ನಡಪಾದು ಕೊರಡು ಬಂದು ಭಿನ್ನೈತೊಂದುಲ ಲಕ್ಕಿ ಚೇರ್ ನೆತ್ತ ಇನಾಮನ ಪಡೆಯಿನಂಚಿತ್ತಿನ ಪೂರ್ಣಿಮಾ ಶೆಟ್ಟಿ ಜಪ್ಪು ಬಂಟ್ರ ಸಂಘ ಇರ್ ಮಿತ್ತೆ ಚಾವಡಿಗೆ ಬರುಡು ಅಂಚನೆ ಒಂಜಿ ರಸಪ್ರಶ್ನೆಗೆ ಉತ್ತರಕ್ಕೆ ಎನ್ನಂಚಿತ್ತಿನ ದಯಾಮಣಿ ಇರ್ ಮಿತ್ತೆ ಚಾವಡಿಗೆ ಬತ್ತದ ಬಹುಮಾನನ ಸ್ವೀಕಾರ ಮಲ್ಪಡು ಕೊಡೊಂಜಿ ಪಂತ ಬಲೂನ್ ಟ್ರೈನ್ ಒಂಜಿ ಪಂತ ಮಲ್ತೆತ್ತ ಐಟ್ ಗುಂಪಾದ ಸುರುತ ಇನಾಮ ತಿಕ್ಕಿನಂಚಿತ್ತಿನ ಕೂಟದಕಲು ಪ್ರತಿಭಾ ಶೆಟ್ಟಿ ಬಕ್ಕ ತಂಡ ಐಟ್ 4 ಜನ ಉಳ್ಳಾರು ಪ್ರತಿಭಾ ಶೆಟ್ಟಿ ಶೋಭಿತಾ ಶೆಟ್ಟಿ ಶಶಿಕಲಾ ಶೆಟ್ಟಿ ಸುಜಾತಾ ಭಂಡಾರಿ ಆ ತಂಡದಕಲ್ಲ ಒಂಜ ಪ್ರತಿನಿಧಿ ಜಿಂದಾಂಡ 4 ಜನ ಬೇಗ ಬೇಗ ಬತ್ತದ ಆ ಬಹುಮಾನನ ಸ್ವೀಕಾರ ಮಲ್ಪಡು ಅವೇ ರೀತಿಯಾದ ದ್ವಿತೀಯ ಬಹುಮಾನ ಅಶೋಕ್ ಚೌಟೆ ನನ್ನ ದುಂಬದ ಬಹುಮಾನ ನಡಪಾದು ಕೊರಡು ಬಂದಕ್ಕೆ ಏನೊಂದಿಲ್ಲ ದ್ವಿತೀಯ ಬಹುಮಾನ ಶಕುಂತಲೆ ಶೆಟ್ಟಿ ಸಾರಿಕಾ ಕೆ ಆಳ್ವ ಬಾಲಮಣಿ ಶೆಟ್ಟಿ ಶ್ರೀಶ ಶೆಟ್ಟಿ ಜಪ್ಪು ಬಂಟ್ರ ಸಂಘ ದ್ವಿತೀಯ ಬಹುಮಾನ ಜೋರ್ ಬಡಾಪುಡ ಜೋರೈನ ಕೈತಾಟಿ ಬರುಡು ಅಶೋಕ್ ಶೆಟ್ರ್ ನನ್ನ ದುಂಬುದ ಬಹುಮಾನನ ಅಶೋಕ್ ಚೌಟ ನಡಪಾದು ಕೊರಡು ಬಂದು ಬೇನಾಯ್ತೊಂದಿಲ್ಲ ಶಕುಂತಲೆ ಶೆಟ್ಟಿ ಸಾರಿಕಾ ಕೆ ಆಳ್ವ ಬಾಲಮಣಿ ಶೆಟ್ಟಿ ಶ್ರೀಶ ಶೆಟ್ಟಿ ಜಪ್ಪು ಬಂಟರ ಸಂಘ ಜಪ್ಪಂಟರ ಸಂಘದಾಗಲು ಜಾಸ್ತಿ ಜರ ಜೋರೇನೊಂಜು ಕೈತಾಟಿ ಬರಡು ಅಂಚನೆ ಪುರುಷರ ವಿಭಾಗದ ಸುರುತ ಇನಾಮ್ ಕರುಣಾಕರ್ ಶೆಟ್ಟಿ ಪ್ರದೀಪ್ ಶೆಟ್ಟಿ ರಚನ್ ಶೆಟ್ಟಿ ಅಭಿನವ್ ಭಂಡಾರಿ ತಯಾರಾದಿ ಪುಲೆ ದ್ವಿತೀಯ ಬಹುಮಾನ ಪ್ರಶಾಂತ್ ಭಂಡಾರಿ ಹರಿಪ್ರಸಾದ್ ಶೆಟ್ಟಿ ಸೂರಜ್ ಶೆಟ್ಟಿ ರವಿ ಶೆಟ್ಟಿ ಕಾವೂರು ಬಂಟರ ಸಂಘ CS ಬಂಡಾರ್ಲು ಬಹುಮಾನದ ಪ್ರಾಯೋಜಕತ್ವವನ್ನು ವಹಿಸೊಂದಿನಾರು ಇರು ಬಹುಮಾನ ವಿತರಣೆ ಮಲ್ಪಡೊಂದು ವಿನಾಯ್ತಂದಲ್ಲ ಬಲೂನ್ ಟ್ರೈನ್ ಸುರುತ ಇನಾಮು ಕರುಣಾಕರ್ ಶೆಟ್ಟಿ ಪ್ರದೀಪ್ ಶೆಟ್ಟಿ ರಚನ್ ಶೆಟ್ಟಿ ಅಭಿನವ್ ಭಂಡಾರಿ ಬಹುಮಾನ ಪ್ರಶಾಂತ್ ಭಂಡಾರಿ ಹರಿಪ್ರಸಾದ್ ಶೆಟ್ಟಿ ಸೂರಜ್ ಶೆಟ್ಟಿ ರವಿ ಶೆಟ್ಟಿ ಕಾವೂರು ಬಂಟರ ಸಂಘ ರೆಡ್ ಇನಾಮ್ ಉಂಡು ಆ ಒಂಜಿ ಬಾಕ್ಸ್ನಲ್ಲಿ ಏನಿದೆ
ಮಲ್ಪುನಂಚಿತ್ತಿನ ಒಂಜಿ ಸ್ಪರ್ಧೆದ ಅಂಚನೆ ಆ ಕಾರ್ಯಕ್ರಮನ ನಡಪದು ಕೊರಡು ಬಂದು ಸಾಹಿಲ್ ಮೇಡ ಭಿನ್ನೈತೊಂದುಲ್ಲ ಎದುರುಡು ಒಂಜಿ ಬಾಕ್ಸ್ ಇದಿತ್ತ ಆ ಬಾಕ್ಸ್ ತೊಲೆ ದಾದ ಉಂಡು ಪಂಡದ ಹೂವೆ ಮಲ್ತದ ಬರೆಯಪುನಂಚಿನ ಒಂಜಿ ಸ್ಪರ್ಧೆ ಆ ಬಾಕ್ಸ್ ತೊಲೆ ನಮನದ ಉತ್ತರಲು ಬೈದನು ಆಂಡ ಬಾಕ್ಸ್ ತೊಲೆ ದಾದೊಂಡು ಒಂದು ಪಂಡಗ ಗುಜ್ಜೆ ಬೆಜಕಾಯಿ ಗುಜ್ಜೆತ್ತವು ಜಿ ಗುಜ್ಜೆ ಅಂತ ಬಂದು ಎನ್ಮ ಜನ ಬರೀತಾರೆ ಆ ಎನ್ಮ ಜನಟ್ಟು ಏರೆಗೆ ಬಹುಮಾನ ಅಂತ ಬಂದಿತ್ತ ತೂಕ ಚಿಟ್ಟಿದೆಪ್ಪಲೆ ಅಂದೇನೆ ಗುರು ಕಿರಣ್ ಸರ್ ನಡಪಾದ ಕೊರಡು ಆ ಪುದರ್ ದಕ್ಕಲು ಮೂಲ ಇತ್ತಂಡ ಮಾತ್ರ ಇಜಿನ ನಾನೊಂದು ಚಿಟ್ಟಿದೆಪ್ಪು ಆ ನಂಬರ್ ದಕ್ಕಲು ಮೂಲ ಇತ್ತಂಡ ಇನಾಮು ಗೋಪಿನಾಥ್ ಶೆಟ್ಟಿ ಗೋಪಿ ಉಳ್ಳೇರು ಆರುಳ್ಳೇರು ಗೋಪಿನಾಥ್ ಶೆಟ್ರಿಗೆ ಬಹುಮಾನ ದಯಮಂತ ಗೋಪಿನಾಥ್ ಶೆಟ್ರ ವೇದಿಕೆ ಬಂದು ಬಹುಮಾನ ಸ್ವೀಕಾರ ಮಾಡ್ಕೊಡು ಈ ಗುಜ್ಜೆಲ್ಲ ಇರೇಗೆ ತುಂಬುದ ಮಾನಾದಿಗೆ ಉಲಾಯಿ ಇರಿದ ಕಾರ್ಯಕ್ರಮಕ್ಕೆ ಏರ್ ಮಾತ ಬೈದರ ಅಖಿಲ ಪುದರ್ನ ದೊತ್ತೊಂದು ಪೆರ್ಮೆದ ಬಂಟೆ ಪನ್ಪಿನ ರಡ್ಡು ಪ್ರಶಸ್ತಿ ಉಂಡು ಅವು ಏರ್ ಮಾತ ಇಂತ ಕಾರ್ಯಕ್ರಮ ಬೈದರ ಅಖಿಲ ಮಾತಿನ ಪುದರ್ ಬಾರ್ದು ಲಕ್ಕಿ ಡಿಪ್ ಡ್ರಾ ಐತೆ ನಡಪೇರ ಉಂಡು ದಯಮಲ್ತದ ಆ ಲಕ್ಕಿ ಡಿಪ್ ಡ್ರಾ ದ ಚೀಟ್ ವೇದಿಕೆಗೆ ಬರಡು ಗುರು ಕಿರಣ್ ಸರ್ ನಡಪಾದ ಕೊರಡು ಪಂದಿಕೆ ನೋಡ ಇತ್ತ ಎತ್ತಂಡ ನಿಕ್ಲೆಯ ಬಹುಮಾನ ನಿದಿತ್ ಕೆ ಶೆಟ್ಟಿ ಇಜ್ಜೆಂದಾಂಡ ನಮ್ಮ ದುಂಪೋಪ ನಿದಿತ್ ಕೆ ಶೆಟ್ಟಿ ಒಂಜಿ ಸತಿ ನಿದಿತ್ ಕೆ ಶೆಟ್ಟಿ ರಡ್ಡು ಸತಿ ಮೂಜಿ ಸತಿ ಬಲ್ತೋ ಬತ್ತೆ ನಿದಿತ್ ಇರ್ನ ಫೋನ್ ನಂಬರ್ ನೀರು ಪಂಡಿಲಕ್ಕ ನೀರ್ನ ಬಹುಮಾನ ಸ್ವೀಕಾರ ಮಲ್ಪೋಲಿ ಬಲೆ ನಂಬರ್ ಬಲ್ಲೆ ಕಾಂಗ್ರಾಚುಲೇಷನ್ ಜೋರಾನಂಚಿನ ದಾಟಿ ನಿದಿತ್ ಕೆ ಶೆಟ್ಟಿ ಕೃಷ್ಣ ಶೆಟ್ಟಿ ತಾರೆಮಾರನ ಸುಪುತ್ರೆ ಹಗ್ಗ ಜಗ್ಗಾಟದ ಸ್ಪರ್ಧೆದ ವಿಜೇತರ್ನ ಪುದರ್ ಓದೊಂದುಲ್ಲ ಸುರುಕು ಪೊಂಜೋಲ್ನ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ದ್ವಿತೀಯ ಬಹುಮಾನ ರೇಖಾ ಶೆಟ್ಟಿ ಬೊಕ್ಕ ತಂಡದ ಕುಲು ಜೋರೈನ ಕೈತಾಟಿ ರೇಖಾ ಶೆಟ್ಟಿ ಬೊಕ್ಕಾರ್ನ ತಂಡದ ಕುಲು ರೇಖಾ ಶೆಟ್ಟಿ ಭಾರತಿ ಶೆಟ್ಟಿ ಜಯಶ್ರೀ ಶೆಟ್ಟಿ ಆಶಾ ಜೇರೈ ನೇಹಾ ಹರಿಪ್ರಸಾದ್ ಶೆಟ್ಟಿ ದಿವ್ಯಾ ಶೆಟ್ಟಿ ಸಪ್ನ ಶೆಟ್ಟಿ ಶಕುಂತಲ ಶೆಟ್ಟಿ ಗುರುಕಿರಣ್ ಒಟ್ಟು ಸೇರಿದ ಬಹುಮಾನನ ಕೊರಡು ಪಂದು ಭಿನ್ನಾಯ್ತೊಂದಿಲ್ಲ ಸುರುತ ಬಹುಮಾನ ತಂಡ ಏರೊಂದು ಗೊತ್ತುಂಡು ಆ ಕೂಟದ ಕುಲು ತಯಾರಾದುಂತುಲೆ ಸುರೂತ ಬಹುಮಾನ ನಯನ ಶೆಟ್ಟಿ ಬೊಕ್ಕ ತಂಡದ ಕುಲು ಜೋರೈನ ಕೈತಾಟಿ ನಯನ ಶೆಟ್ಟಿ ಅಕ್ಷತಾ ಶೆಟ್ಟಿ ಕ್ಷಿತಿ ಶೆಟ್ಟಿ ಶರಣ್ಯ ಶೆಟ್ಟಿ ಬಾಲಮಣಿ ಶೆಟ್ಟಿ ದಿವ್ಯ ಶೆಟ್ಟಿ ಶಾರಿಕಾ ಆಳ್ವ ಸುಜಾತ ಶೆಟ್ಟಿ ಜೋರೈನ ಕೈತಾಟಿ ಹಗ್ಗ ಜಗ್ಗಾಟ ಪುರುಷರ ವಿಭಾಗದ
ಬರೇ ರೋಮಾಂಚನಕಾರಿಯಾದ ಸ್ಪರ್ಧೆ ನಡೆತದ್ದು. ರಡ್ಡೆ ಇನಾಮು ಹರೀಶ್ ಶೆಟ್ಟಿ ಬೊಕ್ಕ ಕೂಟದಕಲು ಜೋರೈನ ಕೈತಾಟೆ. ಹರೀಶ್ ಶೆಟ್ಟಿ, ಪ್ರದೀಪ್ ಶೆಟ್ಟಿ, ಕರುಣಾಕರ್ ಶೆಟ್ಟಿ, ಸುಜನ್ ಶೆಟ್ಟಿ, ಧನುಷ್ ಶೆಟ್ಟಿ, ಅಭಿನವ್ ಭಂಡಾರಿ, ಶರತ್ ಶೆಟ್ಟಿ, ಜಯಪ್ರಕಾಶ್ ಶೆಟ್ಟಿ, ಜೀವನ್ ಶೆಟ್ಟಿ, ಅನಿಲ್ ಶೆಟ್ಟಿ. ಹರೀಶ್ ಶೆಟ್ಟಿ ಬೊಕ್ಕ ಕೂಟದಕಲೆಗ್ ರಡ್ಡೆ ಇನಾಮು. ಬಹುಮಾನ ದೆತ್ತೊಂದು ನಕುಲು ಇಂಚಿಡ್ದು ಜತ್ತೊಂದು ಸುರುತ ಇನಾಮ್ ಸತ್ಯಪ್ರಸಾದ್ ಶೆಟ್ಟಿ ತಂಡದಕಲು. ಸತ್ಯಪ್ರಸಾದ್ ಶೆಟ್ಟಿ, ಶಿವಪ್ರಸಾದ್ ಶೆಟ್ಟಿ, ರವಿ ಶೆಟ್ಟಿ ಅಶೋಕ್ ನಗರ್, ನಾಗರಾಜ್ ಶೆಟ್ಟಿ, ರವಿ ಶೆಟ್ಟಿ ಕೆಂಜಾರ್, ಕಿರಣ್ ಶೆಟ್ಟಿ, ಸೂರಜ್ ಶೆಟ್ಟಿ, ಹರಿಪ್ರಸಾದ್ ಶೆಟ್ಟಿ, ಅರುಣ್ ಶೆಟ್ಟಿ, ಉಮೇಶ್ ಶೆಟ್ಟಿ, ಸನತ್ ಶೆಟ್ಟಿ. ಅಕೇರಿದ ಬಹುಮಾನ ಜೋರಾಯಿನ ಕೈತಾಟಿ ಬರುಡು. ಕಪ್ಪು ಬಂಟರ ಸಂಘದ ಅಧ್ಯಕ್ಷರೇ ವಸಂತ್ ಶೆಟ್ಟಿ ವೇದಿಕೆ ಬೆಲೆ. ವಸಂತ್ ಅಣ್ಣ, ವಸಂತ್ ಶೆಟ್ಟಿ ವೇದಿಕೆ ಬೆಲೆ. ಮಿನ್ನದನ್ನ ಮಿನ್ನದನ್ನ ಮರಿಯಲದ ಮಿನ್ನದನ್ನ ಗಮಗಮ ಗಮಗಮ ತೊಜಂಕ ಪತ್ರಡೆ ಕಮ್ಮನ ಟಮಟಮ ಟಮಟಮ ತೇಡಿನ ಕದಿನ ಟಮಟಮ ಬಂಟ್ವಾಳದ ರಸದ ಗೌಚಿತ ಸಮಗಮ. ಮಿನ್ನದನ್ನ ಮಿನ್ನದನ್ನ ಮರಿಯಲದ ಮಿನ್ನದನ್ನ ಗಮಗಮ ಗಮಗಮ ತೊಜಂಕ ಪತ್ರಡೆ ಕಮ್ಮನ. ಕೋರಿ ಪುಣ್ಣಿ ಮರವೈಸಕ ಕಟ್ಲಿ ಬಲ್ಲೆರ ಚಟ್ನಿಲ್ಲ ರಾಗಿ ಮಣ್ಣು ಕುಡು ಬಸಳೆ ತಲಕಾಯ್ದ ಪಾಯಸ ಭೂತಾಯಿ ಪುಳ್ಳಿ ಮುಂಚೀರ್ತಿ ಮರದ ಚಟ್ನಿಲ್ಲ ಉಪ್ಪಡು ಪಚ್ಚಿದ ಕೋರಿ ಪುಣ್ಣಿ ಮುಂಚೀರ್ತಿ ಪೇರಲ್ಲ. ಕೋರಿ ಪುಂಡಿ ಮರವೈಸಕ ಕಟ್ಲಿ ಬಲ್ಲೆರ ಚಟ್ನಿಲ್ಲ ರಾಗಿ ಮಣ್ಣು ಕುಡು ಬಸಳೆ ತಲಕಾಯ್ದ ಪಾಯಸ ಭೂತಾಯಿ ಪುಳ್ಳಿ ಮುಂಚೀರ್ತಿ ಮರದ ಅದೇ ಎದುಕೊನೊಂದುಲ್ಲ ಜಗನ್ನಾಥ್ ಶೆಟ್ಟರಿಗೆ ಗೌರವ ಮಲ್ಪೇರು. ಇನ್ನಿತ ಕಾರ್ಯಕ್ರಮ ನಿರ್ವಹಣೆ ಮಲ್ತಿನ ಅರ್ಪಿತಾ ಶೆಟ್ಟಿ ಅವರಿಗೆ ಆರತಿ ಆಳುವ ಗೌರವ ಮಲ್ಪೇರು. ಬಿಸುತ್ತ ಪೊರ್ಲು ತಿರ್ಲಿನೆ ವೃತ್ತಿಡೆ ಉಪನ್ಯಾಸಕಿ, ಭಾಷಣಗಾರ್ತಿ, ಸಂಶೋಧಕಿ ಅರ್ಪಿತಾ ಶೆಟ್ಟಿ ಅವರಿಗೆ ಅಭಿನಂದನೆಗಳು. ನನ್ನ ಕೋರಿ ಸೋರ್ತಿ ಕೋರಿ ಉಂಡು ರೆಡಿ ಉಂಡ ಕೋರಿ ಉಂಡತೆ ಒಳ್ಳೆ ಕೋರಿ ಸೋರ್ತದ ಮಕ್ಕಳು ಬಲೆ ವೇದಿಕೆ ಬಲೆ ಕೋರಿ ಬತ್ತೊಂದು ಬಲೆ ಗೋಪಿ ಅಣ್ಣ ಶಿಖಾ ಶ್ರೇಯಸ್ ರೆಡಿ ಅಲೆ ಬಲೆ ಕೋರಿ ಸೋರ್ತಿ ಸ್ಪರ್ಧಾ ನಿಯಮ ಚೀಟಿ ದೆಪ್ಪುನಾಗ ಅಕ್ಕಲು ಮೂಲ ಇತ್ತಂಡ ಮಾತ್ರ ಅಕಲೇ ಕೋರಿ ಬೋಪುಂಡು. ಚೀಟಿ ದೆಪ್ಪುನಾಗ ಆ ಪುದರ್ ಲೆಪ್ಪುನಾಗ ಅಕ್ಕಲು ಬತ್ತಿ ಜೆರಡ ಆ ನಂಬರ್ ದಕ್ಕಲು ಬೊಕ್ಕೊಂಜಿ ನಂಬರ್ ಲೆಪ್ಪುವ. ರೆಡಿಯಾ? ಎಸ್. ನೂರ 8 ಬ್ರಹ್ಮ ಸಂಖ್ಯೆ 108 108 ಎರಲ ಉಲ್ಲೇರಾ ಉಲ್ಲೇರಂಡ ಬರಲಿ ಇಜ್ಜರಿನ ನೆಕ್ಸ್ಟ್ ನಂಬರ್. ಧನ್ಯವಾದ. 108
108 ಏರ್ಲ ಉಲ್ಲೇರಾ ಇಜ್ಜರು ನೆಕ್ಸ್ಟ್ ನಂಬರ್ ಬೋಂದುಲ್ಲ ನೆಕ್ಸ್ಟ್ ನಂಬರ್ ಬೋಂದುಲ್ಲ ಒಂಜಿ ನಿಮಿಷ ಬರ್ತಾರಾ ಹಾ ಬಂಟರನ ಸಮಾಜದ ಜವನೇರ್ನ ಕುಬ್ಬುಲ ಬಂಟ ಬಂಟದಿ ಪೊರ್ಲ ದಂಪತಿ ಆಸನ ಕುಬ್ಬುಲ ಹುಟ್ಟಿದ್ದನ್ನೇ ಕೋರ್ದ ಕಟ್ಟದ ಚೆಂಡಲ ಗಡಿ ದಂಕಲ ಇನ ಮುದ್ದಟ್ಟಿಗೆ ಕಟ್ಟಿ ಒಣಸು ಕೌಚಿ ಅಂಗಡಿ ಮುಟ್ಟಲ ಮಿನದನ ಮಿನದನ ಮರಿಯದನ ಮಿನದನ ಕಮಕಮ ಕಮಕಮ ಕೊಜಂಕ ಪತ್ರೊಡೆ ಕಮ್ಮನ ಟಮಟಮ ಟಮಟಮ ಕದನ ಟಮಟಮ ಬಂಟುನದ ಕಷ್ಟದ ಕೌಜಿದ ಸಮಗಮ ಒಂದು ಕೋರಿ ರಾಜೇಶ್ ಶೆಟ್ರಿಗೆ ಬಂದುಂಡು ಲೀಡ್ಸ್ ದ ರಾಜೇಶ್ ಶೆಟ್ರಿಗೆ 108 ನಂಬರ್ 108 ಚೀಟ್ ಮೂಲುಂಡು ದಯಮಲ್ತದ ಮುರಳೀಧರ್ ಕಾಮತ್ ಬೊಕ ಗಣೇಶ್ ಸರ್ ಮಿತ್ತ ಚಾವಡಿ ಬತ್ತೊಂಜಿ ಮಾನಾದಿಗೆನ ಸ್ವೀಕಾರ ಮಲ್ಪಡು ಅಂಚನೆ ಛಾಯಾಗ್ರಾಹಕರಾದ ಬತ್ತಿನಂಚಿನ ರಡ್ಡು ಜನಲ ನಿಖಿಲ್ ವೇದಿಕೆ ಬತ್ತೊಂಜಿ ಮಾನಾದಿಗೆ ಸ್ವೀಕಾರ ಮಲ್ಪಡು LED ವಿಭಾಗದ ಏರಾಂಡ್ಲ ಒರಿಯೆ ದಯಮಲ್ತದ ಮಿತ್ತ ಚಾವಡಿ ಬತ್ತದ ಮಾನಾದಿಗೆನ ವಿಭಾಗ ಸೌಂಡ್ಸ್ ವಿಭಾಗದ ಒರಿಯೆ ದಯಮಲ್ತ ಬಲೆ ಪ್ರಸಾದನನ ಸೌಂಡ್ಸ್ ವಿಭಾಗದ ಏರಾಂಡ್ಲ ನೇತೃತ್ವದ ಬಲೆ ಹರೀಶನನ LED ವಿಭಾಗದ ಏರಾಂಡ್ಲೆತ್ತನ ಒಂಜಿ ಮಾನಾದಿಗೆ ವೇದಿಕೆ ನಡಪೆರುಂಡು ಅಂಚನೆ ಛಾಯಾಗ್ರಾಹಕರ ರಡ್ಡು ಜನಲ ವೇದಿಕೆ ಬಲೆ ಅಂಡ್ ಮುರಳೀಧರನ ಗಣೇಶನ ದಯಮಲ್ತ ವೇದಿಕೆ ಧನ್ಯವಾದ ಸಮರ್ಪಣೆ ಪ್ರದೀಪ್ ಆಳ್ವ ಕದ್ರಿ ಎರಡು 2 ನಿಮಿಷ ಕಾರ್ಯಕ್ರಮದ ಕಡೆ ಧನ್ಯವಾದ ಯಾನು ಧನ್ಯವಾದ ನೆಚ್ಚವಾದ ಮಲ್ಪರ ಪೋವಂದೆ ಇನಿತ ಈ ವೇದಿಕೆನು ಅಂಜನೆ ಹಾಲನ್ನು ಗಲಸರೆ ಕೊರ್ನಂಚಿನ ಸುಪ್ರೀತ್ ಶೆಟ್ಟಿ ಪಡು ಅಂಜನೆ ಇನ್ನಿತ ಪೊರ್ಲುದ ಒಂಜಿ ಮ್ಯೂಸಿಕ್ ಕಂಪೋಸ್ ಮಲ್ತದೆ ಪದ ಬಂಡಿನ ಮುರಳೀಧರ್ ಕಾಮತ್ ಅಂಜನೆ ನವಗಿರಿ ಗಣೇಶ್ ಅಂಜನೆ ಫೋಟೋದೆತ್ತಿನ ಜನ ರಾಜೇಶ್ ಶೆಟ್ಟಿ ವಿಡಿಯೋದಾರ್ ಹೊಸ ಕೊರಲ್ದಾಗ್ಲಿಗೆ ಅಂಜನೆ ಬೈದಿನಂಚಿನ ಮಾತಾ ಬಂಧುಲೆಗೆ ಮಿತ್ರರಿಗೆ ಯಾನು ಒಂಜೇ ಪಾತ್ರೆಡು ಧನ್ಯವಾದ ನವನೀತ್ ಶೆಟ್ಟಿಗೆ ಒಂಜಿ ಮೊಮೆಂಟು ಅಂಜನೆ ಸಾಯಿಲ್ ರಾಯ್ಗೆ ಒಂಜಿ ಮೊಮೆಂಟು ನಿತೇಶ್ ಶೆಟ್ಟಿ ಎಕ್ಕಾರಿಗೆ ಒಂಜಿ ಮೊಮೆಂಟು ದಯಮಲ್ತ್ ಬರುಡು ಹೊಸ ಕೊರಲ್ದಾರ್ ಮಿತ್ ಬರುಡು ಅಂಚೆನೆ ಬಾರ್ ಸ್ಕ್ವಾಡ್ ದಯಮಂತ್ ವೇದಿಕೆ ಬರಡು ಮೂಜಿ ಸತತ ಮೂಜಿ ವರ್ಷಡು ಜ್ಯೂಸ್ನು ಆರು ಧರ್ಮಾರ್ಥವಾದ ಮೂಲ ಕೊರೊಂದುಲೇರು ಬಾರ್ ಸ್ಕ್ವಾಡ್ ದಾರ್ ಜ್ಯೂಸ್ ಕೌಂಟರ್ ದಾರ್ ಮಾಕ್ಟೈಲ್ ಇಜ್ಜಿ ಅರುಣ್ ಅಂಚೆನೆ ಗ್ರಾಂಡ್ ಬೇದ ಏರಾಂಡಲ ಸದಸ್ಯರಿತ್ತಿನ ದಯಮಲ್ತದ ಬರ್ತದೆ ಈ ಒಂದು ಸ್ಮರಣಿಕೆನೆ ಸ್ವೀಕಾರ ಮಲ್ಪಡು ಸುಪ್ರೀತ್ ಶೆಟ್ಟಿ ಬತ್ತನ ಎಡ್ಡೆ ಸುಪ್ರೀತ್ ರೈ ಅತನ ಗ್ರಾಂಡ್ ಬೇದ ಮ್ಯಾನೇಜರ್ ಇತ್ತನಲ್ಲ ಅವು ಇಲ್ಲಿ ಇತ್ತೀರಿ ದಯಮಲ್ತದ ಬರಲಿ ಅಂಚೆನೆ ಕಾಂಡ್ ಹಿಡ್ದು ಬಯ್ಯ ಮುಟ್ಟದ ನಮೂನೆದ ತಿಂಡಿ ತೆನಸು ಮಲ್ತು ನಂಗೆ ಕೊರ್ನಂಚಿನ ರಾಜ್ ಗೋಪಾಲ್ ರೈ ಭಗವಾ ಕ್ಯಾಟರ್ಸ್ ದಯಮಲ್ತದ ಇರ್ಲ ವೇದಿಕೆ ಬರುಡು ಅಂಚೆನೆ ವೇದಿಕೆಯನ್ನು ಪೊರ್ಲು ಮಂತ್ ಕೊರ್ನಂಚಿನ ನಾಗೇಶ್ ಶೆಟ್ಟಿ ಬಜಾಲ್ ಅಂಚೆನೆ LED ದಾರ್ಲ ಬರುಡು ಕೊರ್ದಂಡ ಮುಲ್ತ ಮ್ಯಾನೇಜರ್ ಪ್ರಜ್ಞಾ ಶೆಟ್ಟಿ ಈತೆ ಸ್ಮರಣಿಕೆ ಕೋರೊಂದುಲ್ಲೇರು ಬರೋಡಿಗೆ ಕಾಣಿಡ್ದು ಬಯ್ಯ ಮಟ್ಟ ಒಂಜಿ ಎಂಕ್ಲಿನ ತಿನ್ಪಾಯರು ಮಾರ್ರೆ ಒಂಜಿ ಸ್ಮರಣಿಕೆ ಶಾಲು ಪುಡ್ಚಿ ಉಂಡ ನಾಗೇಶನ್ನೇ ಈ ಪೊರ್ಲುದ ಒಂಜಿ ವೇದಿಕೆನೆ ರಚನೆ ಮಲ್ತಿನಾರು ನಾಗೇಶ್ ಶೆಟ್ಟಿ ಬಜಾಲ್
ಅಂಚನೆ CS ಭಂಡಾರಿಗೆ ಒಂದು ವಿಶೇಷವಾದ ಧನ್ಯವಾದದೊಟ್ಟಿಗೆ ಈ ಧನ್ಯವಾದ ಕಾರ್ಯಕ್ರಮವನ್ನು ನಾನು ಮುಗಿತೊಂದಲ್ಲ.